एकदन्तं महाकायं तप्तकाञ्चनसन्निधं लम्बोदरं विशालाक्षं वन्देऽहं गणनायकम्। वन्देऽहं गणनायकम्। वन्देऽहं गणनायकम्। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोऽस्तु ते। नारायणी नमोऽस्तु ते। हर हर शङ्कर, साम्ब सदा शिव, ईश महेश। हर हर शङ्कर, साम्ब सदा शिव, ईश महेश। ताण्डव प्रियकर चन्द्रकलाधर, ताण्डव प्रियकर चन्द्रकलाधर, ईशा महेश। ताण्डव प्रियकर चन्द्रकलाधर, ईशा महेशा। अम्बा लम्बोदर वन्दिता, अम्बा लम्बोदर वन्दिता, ईशा महेशा। अम्बा लम्बोदर वन्दिता, ईशा महेशा। विंध्य हिमाचल शृङ्गनिवासिता, विंध्य हिमाचल शृङ्गनिवासिता, ईशा महेशा। विंध्य हिमाचल शृङ्गनिवासिता, ईशा महेशा। हर हर शङ्कर, साम्ब सदा शिव, ईश महेशा। हर हर शङ्कर, साम्ब सदा शिव, ईश महेशा। ताण्डव प्रियकर चन्द्रकलाधर, ताण्डव प्रियकर चन्द्रकलाधर, ईशा महेशा। अम्बा लम्बोदर वन्दिता, अम्बा लम्बोदर वन्दिता, ईशा महेशा। विंध्य हिमाचल शृङ्गनिवासिता, विंध्य हिमाचल शृङ्गनिवासिता, ईशा महेशा। हर हर शङ्कर, साम्ब सदा शिव। ಆತ್ಮೀಯ ಸಜ್ಜನ ಭಕ್ತಾಭಿಮಾನಿ ಬಂಧುಗಳೇ, ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ, ಶ್ರೀ ಕ್ಷೇತ್ರ ಬೆಟ್ಟಂಪಾಡಿದ 10ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವ, ನೂತನ ಸಭಾಭವನ, ಅನ್ನಛತ್ರದ ಉದ್ಘಾಟನಾ ಸಮಾರಂಭದ ಈ ಶುಭ ಗಳಿಗೆಡು ಸಭಾಭವನದ ಉದ್ಘಾಟನೆ ಬೊಕ್ಕ ನಡಪುನ ಪ್ರಥಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಗೀತ ಸಾಹಿತ್ಯ ಸಂಭ್ರಮದ ಬತ್ತು ಕುಲ್ಲಂಚಿನ ಸಜ್ಜನ ಬಂಧುಲೆಗೆ ಎಂಗಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಡು ಸ್ವಾಗತ ಮಲ್ತೊಂದು ಬಾರಿ ಒಂಜಿ ನಿರೀಕ್ಷೆ, ಬಾರಿ ಒಂಜಿ ಪ್ರೀತಿ ಈತ ಜನ ಈ ಸಭಾ ಭವನಡು ಸೇರೋದರ ಪಂಡ ಆ ಮಾಲಿಂಗೇಶ್ವರನ ದಯೆ ಎಂಚಪುರ ಇಪ್ಪುಣದು ಗೊತ್ತಿಜ್ಜಿ. ಸುರುತ ಕಾರ್ಯಕ್ರಮ ಎನ್ನ ಚರಣ ಸನ್ನಿಧಿದೆ ಆವುದು ಪಂಚಿನ ದೇವರನ ಇಚ್ಛೆ. ಅದಕ್ಕೋಸ್ಕರ ಎಂಗ್ಲಿಗೆ ಸುರುತ ಅವಕಾಶ ಕೋರ್ನಂಚಿನ ಮುಲ್ಪದ ದೇವಸ್ಥಾನದ ಮಾತ ಮಂಡಳಿದ ಎಂಗ್ಲಿಗ್ಲ ಮಾತೆರೆಗ್ಲ ಎಂಗ್ಲ ತಂಡದ ಪರವಾದ ಕೃತಜ್ಞತೆ ಸಲ್ಲಿಸ ಉಂಡು. ಒಣಸು ಒಂಜಿ ಪೊರ್ತುದ ಒಣಸು ಅಂಚಿಂಚೆ ಆನಂದ ಫುಡ್ ಪಾಯ್ಸನ್ ಆಗಿ ಫುಡ್ ಪಾಯ್ಸನ್ ಆನಂದ ಡಾಕ್ಟರ್ನ ಕೈತಡೆ ಪೋಂಡ ಇಲ್ಲಲ್ಲ ಅಜ್ಜಿ ನೀ ಬಿತ್ತಿನ ಆರೆ ಓಮದ ಕಷಾಯ ಮಲ್ತು ಕೊರ್ಪೇರ ಇಟ್ಟು ಸರಿ ಆಪುಂಡು. ಅಂಡ ಐಡ್ದಲ ಜೋರ ಆನಂದ ಒಣಸುಡು ಮಿಸ್ಟೇಕ್ ಆನಂದ ಡಾಕ್ಟರ್ನ ಕೈತಡೆ ಪೋಂಡ ಆರು ಮರ್ದು ಕೊರ್ಪೆ ಅವಂಜಿ ಎರಡು ದಿನ ಒಟ್ಟು ಸರಿ ಆವು. ಒಣಸದ ವಿಷಯ ಮಲ್ಲ ಸಂಗತ್ಯ ಅಣ್ಣ ಮನಸ್ಸು ಹಾಳಾನಂದ ಮಾತ್ರ ಇಡೀ ಜೀವನನೇ ಹಾಳಾವು. ಈಗ ಆಹಾರ ಪಣ್ಪುಣವು ಕೇವಲ ಬಂಜಿಗೆ ಕೊರ್ಪುಣಂಚಿನ ಒಣಸು ಮಾತ್ರ ಅತ್ತು ನಮ್ಮ ಮನಸ್ಸು ಎಡ್ಡ ದೀವನ್ನಲ ಒಂಜಿ ರೀತಿದ ಆಹಾರನೇ. ದಯಪಣಂದಾಂಡ ಇತ್ತೆ ನಂಗೆ ಮಾತೆರೆಗ್ಲ ಇಪ್ಪುಣೆ ಮನೋಮಾಲಿನ್ಯ. ಐಕೆ ಗಣಪತಿನ ಪ್ರಾರ್ಥನೆ ದೊಟ್ಟುಗು ಎಂಚಿನ ಇತ್ತನ್ಲ ನಮ್ಮ ಧರ್ಮಡು ಗಣಪತಿನ ಪ್ರಾರ್ಥನೆ ದೊಟ್ಟಿಗೆ ಪ್ರಾರಂಭ ಮಲ್ಪುಣಿ. ದಯ ಗಣಪತಿನ ಪ್ರಾರ್ಥನೆ ಸುರುಕು ಮಲ್ಪೊಡುಂದು ಪಂಡ ಭೂಮಂಡಲಕ್ಕೆ ಸುತ್ತು ಬಲ ಮಗ ಅಂದ್ ಪಂಡದು ಸುಬ್ರಹ್ಮಣ್ಯ ದೇವರೆನ್ಲ ಗಣಪತಿ ದೇವರೆನ್ಲ ಕಡಪುಟ್ನಾಗ ಸುಬ್ರಹ್ಮಣ್ಯ ದೇವರು ಊರು ಸುತ್ತಿ ಎರಪಿದ್ದಾಂಟ ಗಣಪತಿ ದೇವರಿಗೆ ಅಪ್ಪ ಅಮ್ಮಗೆ ಒಂಜಿ ಸುತ್ತು ಬತ್ತದು ನಿಕ್ಲೆಡದ ಮಲ್ಲ ದೇವರೆಂಕ್ ಏರ್ಲ ಇಜ್ಜೇರು ಪಂಡದು ಆ ಅಪ್ಪ ಅಮ್ಮಗ ನಮಸ್ಕಾರ ಮಲ್ತು ನಂಚಿನ ಆ ದೇವರಿಗೆ ಪ್ರಥಮ ಪೂಜೆ. ವಾಗರ್ಥಾವಿವ ಸಂಪ್ರೌಕ್ತೌ ಪ್ರಾಗ ವಾಗರ್ಥ ಪ್ರತಿಪತ್ತಯೇ ಜಗದ ಪಿತರವು ಒಂದೇ ಪಾರ್ವತಿ ಪರಮೇಶ್ವರ. ಇಡೀ ಜಗತ್ತಿಗೆ ಪಾರ್ವತಿ ಪರಮೇಶ್ವರರು ಅಪ್ಪ ಅಮ್ಮ ಇತ್ತು ಲೆಕ್ಕ. ಐಕೆ ಗಣಪತಿನ ಚಿತ್ರ ತೂಲೆ ನಿಖಲಿ ಫೋಟೋ ತೂಲೆ ಕೆಬಿ ಒಂತೆ ಮಲ್ಲ ಕೆಬಿ ದಾಯ ಮಲ್ಲ ಅಂತ ಪಂಡ ಇನಿ ಮಾತೆರ್ನಲ್ಲ ದೂರ ಒಂಜಿ ಕಂಡನಿ ಬಣ್ಣ ಬೊಡೆದಿ ಕೇಣುಜಿ, ಬೊಡೆದಿ ಬಣ್ಣ ಕಂಡನಿ ಕೇಣುಜಿ, ಅಪ್ಪೆಮ್ಮೆ ಬಣ್ಣ ಜೋಕುಲು ಕೇಣುಜೇರು, ಮಾಸ್ನಕಲ್ ಬಣ್ಣ ಜೋಕುಲು ಕೇಣುಜೇರು, ನಮ್ಮ ಬಣ್ಣ ಜನಪ್ರತಿನಿಧಿಗಳ ಕೇಣುಜೇರು ಅಂತೂ ಏರೆ ಗೇರ್ಲ ಕೇಣುಜೇರು. ಅಂಚಾದ ಕೆಬಿ ಒಂತೆ ಮಲ್ಲದಿ ತೆರೆದ ಬಂಡ ಕೇಣುನೆನೊಂತೆ ಜಾಸ್ತಿ ಮಲ್ಪುಲೆ ಒಂತೆ ಹಿರಿಯಕ್ಲ ಪಣ್ಣೆನೆ ಕೇಣುನ ಬುದ್ಧಿಗವು ಐನೊಂತೆ ಜಾಸ್ತಿ ಮಲ್ಪುಲೆ. ಕಣ್ಣುಲ ಬಾಯಿಲ ಎಲ್ಲಿ ಅದೀತೀರಿ ಕಣ್ಣು ದಾಯಿ ಎಲ್ಲಿಯ ಪಂಡ ಕಂಡಾಬಟ್ಟೆ ಧಾರಾವಾಹಿ ತೂದು ಮೊಬೈಲ್ ತೂದು ಮಂಡೆನ ಹಾಲ್ ಮಲ್ತು ನೋಡ್ಚಿ. ಬಾಯಿಲ ಎಲ್ಲಿಯ ಒಂಜಿ ಮದುಮೆದಾಡೆ ಪೋಣುಂದಾಂಡ ಒಂಜಿ ವಾರಗು ಬೋಡಾಪುನಾತು ಪಾತೆರ್ರ ವಿಷಯನ ಮಂಡೆಡ್ ದಿಂಜ ಒಂದು ಬರೊಡ್ಚಿ ಅಕ್ಲಿಗೆ ವಿಷಯ ಮಲ್ತದ ಸೀದಾ ಬಲೆ ಪಂಡ ಪೂರ ಕುಟುಂಬಡ್ಲ ಟೆನ್ಷನ್ ಇತ್ತು ನಾವೇ ನಮ್ಮ ದಾಲ ಮಾತ್ರ ಅತ್ತು ಸೊಂಡಿಲು ಎಂಚ ಮೆಲ್ಲ ಜತದು ಬಂಜಿದ ಮಿತ್ತು ಒಂದುಂಡು ನನವರಿಯನ್ನ ಕುಟುಂಬಕ್ಕೆ ಮೂಂಕು ಬಾಡು ನಡೆದು ನಿನ್ನ ಬಂಜಿದ ಬಗ್ಗೆ ಆಲೋಚನೆ ಮಲ್ಪು ಆತನಗೆ ಅನ್ನಿಕ್ಕೆ ಎಡ್ಡೆ ಮಲ್ಪು ಅಂದ ಐಕ್ ಗಣಪತಿನ ಆ ರೂಪನೆ ಅಂಚೆನ ಐಕ್ ಪ್ರಥಮ ಪೂಜೆ ಗಣಪತಿನ. ಇನಿ ದಾನ ಬಂಡ ಈ ದೂರೇ ಜಾಸ್ತಿ ಆದ ಐಕ್ ಎಂಕ್ಲ ಸಂಸ್ಕಾರದ ಬಗ್ಗೆ ಕಲ್ಪೋಡು ಮುಲ್ಲ ಒಂಜಿ ಸಂಸ್ಕಾರ ಧಾರ್ಮಿಕ ಶಿಬಿರ ಪುರ ಆಪುಣಿಗೆ ಜೋಕುಲು ಮಸ್ತ್ ಬರ್ಪೇರು ಅಂಡ ನನಲ ಜಾಸ್ತಿ ಆವಡು ಇನಿತ ಜೋಕುಲಿಗೆ ಸಂಸ್ಕಾರ ಇಜ್ಜಿ ಸಂಸ್ಕಾರ ಇಜ್ಜಿ ಅಂದಂದು ಒಂತೆ ಬದಲಾವಣೆ ಅಪ್ಪಣ ಎಂಕ್ಲೆಗ್ಲ ತೋಜು. ಎಂಕ್ಲೆ ಎಲ್ಲಿ ಅಪ್ಪಣಗ ಶಾಲೆಗೆ ಪೋಣಗ ಪ್ರೈಮರಿ ಶಾಲೆ ಇಂಚಿನ ಒಂದು ಪಂಡ ಪೆಟ್ಟು ಭಯಂಕರ ಪೆಟ್ಟು ಪೆಟ್ಟಿಗೆ ಪೋಡಿತದ ಎಂಕ್ಲು ಗುಡ್ಡೆಡುಗುಲು ಅಂತ ಕುಂಟಲ್ಲ ಬರಂದು ತಿನ್ನೊಂದ ಇಂಚಿನ ಮಲ್ತು ಬಯ್ಯ ಅನ್ಪೊಡತ್ತ ಅಂದು ಗುಡ್ಡೆಡುಗುಲು ಅಂತ. ಈತ ಪ್ರೈಮರಿ ಶಾಲೆದ ಜೋಕ್ಲಿಗೆ ಪೆಟ್ಟಿಜ್ಜಿ ಶಾಲೆ ಪೆಟ್ಟದ ಬದಲ ಕೆತ್ತಿ ಕೊರ್ಪೇರು ಚಿಕ್ಕಿ ಕೊರ್ಪೇರು ಪೇರು ಕೊರ್ಪೇರು ಬೊಕ ಯೂನಿಫಾರ್ಮ್ ಚಪ್ಪಲ್ ಸೈಕಲ್ ಪೂರ ದಿಕ್ಕು ಅಂಚಾದ ಪ್ರೈಮರಿದ ಜೋಕುಲು ಸರ್ತ ಶಾಲೆಗೆ ಹೋಗಂದಿಲ್ಲ. ಅಂಡ ವಿಚಿತ್ರ ಪಂಡ ವಾಟ್ಸ್ಆ್ಯಪ್ ಬರ್ಪುಣ ಇಂಚಿನ ಪಂಡ ಕಾಲೇಜಿನ ಅನ್ಯ ಕೋಮಿನ ಜೋಡಿ ಗುಡ್ಡೆಯಲ್ಲಿ ಬತ್ತೆ ಕಾಲೇಜಿನ ಅನ್ಯ ಕೋಮಿನ ಜೋಡಿ ಗುಡ್ಡೆಯಲ್ಲಿ ಬತ್ತೆ ಗುಡ್ಡೆಯಲ್ಲಿದ್ದ ಚಿರತೆ ನಾಡಿ ಅವು ಪ್ರಿನ್ಸಿಪಾಲ್ ರೇ ನಾಡೊಂದು ಬರ್ಪುಣೆ ತಿರ್ತು ನಿಕ್ಲ ನಡೆ ಜೋಕುಲು ಗುಡ್ಡೆ ಇಡಲ್ಲ ಇಂದುದಾಯಕ ಅಪ್ಪಗ ಅಕ್ಲೆಗಳ ಒಂಜಿ ಕೆತ್ತಿ ಕೊರ್ದು ಪೇರು ಕೊರ್ದ ಇದು ಸರಿಯಾವ ಅದು ದಾಯಂಚ ಒಂದು ಗೊತ್ತಿಜ್ಜಿ ಎಲ್ಲಿಯ ಕ್ಲಾಸ್ ದಾಖಲೆಗೆ ಒಂಜಿ ರಡ್ಡು ಸರ್ತಿ ಮಾತ್ರ ಅಪ್ಪ ಮೇಲೆ ತಂದು ಹೋಗ್ಬಂಡು ಇಂದು ಇಂದು ಮಗ ನಿನ್ನ ಶಾಲೆ ಇಂದು ನಿನ್ನ ಕ್ಲಾಸ್ ಅಂದು ಅಂಡ ನಂಕ್ ಮಲ್ಲಕ್ಲೆಗೆ ಕಾಲೇಜು ಗುಡ್ಡೆ ಒಂದು ಗೊತ್ತಿಜ್ಜಿ ಅಂದ್ರೆ ಪರಿಸ್ಥಿತಿ ದಾಯ ಬರೋದು. ನಮ್ಮ ಈ ಗುಡ್ಡೆ ಬಡತನಟ್ಟು ಏತಿಲ್ಲ ಅಲ್ದ ಜವನೇರ್ನಕ್ಲ ಹಾಕೊಂದು ಸೈತೊಂದುಲ್ಲೇರಿಂದು ಏತು ಜನ ಸಂಘಟನೆ ದಾಖಲೆ ಮಂಡೆ ವೆಚ್ಚ ಮಲ್ತೊಂದುಲ್ಲೇರಿಂದು ಏತ ಅಪ್ಪೆ ಅಮ್ಮಗ ತರತಕ್ಕವಣಂಚಿನ ಬೇಲೆ ಒಂದುಂಡು ಅಪ್ಪಗ ನಮ್ಮ ಜೋಕ್ಲೆಗೆ ಬುದ್ಧಿವಂತಿಕೆ ಇಜ್ಜ ಇನ್ನ ಜವಾಬ್ದಾರಿ ಇಜ್ಜ ಇನ್ನ ಅಂತ ಪ್ರಶ್ನೆ. ಇತದ ಜೋಕ್ಲೆಗೆ ಬುದ್ಧಿವಂತಿಕೆ ದಾಲ ತೊಂದರೆ. ಅಂಡ ಆ ಜವಾಬ್ದಾರಿ ಬಂದ್ಪುಣಂಚಿನ ಉಂಡತಿ ಆ ಜವಾಬ್ದಾರಿ ಬಂದ್ಪುಣಂಚಿನ ಇಜ್ಜಿಂದ ಅಂಡ ಇಂಚಿನ ಪೂರ ವ್ಯತ್ಯಾಸ ನಡಪು. ಎಂಕ್ಲೆಲ್ಲಿ ಅಪ್ಪುಣಗ ಆಜಿ ವರ್ಷ ಮುಟ್ಟ ಅಪ್ಪೆಮ್ಮೆ ವಾ ಮಂಡೆ ವೆಚ್ಚೆಲ್ಲ ಕೊರ್ದು ಕೊರೊಂದಿಜ್ಜಾಂಡ ಎಂಕ್ಲೆ ಎಂಕ್ಲ ಅಪ್ಪೆಮ್ಮೆ ಬಣ್ಣ ಇಂಚಿನ ತೋಟಕ ಬಾಲಂಬೆ ಕಂಡಕ ಬೋಲಂಬೆ ಪೆತ್ತದಿರೊಂದು ಬಲ ಬಜಕ್ರೆ ಗುಣಲೆ ತರಕಾರಿಗೆ ನೀರು ಬಾಟ್ಲ ಬೋಲ ಈತ ಮಾತ್ರ ಬಂಡೆ ತಂದೆ ಒವ್ವೇ ಮಂಡೆ ವೆಚ್ಚ ಕೊರ್ತಿಜಿ. ಆಜಿ ವರ್ಷದ ಶಾಲೆಗೆ ಸೇರ್ಸಂಡ ಮಾಸ್ಟರ್ ಪ್ರಾಯ ತೂವೊಂದಿತ್ತು ನೆಂಚ ಬರತ್ತ ಕೈ ನಿಂಚ ಮಲ್ತದು ಈಡೆಗೆ ಮುಟ್ಟುಂಡ ಆಜಿ ವರ್ಷ ಅಂಡ ಮಗ ಹೋದ ಒಂಜಿನ ಕ್ಲಾಸ್ ಕುಲ್ಲಿಲ್ಲ ಕುಲ್ಲಿಬೆಟ್ಟಿಗೆ ಸುರುತ ಪಾಠ ಇಂಚಿನ ಅಗಸ ಈ ಮಲ್ತನೇನ ಅರ್ಧೆರ ಬತ್ತನ ಈಡೆಗೆ ಆಟ ಮುಳುಗೊಬ್ಬೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಆಗ ನಿನ್ನ ಜೀವನ ಉದಯ. ಇಂಚಿನ ಪಾಠಗಳು ಇರ್ತದೆ ಶಾಲೆಡ್ಲ ದಾಲ ಒತ್ತಡ ಜ್ಞಾನ. ಒಂದನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ ಎರಡನೇ ಪುಳಕೇಸಿ ಕುಂಡೆತ್ತಿ ಹೋದ ಐನ್ ಮಾರ ಮಾಸ್ಟರ್ ಸುರುಕೆ ಬಂದಿಪ್ಪಿರು 4 ಪುಟ ಆದ್ರೂ ಬರಿಬೇಕು ಮಕ್ಕಳೇ. ಹೆಚ್ಚ ಪುಟ ಬರೆಯರ ಬಣ್ಪಣೆ ಇರೋದು ಬಂಡ ಒಂಜಿ ಸಮಾಜ ಮಾಸ್ಟರ್ಲ ಒಂಜಿ ವಿಜ್ಞಾನ ಮಾಸ್ಟರ್ 4 ಪುಟ ಬರೀಲೇಬೇಕು ಬಣ್ಣಗ ಎಂಕ್ಲದ ಬರೆಯರ ವಿಷಯ ಇತ್ತಂಡತ ಬರೆಪುಣ ಐಕ್ ಮನುಷ್ಯನ ಜೀರ್ಣಾಂಗದ ಚಿತ್ರ ಬಿನಿ ಕೊರಿಯರ್ದ ಒಂಜಿ ಪುಟೊಟ್ಟು ಬಾಯಿ ಮೂಜಿ ಪುಟೊಟ್ಟು ಕರ್ಲು ಲಾಸ್ಟ್ ಪುಟೊಟ್ಟು ಗುದಾದ್ವಾರ ಅಂದ್ ಬರೆದು ಬಿಡ್ಪುಣ 4 ಪುಟ ಬರ್ತೀಯ ಮಾಸ್ಟರ್ ಪೇಪರ್ ದೆತ್ತದು ಭಾಷೆ ಇಲ್ಲದವ 4 ಜನರ ಕರುಳು ಬಿಡಿಸಿದ್ದಿ ನೀನು ನಿನ್ನ ಒಬ್ಬಂದು ಕರುಳು ಸಾಕು ಬಂಡ ಎಂಕ್ಲಿದ ವಿಷಯ ಇಜ್ಜನ್ನಕ್ಕೆ ಎಂಕ್ಲ ಕರುಳು ಹೋಯ್ತು ಒಂದು ವಾ ಒತ್ತಡ ಲಜ್ಜಾನ ಎಂಕ್ಲಿಗೆ ಪೊರ್ಲುಡ ಎಂಕ್ಲ ಬಾಲ್ಯನ ಎಂಕ್ಲ ಅಪ್ಪಮ್ಮೆ ಅನುಭವಿಸಾರೆ ಬಿಡ್ತೀರಿ. ಅವಾಗ ಇತ್ತದಾಯ ಪೇಪರ್ ಬರೋದುಂಡು 8ನೇ ಕ್ಲಾಸ್ ತರಗತಿ ಮಗು ವಿದ್ಯಾರ್ಥಿ ಆತ್ಮಹತ್ಯೆ, 10ನೇ ತರಗತಿ ಮಗು ವಿದ್ಯಾರ್ಥಿ ಆತ್ಮಹತ್ಯೆ. ಕಾರಣ ಇಂಚಿನ ಸಂಸಾರದ ತಾಪತ್ರ ಎಡತ್ತು ಮೊಬೈಲ್ ಕೊಡ್ಲಿಲ್ಲ ಅಂತೇಳಿ ಆತ್ಮಹತ್ಯೆ, ಟಿವಿನೂ ನೋಡ್ಲಿಕ್ಕೆ ಬಿಡ್ಲಿಲ್ಲ ಅಂತೇಳಿ ಆತ್ಮಹತ್ಯೆ. ಎಲ್ಲೆಲ್ಲಿಯ ವಿಷಯ ಎಂಕ್ಲಿಗೆ ಸತ್ಯ ಸೈಕಾನ್ ಮಂಡಲ ಅರ್ಕಾಟ ಇಂಚ ಅಂದ್ ಗೊತ್ತಿ ಜಿನಿಕ್ಲ ಅಪಗ ಒಂದು ಒಲ್ಪಡ್ದು ಬತ್ತಂದು ಶಿಕ್ಷಣ ಬಂಡ ಇಂಚಿನ ಅಂದ ಕೊರೋನಾ ನಂಗೆ ಗೊತ್ತಾಂಡ 19 20ನೇ ಇಸ್ವಿ ಪೂರ ರಡ್ರಡ್ ಕ್ಲಾಸ್ ಮಿತ್ತು ಪೋಯರು 4ನೇ ಹಾಗೆ ಪಾಸ್ ಆಯರ ಚುಕ್ಕೆ ಬಾಡ್ರೆ ಮಾತ್ರ ಇತ್ತು. ಸೆಕೆಂಡ್ ಪಿ ಯು ಸಿ ದಾಖಲು ಕುಳ್ಳು ನಾಡಿಗೆ ಧರ್ಮ ಸೀತಾ ಮಿತ್ತು ಕೊರೋನಾ ನಡೆದುವಕ್ಕ ಪ್ರಶ್ನೆ ತಾಯಿಯ ತಾಯಿಯನ್ನು ಏನೆಂದು ಕರೆಯುತ್ತಾರೆ ಮಗು? ಕೆಲವು ಜೋಕುಲು ಬರೆಯ ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ. ಪಂಡ ಮೆಮೊರಿ ಮಾತ್ರ ಮೆಮೊರಿ ಪವರ್ ಏನೊಂಜಿ ಶಾಲೆಗೆ ಬೋದು ಕೊರೋನಾ ಬಿಟ್ಟು ಕೊಂಜಿ ಶಾಲೆಗೆ ಬೋದು ಕುಳ್ಳುದಿತ್ತೆ ಕುಳ್ಳುದಂಗ ಹೆಡ್ ಮಾಸ್ಟರ್ ಬಂಡಿರು ಈಗಳ ಅವರು ಮಾಸ್ಟರ್ ಬಂದಿದ್ದಾರೆ ಅವರಿಗೊಂದು ಬೊಂಡತ ಹುಡುಗಿ ಬಲ್ತಿ ಗೇಟ್ ದಾಡೆ ಎತ್ತನಾಗ ಬಂಡೇರಿ ಈಗಳ ಕೆತ್ತಿತ ಅಂದು ಶಾಲೆ ಕತ್ತಿ ಜತ್ತ ಬೇ 10 ನಿಮಿಷ ಬರ್ತದೆ ಇಲ್ಲಿ ರಡ್ಡು ಕೆತ್ತಿದಾಗ ಅಟ್ಟುಕೊರೊಂದುಲ್ಲ ಎನ್ನಾಗ ಟೀಚರ್ ಕೇಂಡೇರು ಬೊಂಡ ಎಲ್ಲಿ ಉಂಟಾ ನೀವು ಹೇಳಿದ್ದಲ್ಲ ಕೆತ್ತಿತ ಸುರುತ್ತ ಬೊಂಡ ಬೋತು ಬೊಕ್ಕದ ಕೆತ್ತಿ ಮಾತ್ರ ಅಪಗಂದು ಪೂರ ದಾಯಿ ಅವಾಗ ಶಿಕ್ಷಣ ಬಂಡ ಇಂಚಿನ ಸಂಸ್ಕಾರ ಬಂಡ ಇಂಚಿನ ಶಾಲೆಡೆ ಇಂಚಿನ ದಿಕ್ಕೊಂಡು ನಂಗೆ ಗೊತ್ತಾಣ ಪೂರಾ ಉಲಾಯಿತ್ತು ನಮ್ಮ ಅಲಕ್ಕ 18 ಲಕ್ಷ ಕೋಟಿ ಜೀವರಾಶಿಲುಳ್ಳ ನಮ್ಮ ಈ ಭೂಮಿಡು ಏರೆಗ್ಲ ಬರಂದನ ವೈರಸ್ ನರಮಣೆ ಗೊಂಜಿಗೆ ಬರ್ತದೆ. ಕಾಂಜೀವರಂ ಸೀರೆಲ ಉಲಾಯಿ ಬಂಗಾರದ ನೆಕ್ಲೆಸ್ ಎಲ್ಲ ಉಲಾಯಿ ಬ್ಯೂಟಿ ಪಾರ್ಲರ್ ಬಂದು 10 ರೂಪಾಯಿದ ಮಾಸ್ಕ್ ಪೇಂಟೆಗೆ ಬೋದು ಅಣ್ಣಗ ಪೊಟ್ಟು ತಾರಾಯಿ ಬೊಳ್ಳೋಗೋದು ಅತ್ತಲೆಕ್ಕ ಏರು ತಿಕ್ಕಿಯರು ಏರು ತಿಕ್ಕಿಜೇರಂದೇ ಗೊತ್ತಿ ಆಲೋಚನೆ ಮಲ್ಪಲೆ ಒಂತೆ ಸಾಲದೆತ್ತನಕ್ಲೆಗೆ ಖುಷಿಯಾದ ತಿರುಗಿಯರು ಬೊಕ್ಕೊಂಜಿ ಅಪ್ಪೆ ಮಾಡ ಸುಳ್ಳು ಬಂಡದ ನನ್ನವರನ್ನ ಬೈಕ್ ಇಡುವ ಪೇರತ್ತ ಅಕ್ಕಲಿ ಇನಿಕ್ಕಲ ಮಾಸ್ಕ್ ಬಾಡೊಂದೇಳು ಗುರ್ತ ತಿಕ್ಕ್ಯಾರ ಅಲ್ಲಿ ಗುರ್ತ ತಿಕ್ಕಂಡಲ್ಲ ಸಾಲದೆತ್ತನಾರಿಗೆ ದಲ್ಲ ಚೊರೆ ಅಲ್ಪೆರಜ್ಜಿ ಮಾಸ್ಕ್ ಜಾರವಣಿ ಅಕ್ಷಿ ಅಲ್ಪಿ ಆಯ್ ನಾರು ಬಲ್ತೊಂದು ಬೋದು ಉಳಾಯಿ ಉಳ್ಳೊಂದು ದುಂಬು ಏರಂಡ ಅಕ್ಷಿದೆತ್ತನದಾಂಡ ಏರ ಸುದ್ದಿ ಬಾತೆರೊಂದು ಇತ್ತೆರೊಂದು ಬಾತೆರೊಂದು ಇತ್ತಾನಮ್ಮ ಅವೇ 19 20 ಅಕ್ಷಿದೆತ್ತನ ಮನದಂಡಿ ತುಂಬು ಏರಂದೆ ಅರ್ಥ ಎಂಚಿನ ಪರಿಸ್ಥಿತಿ ನರಮಾಣ್ಯಗ ಬತ್ತಂಡು ತುಲಿ ಅಪಗ ದಾಯಗೊಂದು ಬತ್ತಂಡು ಜೀವನ ಚಾಲೆಡು ಸುರೂಟು ಮಾಸ್ಟರ್ ಪಾಠ ಮಲ್ಪೇರು ಬೊಕ್ಕ ಪರೀಕ್ಷೆ ಕೊರ್ಪೇರು ಆಯ್ತಮಿ ಜೀವನದ ಅಂಚತ್ ದೇವರು ಸುರೂಕು ಪರೀಕ್ಷೆ ಕೊರ್ಪೇರು ಪಾಠ ಕಲ್ತು ನೋಡ್ಪೇರು ಐಕ್ ಇನಿ ಸಮಸ್ಯೆ ಬತ್ತನೆ ಒಲ್ಪಾಡ್ದು ಮಾನಸಿಕ ತಜ್ಞರು ಅಧ್ಯಯನ ಮಲ್ತೊಂದುಲ್ಲೆ ಮಷ್ಟು ಜನ ಅಪ್ಪೆಲ್ಲ ಉಳ್ಳೇರು ಮೂಲು ನಮ್ಮ ಜೋಕುಲ್ ನನ್ನ ಬದುಕುದು ದಿಕ್ಕಂಡಾರು ಮಾರ್ಕದ ವಿಷಯ ಬಕ್ಕದು ಕಣ ಇತ್ತದ ಅಪ್ಪಮ್ಮನ ಆತಂಕ ಹೆಚ್ಚಿನ ಬಂಡ ಬದುಕುದು ದಿಕ್ಕಂಡ ಯಾವ ಒಂದು ಆತಂಕ ಕಾರಣ ನೆಕ್ಕುವವು ಆಜಿ ವರ್ಷ ಮುಟ್ಟ ಎಂಕ್ಲೆಗೆ ದಾಲ ತೊಂದರೆ ಬಂದ್ರೆ ಇತ್ತೆ ಮೂಜರೆ ವರ್ಷಡೆ ಬಾಳೆಗೆ ಬೂಕದ ಅಟ್ಟಿನ ಪಾಡ್ದು ಪಂದ್ಯಾಂಡ ಜಾಗ್ರತೆ ರಡ್ಡು ಪುಟ ಬರಲ್ಲ ಮಿಸ್ ಪಂತೇರು ಪಂದ್ಯಾಂಡ ಜಾಗ್ರತೆ ಮೂಜಿ ಪುಟ ಬರಲ್ಲ ಕಜಿಪು ಕಡಿದು ಬಣ್ಣಗ ಬೊಗ್ಗಿಗೆ ನುಪ್ಪು ಬಾರ್ದು ಬಣ್ಣಗ ಮಗಿ ಕಲ್ತದ ಅವಡು ಜಿನ ಕೆಪ್ತಂಡಗೆ ದಿವೆ ಪಂದ್ಯಾಂಡ ಜಾಗ್ರತೆ ಪಂಡದು ಆಜಿ ವರ್ಷ ಮುಟ್ಟದ ಭಾವನಾತ್ಮಕ ಬೆಳವಣಿಗೆ ಪ್ರಕೃತಿಡು ಗೊಬ್ಬುದು ಮಲ್ಲಾವಡ ನಂಚಿನ ಜೋಕ್ಲೆಗೆ ಮೂಜರೆ ವರ್ಷೋಡೆ ದಪ್ಪ ದಪ್ಪದ ಬೂಕ ಅಟ್ಟಿಬಾರ್ದು ಮಾನಸಿಕ ಒತ್ತಡಲ ಕೊರಿಯ ಕೈಟೊಂಜಿ ಮೊಬೈಲ್ ಕೊರ್ದು ನೇನು ಒತ್ತಡ ಮಗ ಅಂತ ಬಂಡ ಜತ್ತ ದುವೇ ಇನಿತ್ತ ಜೋಕುಲು ಬುಕ್ಗೆ ಫೇಸ್ ಮಲ್ಪುನ ಪ್ರಾಯಡು ಫೇಸ್ಬುಕ್ ಇಡಿಪೆರ ಕಾರಣ ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪುನ ಬುಡ್ದು ಡೌನ್ಲೋಡ್ ಮಲ್ಪೆರ ಕಾರಣ ಸೆಟಪ್ ಆಪುನ ಪ್ರಾಯಡು ಅಪ್ಸೆಟ್ ಆಯರ ಕಾರಣ ಇಂದು ಪಣೊಂದುಲ್ಲೇರು ದೇವಂಡ ಮಾನಸಿಕ ಖಿನ್ನತೆ ಹೈಯೆಸ್ಟ್ ನಮ್ಮ ಜೋಕ್ಲಿಗೆ ಬರೋದು ದೇವಂಡ ಪ್ರಾಕೃತಿಕ ಸಂಬಂಧ ಕಮ್ಮಿ ಆಗ ಕಲಿತುಕೊಳ್ಳುವುದಕ್ಕಾಗಿ ಅಪ್ಪ ಅಮ್ಮ ತೆಗೆದುಕೊಟ್ಟಂತ ಮೊಬೈಲ್ ಅನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಇಂದು ಇಂಚನೆ ಮುಂದುವರಿದು ಪೋಣಂದಾಂಡ ನನತ ಜೋಕ್ಲಿಗೆ ಸಂಸ್ಕಾರ ಸಂಸ್ಕಾರ ಪಂಡ ಖಾಲಿ ನಾಲ್ ಕಾಕಜಿದ ಪುಸ್ತಕ ಕತೆ ಪುಸ್ತಕಗಳನ್ನು ಓದುಂಡ ಖಂಡಿತ ಸಂಸ್ಕಾರ ಅಂದ ಬರ್ಪುಜಿ ಬಂದುಲೆ ಶಾಲೆ ದಿಕ್ಕುನೆ ಸಿಲೆಬಸ್ ಮಾತ್ರ ಇನ್ನಿತ್ಯ ದಾನ ಇದ್ರ ಮಾಡ ಅರ್ಜೆಂಟ್ ಅರ್ಜೆಂಟ್ ಬೇಗ ಬೇಗ ಕಲ್ಪೋಡು ಜೋಕ್ಲು ಫೀಸ್ಗೆ ಸರಿಯಾದ ಕಲ್ಪೋಡು ಅಕಲ್ನ ಬಾಲ್ಯನೊಂದು ಅನುಭವಿಸಾರ ಬಿಡ್ಲಿ ಅವನೊಂದುಲ್ಲೆ ಅರ್ಜೆಂಟ್ ಅರ್ಜೆಂಟ್ ಬಣ್ಣ ವಿದೇಶದವರಿಗುಳ್ಳೊಂದು ಒಂದು ಟಿವಿ ಒಂದು ಇಪ್ಪುಣ ಕೈಟ್ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಬರೋದುಂಡಿಗೆ ಮುದುಕರು ಯುವಕರಾಗುವ ಮಾತ್ರ 30 ದಿನದಲ್ಲಿ ಆಯನ ಅಮ್ಮೇರೆಗೆ ಬೋಣಗಣೆ ವಿದೇಶಕ್ಕೆ ಬೋಣಗಣೆ ಅಲ್ಪ ವರ್ಷ ಆತು ಅಪ್ಪೆಗೆ ಅಜ್ಪ ಆತನು ಅಪ್ಪೆ ಅಮ್ಮನ ಈ ಸರ್ತಿ ಜವಣೆ ಮಲ್ಪುವೆ ಬಂಡೆ ಮುಪ್ಪ ಮಾತ್ರೆ ಅಮ್ಮೆರೆಗ್ಲ ಮುಪ್ಪ ಮಾತ್ರೆ ಅಪ್ಪೆಗ್ಲ ಪಾರ್ಸೆಲ್ ಮಲ್ತ ಕಡಪುಡಿ ಕಾಕಾಜಿಡ್ ಬರೆತ್ತಿ ದಿನಕ್ಕೂ ಒಂಜೊಂಜೇ ಮಾತ್ರೆ ತಿನ್ಲೆ ರಡ್ಡು ವರ್ಷ ಕರಿದು ಬರ್ಪೇ ಎಂಚಿನ ತೂಪುಣಿ ಅಜಿಪ ವರ್ಷದ ಅಪ್ಪೆ ಮುಪ್ಪ ಮಾತ್ರೆಡು 18 ವರ್ಷದ ಜವಾಂತಿ ಆದ ಗಾರ್ಡನ್ ನೀರು ತಂದಿಲ್ಲ. ವಸಂತ ಪರಿತನು ನವಿನ ಓಲೆ ಚಿಗುರಿದ ಎಲೆಯಲ್ಲಿ ಮೇಲೆ ಪಂಚಮದಲ್ಲಿ ಹಾಡಿತು ಕೋಗಿಲೆ ಪ್ರೇಮಿಗೆ ಹೋಬಳಿನಲ್ಲಿ ಮಗೆ ಬಿರವುಳ್ಳೆ ಮಗೆ ಬಿರವುಳ್ಳೆ. ದಾದಪ್ಪ ಮುಪ್ಪ ಮಾತ್ರೆ ಏತು ಶೋಕದ ಜವಂದಿ ಆತರಿ ಇರು ಪಂಡದ ಸುಖ ಕಷ್ಟ ಪಾತ್ರದ ಇಲ್ಲಲ್ದೊಲೆ ಪೋನಾಗ ಹಾಲ್ದವಳು ಹಾಲ್ದು ಮಂಚದ ಮಿತ್ತು ಒಂಜರ ಪೀಠದ ಬಾಲೆ ಜೆತ್ತೊಂದು ಅಮ್ಮ ಅಂದು ಏರಿಗೆಂಡಿ ಪಂಡೆ ಮಗ ನಿನ್ನ ಅಪ್ಪಡ ಒರೋಣೆ ಮುಪ್ಪ ನಿಂಗೋಡ್ಚಿ ಎಡ್ಡತ್ತು ಒರೋಣೆ ಮುಪ್ಪ ನಿಂಗೋಡ್ಚಿ ಪಂಡೆ ಒರೋಣೆ ಜವಣೆ ಅಪ್ಪೆ ಪಂಡದು ಮುಪ್ಪೆಂಡ್ಲ ಬಾಯಿಗೆ ಬಾಡಿಯರ್ ಮಗ ಒಂಜಿ ಚೆಂಬು ನೀರು ಬಾರಿಯರು ಸುಂಕ ಒಂಜರ ಪೀಠ ಆತೇರವ ಅವ ಮೀಪಾದ ಜಬಡಾಯ್ನಾತೆ ನಿನ್ನ ಅಪ್ಪ ಉಂಡು ಬೇತೇರ್ಲತ್ತವು ನಿನ್ನ ಅಪ್ಪ ಅಂಡೇರಿ ಅಮಸ್ಸರ ಮಲ್ಪೆರವಲ್ಲಿ ಸಂಸ್ಕಾರದ ವಿಷಯ ಇಲ್ಲ ಜೋಕಲ್ನ ಬೆಳವಣಿಗೆದ ವಿಷಯ ಇಲ್ಲ ಸಹಜವಾದ ಕಲ್ಪು. ಇಲ್ಲಿ ಭಾರತದ ವಿಶ್ವಗುರು ಒಂದು ಲೆಪ್ಪರ ಕಾರಣದಾನೆ ಭಾರತದಲ್ಲಿ ಪರಸ್ಪರ ವಿಶ್ವಾಸವೇ ಗುರು, ಹಾಗಾಗಿ ಭಾರತ ವಿಶ್ವಗುರು. ಅಪ್ಪ ಅಮ್ಮಗೆ ಜೋಕಲ್ನ ಮಿತ್ತು ವಿಶ್ವಾಸ, ಜೋಕಲಿಗೆ ಅಪ್ಪ ಅಮ್ಮನ ಮಿತ್ತು ವಿಶ್ವಾಸ. ಅಣ್ಣ ಮುರಣಿಂಜ ಅನಾಥಾಶ್ರಮದಾರ ಬಂಡ್ಪೇರು ಕಜವುದ ಬುಟ್ಟಿದ ಕೈತಲ್ ಬೆಡ್ಶೀಟ್ ಅರ್ಕಟ್ ಬಾಟದೊಂಜಿ ಅಜ್ಜಿನ ದೀದಿತ್ತೇರು ಅಲ್ಪಡ್ದಲ್ಲೇ ತಂದು ಬರ್ತದೆ ಎಂಕ್ಲು ಸಾಂಕೊಂದುಲ್ಲ. ಆಲೋಚನೆ ಮಲ್ಪಲೆ ಕಜವುದ ಒಟ್ಟಿಗೆ ಪೋವಾಡೊಂದುಲ ರಾಶಿಯಿಂದ ಪಂಡದು ಮಾನವೀಯ ಸಂಬಂಧಲು ಅಲಕ್ಕ ಸೈತೊಂದುಲ ಒಂದುಲೆತ್ತೆ ಐಕ್ಯ ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದು ಗುದ್ದು ಜೋಕುಲು ಮಾತ್ರ ಅತ್ತ ನೆಟ್ಟು ಹೋಯಿನಿ. ಕೆಲವು ಫ್ಯಾಮಿಲಿ ಅಲಕ್ಕ ಬೋತು ಮರಳಿ ಕಂಡರಿ ಮೀಯರ ಪೋನಗ ಮೊಬೈಲ್ ಟೇಬಲ್ ದಿದ್ದು ಬೋತಿ ಲಾಕ್ ಮಲ್ಪೆರ ಮರತ್ತ ಬಡದಿ ಬತ್ತ ಕುಲ್ಲೊಂಡಲ್ಲಿ ಐಕೆ ಮೆಸೇಜ್ ಬರ್ರೆ ಶುರುವಾಂಡು. ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ, ನನ್ ಮೇಲೆ ಕೋಪನ, ಎನ್ಮ ವರ್ಷದ ಪ್ರೀತಿ ಬಿಡ್ದು ಪೋಪನ, ಬೇವುಳಾಯಿ ಡವ್ ಸಾಬೂನು ಬಾಡ್ದು ಮೀ ಒಂದುಲ್ಲೆ ಹೊಸ. ಚಂಡಿ ಒಂದು ಬಣ್ಣಗ ಬಡಿದು ಇಂಚ ಪತ್ತಿ ಅಲ್ ಮೊಬೈಲ್ ಕೇಂಡಾಲ್ ಕಂಡನೆಡ ಅಲ್ಲಿಗೆ ಬಯ್ಯಕೆಯ ಎಂಕನ ಬಳ್ಳಿಯ ಈ ಬಚಂಗಾಯಿ ಕಡಪುಡ್ನಿ ಏರಿಯ ತುತ್ತುನ ವೈರಸ್ಡೆ ಬುಡು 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 ಪೋಯಿನೆ ಗುವೆಲ್ಗಳಾಗಿದ್ದು ಆತ್ಮಹತ್ಯೆ ಮಲ್ತು ನಿತ್ಯ ಪಂಡ್ಲೆ ದೇವರದಾಯ್ತು ಅನ್ಪರ. ಐಕ 18 ಲಕ್ಷ ಕೋಟಿ ಜೀವರಾಶಿಲಿಗೆ ದೇವರು ಒಂಜೇ ಸಾಕೊರ್ನೆ ಸಂತಾನೋತ್ಪತ್ತಿ ಮಾತ್ರ. ಐಕ ಎಜುಕೇಶನ್ ಇನ್ಸ್ಟಿಟ್ಯೂಷನ್ ಇಜ್ಜಿ, ಬೇತೆ ದಾಲಜ್ಜಿ, ಪೊಲೀಸ್ ಸ್ಟೇಷನ್ ಇಜ್ಜಿ, ದಾಲಜ್ಜಿ. ಸಂತಾನೋತ್ಪತ್ತಿ ಮಾತ್ರ ನಾನು ಮುಗಿಂದಾಯ್ತ ಕೆಲಸ. ನರಮಣಿಗೆ ರಡ್ಡು ಸಾಕೊರಿ ಏತೋ ಜನ್ಮದ ಬಕ್ಕ ಈ ನರಮಣಿ ಆಯ್ನೆ ಐಕ ರಡ್ಡು ಸಾಯಿಂಚಿನ ಬಂಡ ಸಂತಾನೋತ್ಪತ್ತಿ ದೊಡ್ಡ ಸಂಸ್ಕಾರ ಕಲ್ತಂದ ಮಾತ್ರ ಈ ನರಮಣಿ ಇಜಿಂದಂಡ ನಿಕ್ಕಲ ಐಕಲ ದಾಲ ವ್ಯತ್ಯಾಸ ಇಜ್ಜಿ. ಐಕ್ಕೋಸ್ಕರ ಅಂಚಿನ ಪರಿಸ್ಥಿತಿ ತಂತ್ರಜ್ಞಾನ ಪಣಪುಣಂಚಿನ ಕಲಿತುಕೊಳ್ಳುವುದಕ್ಕಾಗಿ ಬೋದು. ಇನಿ ಗೊತ್ತಿಜ್ಜಿ ಈತ ತುಲೆ ನಿಕ್ಲು ಹಳ್ಳಿದಾಕಂಡ ಪೋದು ಕೇನ್ಲೆ ಆತನ ಬೊಂಡದ ಅಂಗಡಿ ದಾಡ ಪೋದು ಕೇನ್ಲೆ ಅಣ್ಣ ಬಾವೆ ಕಮ್ಮಿ ಇತ್ತನ ನೀರು ಜಾಸ್ತಿ ಇತ್ತನ ಬೊಂಡ ಕೊರ್ಲೆ ಟಕ ಟಕ ಅನ್ಪೇರು ಒಂಜಿ ರಡ್ಡು ಬೊಂಡ ಆತನ ಅಲ್ಲಿ ಇತ್ತನಕ್ಲ ಹಿಡ್ದಲವು ಸರ್ ತೂದೇ ಪೇರು ಕನ್ನಡ ನಾಲೆಜ್ ಬಂಡವು ತೂದೇ ಪೇರು ಟಕ ಟಕ ಮಲ್ತೇರು ಮೂರ್ದು ಕೊರಿಯೇರು ಕರೆಕ್ಟ್ ಇಪ್ಪುಂಡು ಬೊಂಡ. ಇತ್ತೆ ಕೆಲವು ಕಲ್ತನ ಅಗ್ರಿಕಲ್ಚರ್ದ ವಿಷಯಡೆ ಕಲ್ತನ ಜೋಕುಲ್ಡಗೆ ಏನ್ಲೆಗೆ ಅಕ್ಲೆಗೆ ಕೆಲವುದಕ್ಲೆಗೆ ಬೊಂಡ ತೂದು ಬಂಡ್ರೆ ಅಬುಜಿ ಅಕ್ಲಿಗೆ ಏನ್ ಪಿರ Google hello Google 97% green colour 3% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್ ಟಕ ಟಕ ಸೌಂಡ್ what about this coconut ಅವು ತಿರ್ಗ ತಿರ್ಗ ತಿರ್ಗತ್ ಪನ್ಪುಂಡು that is ಬಣ್ಣಂಗ. ನಾನೊಂಜಿ 10 ವರ್ಷ ಪವಾಡು ಇಲ್ಲ ಅಲ್ಲ ಜೀವ ಬೋಂಡಲ್ಲ ಗೂಗಲ್ ಡನೆ ಕೇಳಿನ ಪರಿಸ್ಥಿತಿ ಬರ್ಪುಂಡು ಆಮೇಲೆ ಸಾಯ್ತೇರು ಗೂಗಲ್ ಆತನಗ ಅವು ಪನ್ಪುಂಡು ಕಾಲ್ ಇವರ ಕುಟುಂಬ ಮೆಂಬರ್ ದಾಖಲೆ ಕುಟುಂಬ ದಾಖಲೆ ಫೋನ್ ಮಲ್ತದ್ದು ಸೂತಕ ಅಂದ್ ಪಂಡ್ಲ ಬೊಕ್ಕ ನಿನ್ನ ಅಮ್ಮೆರ್ನ ಕಾಲ ಎರಡು ದಿನ ಬೊಕ್ಕ ಪಿದಾಯಿ ಪೋಪುಂಡು ದಕ್ಷಿಣ ದಿಕ್ಕಡಿ ದರ್ಬೆ ಕೊಣದ ಅರ್ಕಾಟ್ ಪಾಡು ಬಣ್ಣಗ ನೆಟ್ವರ್ಕ್ ಪೋಂಡ ಪುನಃ ಕುರಿದೇವ ಐಕ್ಯ ಪನ್ಪುಂಡು ಅಂತ ಪ್ರಾಕ್ಟಿಕಲ್ ನಾಲೆಜ್ ಬೋಡು ನಮ್ಮ ಜೋಕ್ಲಿಗೆ ನಾನು ಬದುಕುನ ಶಿಕ್ಷಣ ಬೋರ್ಡ್ ಅಕಲ ಬದುಕದ ದಿಕ್ಕಾಡು ಸುರು ಐಕ್ ಭಾರತಕ್ಕೆ ಶ್ರೇಷ್ಠ ಸ್ಥಾನ ದಿಕ್ಕಿನದಾಯ ಬಂಡ ಪ್ರಕೃತಿ ದೇವರನ್ನು ದೂಪನಂಚಿನ ಏಕೈಕ ದೇಶ ಉಂಡು ಅವು ನಮ್ಮ ಭಾರತದ ಪುಣ್ಯ ಭೂಮಿ. ಐಕ್ಕೋಸ್ಕರ ಭಾರತನ ವಿಶ್ವಗುರು. ತ್ರಿದಳಂ ತ್ರಿಗುಣಾಕಾರಂ ತ್ರಿನೇತ್ರಂಚ ತ್ರಿಯಾಯುಧಂ ತ್ರಿಜನ್ಮ ಪಾಪ ಸಂಹಾರಂ ಏಕ ಬಿಲ್ವಂ ಶಿವಾರ್ಪಣ. ಮೂಜಿ ಇರತ್ತ ಒಂಜಿ ಬಿಲ್ವ ಪತ್ರೆನು ಭಕ್ತಿಡು ಸಮರ್ಪಣೆ ಮಲ್ತಂದ ಮೂಜಿ ಜನ್ಮದ ಪಾಪ ಪರಿಹಾರ ಪುಣದಾಯೆ ಮೂಜಿ ಇರತ್ತ ಅರ್ಥ ಅಂಚಿನ ಪಾಪ ಭೀತಿ ದೈವ ಪ್ರೀತಿ ಸಂಗನೀತಿ. ಪಾಪದ ಕೆಲಸ ಮಲ್ಪಂಡ ಪೋಡಿಪು ಮಗ ದೇವೇರನ ಪ್ರೀತಿಡು ನಂಬಲ ನಮ್ಮ ಮಾತೆರ್ಲ ಒಂಜೆ ಪಣ್ಪುಣ ಭಾವನೆ ಇದ್ರೆ ಮಾತ್ರ ನೀನು ಮಾನವ ಜಾತಿ, ಇಲ್ಲದಿದ್ರೆ ಹುಚ್ಚು ಕೋತಿ. ಐಕ್ಕೋಸ್ಕರವೇ ವಿದೇಶದ ಆಹಾರನ್ನು ಫುಡ್ ಮಾತ್ರ ಪಣ್ಪುಣೆ. ನಮ್ಮ ಅನ್ನಪೂರ್ಣೆ ಸದಾಪೂರ್ಣೆ ಶಂಕರ ಪ್ರಾಣವಲ್ಲವೇ ಜ್ಞಾನ ವೈರಾಗ್ಯ ಸಿದ್ಧ್ಯರ್ಥಂ ಭಿಕ್ಷಾಂದೇಹಿ ಚ ಪಾರ್ವತಿ. ಅಕ್ಲ ಮರಣ ಟ್ರೀ ಇಂದಲೆಪ್ಪು ನಮ್ಮ ಇಂಚಲೆತ್ತ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣು ರೂಪಿಣೆ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮಃ. ಒಂಜಿ ಮರಟ್ಟು ಬ್ರಹ್ಮಡು ಬ್ರಹ್ಮದೇವರು ಮೂಲೋಡುಲ್ಲೇರು ಐಕ್ ಬಾಲೆ ಗುಸಾರಿಜಿದ್ದಂಡ ಬೇರೆ ತರ ಎರ ಪಣ್ಪುಣೆ ಬೇರನ್ನು ತರೆದು ಕೊರ್ಲೆ ಪಣ್ಪುಣೆ ದೇವಂಡ ಸೃಷ್ಟಿ ಆಯ್ನಾಯ್ತೆ ಬ್ರಹ್ಮದೇವರು ಮೂಲೋಡು ಮರದು ದೀತೇರ ಐಕ್ ಮಧ್ಯತೋ ವಿಷ್ಣು ರೂಪಿಣೆ ಮರತ್ತ ಮಧ್ಯ ವಿಷ್ಣು ರೂಪ ಪಾಲನಕರ್ತ ವಿಷ್ಣು ಇಪ್ಪುಣೆ ಐಕ್ ಪಾಲೆದ ಕೆತ್ತೆದ ಕಸಾಯ ಬರ್ಪುಣೆ ಆಟಿ ಅಮಾವಾಸ್ಯದ. ಅಗ್ರತೋ ಶಿವರೂಪಾಯ ಲಯಕರ್ತ ಈಶ್ವರನ ಮಾಲಿಂಗೇಶ್ವರನ ಮರತ್ತ ಕೊಡಿಟದ ದೀನ ಬಂಡ ಇರೆ ಇಪ್ಪುಣೆ ಅವಳು ಅಲ್ಪ ಇತ್ತನ ಇರೆ ಆಮ್ಲಜನಕ ಬಿಡುಗಡೆ ಮಲ್ತಂಡ ಮಾತ್ರ ಮೂಲ ನಮ್ಮ ದಮ್ಮು ನಡ. ಅಲ್ಲಿ ಹಸಿರು ಇದ್ರೆ ಇಲ್ಲಿ ಉಸಿರು, ಹಸಿರು ಇಲ್ಲದಿದ್ರೆ ಅಲ್ಲಿ ಶಿವ ಇದ್ರೆ ಇದು ಜೀವ, ಶಿವ ಹೋದ ಮೇಲೆ ಇದು ಶವ, ಶವ ಆಗುದ್ರ ಮೊದಲು ಒಳ್ಳೆ ಕೆಲಸ ಮಾಡಿ ವಶ ಮಾಡಿ. ಆಕ್ಸಿಜನ್ ಇಂಪಾರ್ಟೆಂಟ್ 20ನೇ ಇಸ್ವಿಡ್ ಗೊತ್ತಾಣ ಮುಸುಂಟುಗು ಇದು ಆಕ್ಸಿಜನ್ ಇಲ್ಲ, ಆಕ್ಸಿಜನ್ ಇಲ್ಲ, ಪ್ಲಾಂಟ್ ಇಲ್ಲ, ಪ್ಲಾಂಟ್ ಇಲ್ಲ, 8 ಲಕ್ಷ ಬಿಲ್ಲು 10 ಲಕ್ಷ ಬಿಲ್ಲು. ನಮ್ಮ ಮಕ್ಕಳು ನಮ್ಮ ಮಕ್ಕಳು ಬಣ್ಣ ಕೊರೋನಾಡು ಪಾಸಿಟಿವ್ ಆತನ 3 ಜನ ಪಿ ಪಿ ಕಿಟ್ಟು ಪಾಡ್ನಕ್ಲ ಕುಟುಂಬದಕ್ಲಿಗೆ ನೀರು ಬುಡಿಯರ್ಲಜ್ಜಿ ಮೋಣೆ ತುಯ್ಯರ್ಲಜ್ಜಿ ಏರೇರಿಗೆ 25,000 ರೂಪಾಯಿ 50,000 ರೂಪಾಯಿ ಕೊರ್ದು ಈ ಪುಣನೊಂಜಿ ಸುಡ್ಲೆ ಬಣ್ಪುಣಂಚಿನ ದೃಶ್ಯ ನಮ್ಮ ಕಣ್ಣಾರೆ ತುಯ್ಯ ಬಂದುಲೆ. ಐಕೋಸ್ಕರ ಬಣ್ಪುಣಿ ಪ್ರಕೃತಿ ದೇವಿಯರನ್ನು ತೂಪುಣಂಚಿನ ಪ್ರಯತ್ನ ನಣತ್ತ ಸಮಾಜದ ಅವಡು ಐಕು ಸುರೂತ ಗೀತೆನು ಈ ಬೆಟ್ಟಂ ಪಾಡಿದ ಸಮಸ್ತ ಪ್ರಾಕೃತಿಕ ರೂಪಡಿಪ್ಪುಣಂಚಿನ ದೈವ ದೇವರೆಗ್ಲ ಆ ಅಗ್ರತೋ ಶಿವರೂಪಾಯ ಮಾಲಿಂಗೇಶ್ವರ ದೇವರೆನ್ಲ ಪ್ರಕೃತಿ ತೂಪುಣಂಚಿನ ಒಂಜಿ ಎಡ್ಡೆ ಗೀತೆ ದೊಟ್ಟುಗು ಪ್ರಾರಂಭ ಮಲ್ತೊಂದುಲ್ಲ ಒಂಜಿ ಪೊರ್ಲುದ ಚಪ್ಪಾಲೆಡು ಪ್ರೋತ್ಸಾಹ. ಮಲಗಿರಬಹುದು. ಹೆಸರಿಲ್ಲದ ಮರ ಹರಿಯದಿರೋ ಅದರೆಲೆಯ. ಆ ಎಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆ ಎಲೆಯಲ್ಲಿ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಗಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ, ಮುರಿಯದಿರು ಆ ಮರೆಯ. ಗಾಳಿಗೆ ತೂಗುವ ತೊಟ್ಟಿಲು ಈ ಮರ, ಮುರಿಯದಿರು ಆ ಮರೆಯ. ಆ ಮರೆಯಲ್ಲಿ ಕುಳಿತಿರಬಹುದು. ಬಿಸಿಲಿನ ಗಾಳಿ ತಾಳಿ ನೆರಳಲ್ಲಿಡುವುದು ನೆಲಕ್ಕೆ. ಬಿಸಿಲಿನ ಗಾಳಿ ತಲೆಯಲ್ಲಿ ತಾಳಿ ನೆರಳಲ್ಲಿಡುವುದು ನೆಲಕ್ಕೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ. ಆ ನೆಲದಲ್ಲೇ ಅರಳಿರಬಹುದು ಬುದ್ಧನ ಕರುಣೆಯ ಬೆಳಕೆ. ಬುದ್ಧನ ಕರುಣೆಯ ಬೆಳಕೆ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ, ಹರಿಯದಿರೋ ಅದರೆಲೆಯ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ, ನಿಸ್ವಾರ್ಥದ ಸ್ಫೂರ್ತಿ. ಸಾವಿರ ಜೀವಕ್ಕೆ ಆಸರೆ ಈ ಮರ, ನಿಸ್ವಾರ್ಥದ ಸ್ಫೂರ್ತಿ. ಕಡಿಯುವ ಕೊಡಲಿಗೂ ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ. ಕಡಿಯುವ ಕೊಡಲಿಗೂ ನೆರಳನ್ನು ನೀಡುವ ವಾತ್ಸಲ್ಯದ ಪ್ರತಿಮೂರ್ತಿ. ವಾತ್ಸಲ್ಯದ ಪ್ರತಿಮೂರ್ತಿ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ, ಹರಿಯದಿರೋ ಅದರೆಲೆಯ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಹಸಿರು ಹಸಿರಿನ ಹೆಸರಿಲ್ಲದ ಮರ, ಹರಿಯದಿರೋ ಅದರೆಲೆಯ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಆ ಎಲೆಯಲ್ಲೇ ಮಲಗಿರಬಹುದು ನಮ್ಮನ್ನು ಕಾಯುವ ದೈವ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದಲೆ. ನಮ್ಮನ ಕಾಪುನ ದೈವ ದೇವರು ಪೂರ ಪೂರ ನಮ್ಮ ಹಿರಿಯಾಗ್ಲ ದೈವ ದೇವರನ್ನು ತೂಯಿನೇನೆ ನೆಟ್ಟು ಮರಟ್ಲ ಕಲ್ಲಿಡ್ಲ. ಐಕೋಸ್ಕರ ಶಿವರಾತ್ರಿ ಬತ್ತನೆಂಚ ಬಂಡ ಓಂ ನಮ ಶಿವಾಯ ಓಂ ನಮ ಶಿವಾಯ ಅಂತ ಒಂಜೊಂಜೆ ಇರೆ ಪಾಡ್ನಾಗ ಅವಳು ಶಿವಲಿಂಗ ಉದ್ಭವ ಅಂಡು. ಐಕೋಸ್ಕರ ನನತ ಜೋಕ್ಲೆಗೆ ಮುಖ್ಯವಾದ ಬೋಡ ನೆಂಚಿನ ಪಂಡ ಜವಾಬ್ದಾರಿಲ ಸಂಸ್ಕಾರಲ. ಐಕೆ ಎಡ್ಡೆ ಶಬ್ದಕ್ಕೆ ಆಜಿ ವರ್ಷ ಮುಟ್ಟ ಓವೇ ಬಾಲೆಗಳ ದೈಹಿಕ ಹಿಂಸೆ ಕೊರಡು ಶಿವಂಡಿ. ಶಾಲೆಗೆ ಸೇರ್ಸಾಲೆ ಮಾರ್ಕ್ ದೆತ್ತಿಜಿಂದಲಾವು ಪ್ರಾಮಾಣಿಕವಾದ ಪ್ರಕೃತಿದ ಇಂದು ಕೊರ್ಲೆ ತಂತ್ರಜ್ಞಾನದ ವಿಷಯ ಕೊರುಡ್ಚಿ ದಯಪಣದಾಂಡ ಆಜಿ ವರ್ಷ ಭಾವನಾತ್ಮಕ ಬೆಳವಣಿಗೆ ಆಜೆರದು 15 ವರ್ಷ ಮುಟ್ಟ ಮಾತ್ರ ಮಣ್ಣದ ಕರಮಲ್ತಲಕ ಮಲ್ಪಲೆ ಜೋಕ್ಲೆ ಮಣ್ಣದ ಕರಮಲ್ಪನಕಲು ಒಂಜಿ ಕೈ ಉಳಾಯಿ ಒಂಜಿ ಕೈ ಪಿದ ಹಿಡಿದು ತಟೋ ಒಂದಿಪ್ಪು ಮೋಕೆದ ಕೈನಂತೆ ಉಳಾಯ್ದಿಲ್ಲ ಪಂಡ ಇಲ್ಲ 1 ಲಕ್ಷದ ಟಿವಿ ಇತ್ತಿಲ್ಲ ರಿಮೋಟ್ ಇಪ್ಪುನೆ 4 ವರ್ಷದ ಬಾಲೆಡ ಅಪ್ಪೆ ಅಮ್ಮೆ ನಟ್ಟುನಿ ಕುರುವಂಗರು ಉರು ಕುರುವಂಗರು ಕುಕ್ಕರ್ ಬುಡಂಡ್ಗೆ ತೂಪೆ ಬಂಗರು ಕುರುವಂಗರು ಆತ ಮೋಕೆ ದೀವ ನೋಡಿಚಿ ಒಂತೆ ಉಳಾಯ್ದಿಲ್ಲ ಮೋಕೆದ ಕೈನು ತಪ್ಪು ಮಲ್ಪುಣಗ ತಪ್ಪು ಮಗ ಅಂದು ಮಲ್ಪೆರ ಬಲ್ಲಿಂದ ಅಂದು ನಮ್ಮ ಮಲ್ಪುಣ ಬೇಲೆ ಹತ್ತಂದ ಪಂಡದ ತಟದು ತಟದು ಕರ ಮಲ್ಪುಣಕ್ಲು ಕರಕೆಂಚ ಶೇಪು ಕೊರ್ಪೇರ ಅಂಚನೆ ನಿಖಲ್ನ ಜೋಕ್ಲಿಗೆ ಶೇಪು ಕೊರ್ಲೆ ಅವು ಸಂಸ್ಕಾರ. ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಏಕೆ ಜನನಿ ತಾನೇ ಮೊದಲ ಗುರುವಣ್ಣ. ಒಂಜಿ ಬಾಲೆಡ ಕಂಪ್ಲೀಟ್ ಶಿಶುರು ವೇತ್ತಿ ಪಶುರು ವೇತ್ತಿ ವೇತಿರ್ಗಾನ ರಸಂಪಣಿ ಸಂಗೀತಡೇ ಬಾಲೆ ಮಲ್ಲಾಪುಣೆ. ಅಕಲ್ ಬಹುಶಃ 10ನೇ ಹತ್ತನ ಪಿ ಯು ಸಿ ದಾಖಲಾದಿ ಐತ ವಿಷಯ ಪಣಿಯರ ಬಿದಾಡ್ನೆ ತಗೊಂಡ ಇನಿ ಜೋಕಲ್ನ ಜೀವನ ಒರ್ಮಣೆ ಮುಟ್ಟ ಮಾತ್ರ. 10ನೇ ಕ್ಲಾಸ್ಗೆ ಕಾರ್ದಿನಾಗ ಅವನಂಕ ದಾಯ್ತ ಶುರು ಆಪುಣ ದೇವರೇ ಗೊತ್ತಿ. ಬರು ವರ್ಷ 10th 10th ಆಗ ಭಜನೆ ಅಜ್ಜಿ ಭರತನಾಟ್ಯ ಅಜ್ಜಿ ಓಟೆ ಪೋಯರ್ಲ ಅಜ್ಜಿ ಶಾಲೆಡ್ಲಾತೆ ಪಿ ಯು ಸಿ ಸೈನ್ಸ್ ದೆತೊನ್ನ ಜೋಕ್ಲೆಗ್ ದಾ ಆರ್ಟ್ಸ್ ಕಾಮರ್ಸ್ ತಕ್ಕ ಬನ್ನಿ ಕುಣೀರಿ ಹೋಗಿ ಸೊಪ್ಪು ಎದಗಿರಿ ಏನ ಆರ್ಟ್ಸ್ ದೆತ್ತೊಂದು ಮೂಲುಳ್ಳೆ ಸೈನ್ಸ್ ಬಿನಿ ದೆತ್ತೊಂದುಂಡ ಓಲಾಂಡ ಚಾಂತೊಂದಿತ್ತು ಏನದಾನ ಅದು ಆತು ಒತ್ತಡ ಕೊರುಡ್ಚಿ ಅನ್ಪುಣೆ ಆತು ಒತ್ತಡ ಕೊರುಡ್ಚಿ ನಮ್ಮ ಜೋಕ್ಲಿಗೆ ಪಾಪಕ್ಕೆ ಒಂಜಿ ಭಾವನಾತ್ಮಕವಾದ ಅದು ಅಕ್ಲು ಪೋಯಿನೇ ಕತ್ತೆ ಅನ್ಪಣ್ಣೆ ಅಕ್ಲಿಗೆ ವೈಯಕ್ತಿಕವಾದ ಇಲ್ಲ ಲೇಟ್ ಆಯ್ನಕ್ಕೆ ನೆರವೇರಂದು ಬೋದಿಪ್ಪೆರ್ಲ ಒಬೇತ ವಿಷಯ ಅಣ್ಣ ಪಣ್ಣೆ ಜೋಕ್ಲಿಗಿನಿ ಮಾರ್ಕದ ಒತ್ತಡ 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 ಸೇರ್ದು ಐಕ್ ಆಜೆಡ್ದು 14 ವರ್ಷ ಮುಟ್ಟ ತಟ್ಟಲೆ ಸಂಸ್ಕಾರ ಕೊರ್ಲೆ ಐಕ್ ಆಜಿ ವರ್ಷ ಮುಟ್ಟ ಏ ವಾ ಇಲ್ಲ ಎಲ್ಲೇ ಜೋಕುಲುಲ್ಲೆರ ಯೂಟ್ಯೂಬ್ ಎಡೆಡ್ಡೆ ಭಜನೆ ಬರ್ಪುಂಡು ಎಡೆಡ್ಡೆ ಶ್ಲೋಕ ಬರ್ಪುಂಡು ಐನಕ್ಕೆ ಏನ್ಪಾಲೆ ಬಂಡಿರು ಶಿಶುರು ವೇತ್ತಿ ಪಶುರು ವೇತ್ತಿ ವೇತ್ತಿರ್ಗಾನ ರಸಂಪಣಿ ಸಂಗೀತ ಆತ ಬೇಲೆ ಮಲ್ಪುಂಡು ಬಾಲೆಡ ಐಕ್ಕೋಸ್ಕರ ಬಣ್ಣೆ ಐಕೆ ಸಜ್ಜನ ಸಭೆ ನಿಖಲ್ ಕೇನಿಯರ್ನೇ ಕುಲ್ಲು ನಾಕಲಿ ಸಭೆ ಸೇರಿ ಸೇರ ಕೆಲವು ಸರ್ತಿ ಪೊಕ್ಕಡೆ ಸೇರುನೆಂದಲ ಉಂಡು ಆಣಿ ಎಂಕ್ಲು ಮರಿಯಲಡೊಂಜಿ ಕಾರ್ಯಕ್ರಮಕ್ಕೆ ಪೋಣಕ ಪಿರಿ ಪಿರಿ ಬರ್ಸ ಬರೊಂದುಂಡು ಮಾರ್ಗದ ಬರಿಟು ನಾಲೈನ್ ಒಂಜಿ 400 ಜನಡ್ದು ಮಿತ್ತ ತೋಜುಂಡು ಎಂಕ್ಲಿಗೆರತ್ತ ರೋಡ್ ಬ್ಲಾಕ್ ಆಪುಂಡು ಕಾರ್ಯಕ್ರಮಕ್ಕೆ ಲೇಟ್ ಆಪುಂಡು ಈ ಸರ್ತಿ ದಾಯ್ತಾಂಡ ದಾಂಡ ಅಂತುನಗ ಪೂರ ಇಂಚಾಲ್ ತೊಂದ್ರೆ ವಿಷಯ ಎಲ್ಲಿ ಒಂಜಿ ಚಡ್ಡಿ ಬೊಳ್ಳು ಗೊತ್ತ ಬೊಳ್ಳು ಗೊತ್ತನ ಚಡ್ಡಿ ಅವು ನೀರು ದಿಂಜಿದ ಇಂಚಾದಿತ್ತು ಶುರು ಮಲ್ತೇರತ್ತ ಗುಲ್ಲು ನಾಕಲು they ಕೃಷ್ಣಪ್ಪಣ್ಣಗೂ ಸರಿ ಜಂಡಿಗೆಲ್ಲ ಆಯ್ತೇರದಾನೆ ಕೃಷ್ಣಪ್ಪಣ್ಣನ ಮಲ್ಲ ಜೋಸ್ತಿತ್ತೀರ ಆರು ಬಂಡೇರಿ ಕೃಷ್ಣಪ್ಪನ ವಿಷಯಡು ಎಂಡ ಪಾತಿರು ಕೃಷ್ಣಪ್ಪಣ ಅಂಚಿನ ಚಡ್ಡಿ ಅವಾಗ ರಾಮಾಯಣ ಅರೆ ಕೈಕಾರ್ ಬಾತೊಂದಿತ್ತನಿಗೆ ಚಡ್ಡಿಲ ಬಾತದುಂಡು ರಾಮಾಯಣ ಒರಿ ಹುಡುಗಿ ದೋಂಟಿವ ತೊಂಡೆ ಕೂಸ್ ಕಂಚ ಕುಟ್ಟದು ಬಿಡಿ ಪೂಸ್ಕಬಂಡು ಆತನೇಟ ಪೂರ ಅರ್ಕಟೆ ಮಾಡೋದು ನಮ್ಮಲ ಜೀವನದ ಅಗತ್ಯ ಅಂದ್ರೆ ಅರ್ಕಟ ಪಾಡೊಂದು ಪಾಡೊಂದು ನೆಮ್ಮದಿ ಇಜ್ಜಿ ಲಾಸ್ಟ್ಗೆ ಬರ್ಪಣೆ ಮಾಲಿಂಗೇಶ್ವರ ವಾ ಜನ್ಮೋಡು ಮಲ್ತನ ಪಾಪ ಇತ್ತೆ ಮುಳ್ಳು ಬಯ್ಯಾಡು ಪೋಣಗ ನಿಗ್ಲಿಗೆ ಕೇರೆಂಗದ ಪೋಡಿ ಕೊರ್ಪಿರಂದು ಎನ್ನಿಲ್ಲ ಗ್ಯಾಸ್ಟ್ರಿಕ್ ಇತ್ತನಕ್ಲು ದೂರಡ್ದೆ ಕೈ ಮುಗಿಯು ಬಾಕಿ ದಕ್ಲೊಂಜಿ ರಡ್ಡ ನಾಲ ತಿನ್ನು ನೊಂಜಿ ಇರುವ 25 ಪೋಡಿ ತಿಂದು ಎಲ್ಲ ಬಂಜಿ ಎರ್ಕು ನೆರೆದು ಬೊಕ್ಕ ಓ ಮಾಲಿಂಗೇಶ್ವರ ವಾ ಜನ್ಮೋಡು ಮಲ್ತನ ಪಾಪ ಕೀನ ಶಿಕ್ಷೆ ಕೊರೊಂದುಲ್ಲದೆ ಮಾಲಿಂಗೇಶ್ವರ ದೇವಿಯರು ಬತ್ತು ಪಂಪುಡು ಗಾಳಿ ವಾಡ್ದೆ ಪೋಡಿ ತಿನ್ನಾಕ ಜಾಗ್ರತೆ ಪೂರ ದೇವರು ಬಂಗ ಹೊರೆತ್ತಿನ ರತ್ತು ದೇವರು ಬಂಗನ ಕಮ್ಮಿ ಮಲ್ಪರೆತ್ತಿನ ಅವಾಗ ನಮ್ಮ ಕರ್ತವ್ಯ ಎಂಚಿನ ಜೋಕಲ್ನ ಮಟ್ಟಕ್ಕೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲೆ వండి ಈಜಿಂದ 19 ಇಸ್ವಿ ಬಿಡ್ದುಲೆ ದುಂಬಪುರ ಡಾಕ್ಟರ್ನ ಕೈತಾಡಿ ಪೋನಾಗ ಎಂಚಿನ ಇದ್ರೆ ಬಾಯ್ ಆ ಮಲ್ಪು ಮಗ ನಾಲಾಯಿ ಬಿದಾಯ ಪಾಡ್ದುಕ ಕಣ್ಣಿಂಚ ಮಲ್ಪುಣಿ ಸ್ಟೆಥೋಸ್ಕೋಪ್ ನೀಟೆ ಮುಟ್ಟಾವಣಿ ಥರ್ಮೋಮೀಟರ್ನು ಬಾಯಿಗೆ ದೀಪುಣಿ ಪಲ್ಸ್ ದೂದು ಮರ್ದು ಅಂತೀರಿ ಪಲ್ಸ್ ದೂದು ಇತ್ತೆಲ್ಲ ಕೆಲವು ದಾಖಲೆ ಪಲ್ಸ್ ದೂದು ಕೊರ್ಪೇರು ಮರ್ದು ಕೆಲವು ದಾಖಲೆ ಪಲ್ಸ್ ದೂದು ಕೊರ್ಪೇರು ಕೆಲವು ದಾಖಲೆ ಪರ್ಸ್ ದೂದು ಕೊರ್ಪೇರು ಪರ್ಸ್ ದಪ್ಪ ಇತ್ತನ ಮರ್ದಲ್ಲ ಲಕ್ಷ ಅಟ್ಲ ರೂಪಾಯಿ ಖರ್ಚಾಣ ಮುರಾಣಿ ಸಮಸ್ಯೆ ಶ್ವಾಸಕೋಶೋಡೆ ಎಕ್ಕಳೆಗೆ ಐಕ್ಕು ಅನ್ಪುಣೆ ನಿದ್ರೆ ಮಲ್ಪುಣಕ ಕೆಲವು ಸರ್ತಿ ಮಲ್ಪು ಆ ಗೊರೋ ಅಣಗ ಎಕ್ಕಳೆ ಬೋಪುಂಡ್ಲ ಶ್ವಾಸಕೋಶಡು ಎಕ್ಕಳೆ ಕುಲುಂಡು ಲಕ್ಷ ಗಟ್ಟದ ಮರ್ದಾಂಡು ಎಕ್ಕಳೆ ಅವಳಿ ಉಂಡು ಕೈತಲ್ದ ಇಲ್ಲಲ್ದ ಪುಂಜೋ ಬತ್ತು ಬಂಡೇರಿಗೆ ಹಿಟ್ಟು ಒಂಜಿ ತಿಕ್ಕೊಂಡು ಎಕ್ಕಳೆಗೆ ಐನು ಬುಡ್ದು ತೂಕಾಣ ಐಕೆ ಪೈಪುಲ ಉಂಡು ಇತ್ತು ಮಲ್ಲ ಆತನಗ ಪಂಡೇರು ಹಿಟ್ಟು ಬುಡೋಲಿ ರಡ್ಡೆಕ್ಲ ಪೆಟ್ಟುಂಡು ಎಕ್ಕಳೆಲ್ಲ ಸೈಪುಂಡು ಜನ ಎಲ್ಲ ಸೈಪು ಲಾಸ್ಟ್ಗೆ ವಿದೇಶ ಕಡಪುಟ್ಟಿರು ಎಕ್ಸ್ರೇ ವಿದೇಶ ಡಾರ್ ಎಕ್ಸ್ರೇ ದುದು ಬಂಡೇರಿಗೆ ದುಶ್ವಾಸಕೋಶ ಡತ್ತಿಯೇ ಎಕ್ಕಳೆ ಪುಣೆ ಎಕ್ಸ್ರೇ ಮಿಷನ್ದಲ್ಲ ಒಂಜಿ ಎಕ್ಕಳೆ ಉಂಟು ದೆಪ್ಪೆರಾಂಡ್ಲೆ ಸುರುಕು ನನ್ನ ಮಿಷಿನ್ದ ಲೈಕ್ ಹಂದಡಿ ಎಕ್ಕಳೆ ಚಟ್ಟಗಂದಡಿ ದೀದು ಕಾಸು ಮಲ್ಪಿರ ಗೊತ್ತಿಜ್ಜು ಪಲ್ಸ್ ದುದು ಮರದು ಕೊರೊಂದಿತ್ತೀರ 19 20 ದಾನೆ ನಮ್ಮ ಮಿತ್ತು ಪೋಯ್ಲೆಕ್ಕನೆ ದೇವರೆಲ್ಲ ಮಿತ್ತು ಪೋಯಿರು ಮೂಂಕುಗೆ ತಳ್ಳ್ಯಾರ ಸುರು ಮಲ್ಪೆ ಕೊರೋನಾ ಟೆಸ್ಟ್ ಆನಗ ನಮ್ಮ ಪೂರ ಕಂಬಳದ ಎರುವ ಮಲ್ತ ಲೆಕ್ಕ ಮಲ್ತೊಂದಿಜ್ಜಾಂಡ ನನ ಮಿತ್ತು ಜಾಗೆಜ್ಜಿ ಮುರಾಣಿಯವರ ಪಿದಾಂಡಿಗೆ ಅವು ಬರಿಯಾರೆ ಜೋಕುಲು ಬುಕ್ ಮಾಡ್ತೀವರ ಶುರು ಮಲ್ತಿತ್ತ ಮುರಾಣಿ ಆಂಡ್ ಯಾವತ್ತು ನವ ಫೆಬ್ರವರಿಗೆ ಮಡಿಪುಗ ಅವೆಲ್ಲ ಅಂಡ್ ಅವು ಅಡಿಗೆ ಸ್ಟೇ ಆರ್ಡರ್ ಕೊಡುತ್ತೀರು ಉಂತುಂಡು ನಾನಾ ಬಿನಿ ಅದು ಉಪತಾಳಿ ಅದು ಇಲ್ಲಿ ಟೆಸ್ಟಿಗೆ ಸಿಗುದಿಲ್ಲ ಅದು ಏನಿದ್ರು ಕೂಡ ಆಹಾರ ತಿಂದಾದ್ಮೇಲೆ ಮರು ದಿವಸದ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಒಂದು ದಾಳ ಡಾಕ್ಟರ್ ನಕಲು ಪಂಡೇರು PVC ಪೈಪುಗಳ ದೋಂಟಿಗಳ ಪರ್ತಿ ಕಟ್ಟೊಂದು ಇಲ್ಲಾಡ್ಯಾರ ಸ್ಯಾಂಪಲ್ ತೊಣ್ಯಾರೆ ಅವಳ ಟೈಸನ್ ಕೋರಿದ ಕಬಾಬ್ ತಿನ್ನಾಗ ಸ್ಯಾಂಪಲ್ ಅಯ್ಯತ್ತಂದು ಅಲ್ಪುಣಿ ಸ್ಯಾಂಪಲ್ ತಿಕ್ಕೊಡೆ ದೇವರೇ ಐಕ ಪಣ್ಪುಣಿ ನಮ್ಮ ಪ್ರಕೃತಿ ನೇಚರ್ ಇತ್ತನ ಮಾತ್ರ ಫ್ಯೂಚರ್ ಒಂಜಿ ಆಲೋಚನೆ ಮಲ್ಪಲೆ ಬಂದುಲೆ ನಮ್ಮ ಜೋ ತುಳುನಾಡದ ಜೋಕ್ಲೆಗೆ ಖಾಲಿ ಮಾರ್ಕ್ ಯಾವ ಮಾರ್ಕಡೊಂಜಿ ಬೇಲೆ ದಿಕ್ಕು ಬೇಲಡೊಂಜಿ ಸಂಬಳ ಲಕ್ಷ ಗಟ್ಟಲೆ ದಿಕ್ಕು ಲಕ್ಷ ಗಟ್ಟಲೆ ನೆಮ್ಮದಿ ದಿಕ್ಕು ಲಕ್ಷ ಗಟ್ಟಲೆ ನೆಮ್ಮದಿ ದಿಕ್ಕು ಇತ್ತಿನ ಮಲ್ಲ ಮಲ್ಲ ಕಲ್ತು ನಕಲು ರಡ್ ಜನ ತಡಿತೊಂದುಳ್ಳೆ ರತ್ತ ಇತ್ತೆ ಅಂಚ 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 ಆಳ ಅಂಚಾಂಬಳ ಇಂಚ ಅಂದು ತಾಯಿಗಾಕ್ಲೆಗೆ ನೆಮ್ಮದಿ ಹಿಡಿತುದುಲಿ ಅತ್ತ ನಮ್ಮ ತುಳುನಾಡದ ಜೋಕ್ಲೆಗೆ ಮಾತ್ರ ಮಾರ್ಕ್ ಮಾತ್ರ ಯಾವಂದು ದಯ ಬಂಡ ತುಳುನಾಡು ಪುಟ್ಟೋಡು ನಾಂಡ ಪುಣ್ಯ ಮಲ್ತಿ ಪೊಡೊಂದು ಸುರೂಕು ನಮ್ಮ ಜೋಕ್ಲೆಗೆ ಕಂಜಿ ಕೈ ಕಂಜಿಲು ಬೊಳ್ಳಗ ಬೋಪುಣ ಇಲ್ಲಲ್ದ ಹಿರಿಯಕ್ಲೇನು ಬಡಿಗೆಡ್ ಕಟ್ಟದು ನನೊಂಜಿ ಊರುಗು ಕೊಣಪುಣ ನಮ್ಮ ಇಲ್ಲಲ್ದ ಗ್ಯಾಸ್ ದಂಡೆ ಅರಿನು ನನೊಂಜಿ ಊರುಗು ಬೋಪುಣ ಪ್ರಾಕೃತಿಕ ವಿಕೋಪ ಈತನೇಟ ತುಳುನಾಡಿಗೆ ಬತ್ತೀಜಿ ಮೂಲ್ತ ತುಳುನಾಡದ ಸಾಮರಸ್ಯ ಹಾಲ್ ಮಲ್ಪುಗಂದು ಏರಾಂಡ ಕುಕ್ಕರ್ಡ್ ದೀ ಒಂದು ಬತ್ತಂಡಲ್ಲ ಅಪಾಯ ಆವಂದನ ಜಾಗೆಡ್ ಕೂಡಾದು ಆಯನ ಅರ್ಧ ಜೀವ ಮಲ್ತದ ಆಸ್ಪತ್ರೆಗೆ ಬಾಡುಂಡು ಸಾಕ್ಷಿ ಬಂಡ್ರ ಉಳಿಡ ಈ ತಾಕತ್ತು ನಮ್ಮ ಜೋಕ್ಲೆ ಕಲ್ಪಾವಂತೆ ಬಜಿ ಮಾರ್ಕ್ ಏ ಇಂದ ಹೇಳ್ದ ಲಂಬ, ಈ ಇಂದ ಹೇಳ್ದ ಕಂಬ, ಅಲ್ಲಿಂದ ಹೇಳ್ದ ಕೋಣ, ಇದು ಯಾವ ಪ್ರತಿ ಕುಟುಂಬದ ಬಿರಡು ನಾಗದೇವಿರಲಿ, ಪ್ರತಿ ಕುಟುಂಬದ ಬಿರಡು ದೈವ ದೇವಿರಲಿ. ಸೀಮೆಗೊಂಜಿ ದೇವಸ್ಥಾನ ಉಂಟು, ದೈವಸ್ಥಾನ ಉಂಟು, ತಿರುಪತಿದ ಮುಡಿಪು ಉಂಟು, ಕುಟುಂಬದ ದೈವ ದೇವಿರಲಿ. ಐತ ಆಚರಣೆಲ್ಲ ನಮ್ಮ ಜೋಕ್ಲೆಗೆ ಒಟ್ಟೊಟ್ಟಿಗೆ ಪಣಂದೆ ಕುಳ್ಳುಂಡ ನಮ್ಮ ಜೋಕ್ಲೆ ಖಂಡಿತ ಒಂದು ಐಕ್ಯ ಮಣ್ಪಣೆ ಕೈ ಮುಗಿದು ವಿನಂತಿ ಮಲ್ಪಣೆ. ಕೆಲವಿಲ್ಲದ ಜೋಕ್ಲೆನ ಇಂಗ್ಲಿಷ್ ಮೀಡಿಯಂ ಸೇರ್ಸಾಯಿ ಬೆಟ್ಟಿಗೆ ಇಲ್ಲಲ್ ತುಳು ಪಾತೆರ ಬಿಡು ಪೂಜೇರು ನೆರ್ಪುಂಡಲಾಯ ಇಂಗ್ಲೀಷ್ ಡೇ ನೆರಡು ಸ್ಟುಪ್ ಇಡುವನ್ಪೆ ಅಮ್ಮೆರಿಗೆ ಅಮ್ಮೆರೆ ಗೊತ್ತಿ ಯಾರು ಬಿಡುವಡ್ಚಿ ಮಗ ಲೋಟ ಇಡುವರು ಅಂಟು ರಾಸ್ಕಲ್ ನೆರ್ನಾಗ ರಸ್ಕ್ ಏತ್ ನಾವಂತೆ ಬ್ರೆಡ್ ತಿನ್ನುವಂಟ್ರಿ. ದಯಮಲ್ತದು ನಮ್ಮ ತುಳುನಾಡದ ಜೋಕುಲು ವಾ ಶಾಲೆಗೆ ಬೋಡಾಂಡ್ಲ ಪವಾಡ ಇಲ್ಲಲ್ಲ ತುಳು ಭಾಷೆನೇ ಪಾತೆರ್ಲೆಕ್ಕ ತೂಲೆ ಬಂದುಲೆ ತುಳು ಭಾಷೆನೇ ಪಾತೆರ್ಲೆಕ್ಕ ತೂಲೆ ದಯಪಂಡ ಇಂಕಾಯಿನ ಅನುಭವ ಪಣಂದುಲ್ಲ ಏನು ಮಲ್ಲ ತರವಾಡದ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋದಿಪ್ಪುಣಗ ಲಕ್ಷ ಗಟ್ಟಲೆದ ಹೋಮ ಲಕ್ಷ ಗಟ್ಟಲೆದ ನೇಮ ಕಾರ್ಯಕ್ರಮ ಶುರು ಆಪಣಕ್ಕೆ ತುಂಬ ಜೋಕುಲು ಎದುರುಡು ಗೊಬ್ಬೊಂದುಲ್ಲ ಯಾನೊಂಜಿ ಬಾಲನ್ ಎತ್ತಿ ಕೇಂಡೆ ಬಾಲನಿನ ಪುದರಿಂಚ ಆತನಗ ಅಪ್ಪ ಎರಡು ಜನಲ ಬತ್ತು ಪಂಡಿರಿ ಇಜ್ಜಿ ಸರ್ ನಮ್ಮ ತುಳು ಪಾತೆರೆ ಬಿಡು ಪುಣ್ಯಜ್ಜ ಇಂಗ್ಲೀಷ್ ಡೇ ಪಾತಿರ್ನಿ tell your name to this ಮಂಜಲ್ ಮಾಮ tell your name to this ಮಂಜಲ್ ma'am ಬತ್ತನೆ ನೇಮೋ ಕಾಣ್ಲ ಪುದರ್ ಬಂಡ್ರ ಗೊತ್ತಿಜ್ಜಿ ನೇಮ ಬಿರಿದಾಯ ನಡೆದಕ್ಕ ದೈವ ಬೂಲ್ಯ ಕೊರ್ಪುಂಡು ಬೂಲ್ಯ ಅಂದೆ ತೊಂದು ಮಗೆ ಅಮ್ಮೆರಡೆಗೆ what is this ಪಪ್ಪ ಅಮ್ಮೆರ ಟೆಟ್ಟೆಟ್ಟೆ ಬೂಲ್ಯೋಗ ಇಂಗ್ಲೀಷ್ ಶಬ್ದನೇ ಬೂಲ್ಯೋಗ ಇಂಗ್ಲೀಷ್ ಶಬ್ದನೇ ಗೂಗಲ್ ದ ಕೇಂಡ್ಲೆ what is ಬೂಲ್ಯ ಅಂದ ಅವು ಕೇಂಡು ಓಲ್ಯ ಇತ್ತೆ ಅಮ್ಮೆರೆಂಚ ಉತ್ತರ ಕೊರ್ಪುಣಿ that is leaf plucking from the tree folding it inserting some ಗಂಧದ ಪೊಡಿ ಮಂಜಲ್ದ ಪೊಡಿ ಅಂಡ್ ಕುಂಕುಮದ ಪೊಡಿ just like pizza and burger you know this is called ಬೂಲ್ಯ and ಎಲ್ಲ ಬಾಳೆನ ಮಲ್ಲಾಯ ನಡ್ಬೇಕ ದೈವ ದೇವರನ್ನ ಇಂಗ್ಲೀಷ್ ಇಡ್ಲೆ ಪೇರಾಪುಂಡ I welcome mister Guliga to Mane Manchav I heartily welcome mister Panjurli to Mane Manchav. ಬರ್ಪುಂಡ ದೈವ ದಯ ಮಲ್ತದು ತುಳುವೆ ಪಾತೆರುಡು ದಯಪಂಡ ಅವು ಇತ್ತನ ಮಾತ್ರ ನೆಮ್ಮದಿ ದಿಕ್ಕು ನಂಗೆ. ಐಕೆ ಸಂಸ್ಕೃತ ಒಂಜಿ ಶ್ಲೋಕ ಉಂಡು ಮಾತಾ ಟೆಕ್ಸ್ಟ್ ಬುಕ್ ಫಸ್ಟ್ the page ಕೊರುಡ ಈ ಜೋಕಲ್ನ ಸುಸೈಡ್ ಕಮ್ಮಿ ಆವಡು ನಾನು. ವಜ್ರಾದಪಿ ಕಠೋರಾನಿ ಮೃದುನಿ ಕುಸುಮಾದಪಿ ನಿಕ್ಕೆ ಏತ್ ಬಂಗ ಬತ್ತಲ್ಲ ಬಾಲೆ ಸುಸೈಡ್ ಮಲ್ಪೆರ ಬೋಡ್ಚಿ, ಡಿಪ್ರೆಷನ್ ಕಾಯಿಲೆಗೆ ಬೋಡ್ಚಿ, ಮಾರ್ಕ್ ಕಮ್ಮಿ ಬತ್ತ ಅಂದ್ರೆ ಗುಯಲ್ಗಳಾಯ್ಪೆರ ಬೋಡ್ಚಿ, ಡ್ರಗ್ಸ್ ಕಾಂಜದಂಚಿ ಬೋಡ್ಚಿ, ಪ್ರೀತಿ ಪ್ರೇಮ ಅಂತ ಫೇಸ್ಬುಕ್ the ಪಿರವಡೆ ಪೋದು ಫ್ರಿಜ್ ಗುಲ್ಲೋಡ್ಚಿ ದುಂಡಾ ಎತ್ತು ಬಂಗ ಬತ್ತಲ್ಲ ಎದುರಿಸ ಒಂದು ವಜ್ರದಾತ ಗಟ್ಟಿ ಮಾಡ್ತಾರೆ ನಿನ್ನ ಮನಸ್ಸಿನ ಮೃದು ನೀ ಕುಸುಮಾದಪಿ ಬಂಗದಕ್ಲ ತೋನಗ ನಿನ್ನ ಮನಸ್ಸು ಏತ್ ಮೃದು ಮೆತ್ತನೆ ಅವಡು ಬಂಡ ಪೂತಾತ ಮೆತ್ತನೆ ಅವಡು. ಅಂಡ ಈ ಸಂಸ್ಕೃತ ಶ್ಲೋಕನು ಸಂಸ್ಕೃತ ಗೊತ್ತಿಜ್ಜ ಅಂದನ ಇಂಗ್ಲಿಷ್ ಭಾಷೆಡ್ ಬರೆದು ಕೊಡ್ತೇ ಭಾಷಣ ಗೊತ್ತಿ ಪೊಣ್ಣ ಪಾಪ ಅಲ್ಲೇ ಗೊತ್ತುಂಡ ಅಲ್ಲಿ ಬತ್ತ ಶುರು ಮಾಡ್ತಾರೆ. I respect all the dignitaries on the dais and of the dais. I will start my speech by telling a Sanskrit shloka. Vajradapi Kutrani Murduni Kusumanapi. ಶ್ಲೋಕ ಬರೇನ ನಿತ್ತಂಡ ಪಾದೆಗೆ ಥರ ಯಾಕಂದ್ ಸೈತದು ಯಾನಿ. ವಜ್ರಾದಪಿ ಕಠೋರಾಣಿ ಮೃದೂನಿ ಕುಸುಮಾದಪಿ ಪೋದು ವಜ್ರದ ಪೀನು ಕುಟ್ರಾಣಿ ಮಲ್ತದ್ದು ಕುಸುಮನ ಪೀನು ಕೊಡೋದು ಸ್ಟೇಜ್ಗೆ ಬಾಡಿ ನೆಕ್ಕು ಪಣ್ಪುಣೆ ಭ್ರಮೆ ಭ್ರಮೆತ್ತ ಬಿರವಡೆ ಬಲ್ಪುಣೆ ಇಂಗ್ಲೀಷ್ ಕಲ್ಪಡಪ್ಪ ಭಾಷೆ ಓ ಕಲ್ಪಂಡದ ಮಾತಾ ಭಾಷೆದ ಮಿತ್ತ ನಂಗೆ ಪ್ರೀತಿ. ನಮ್ಮ ತುಳುನು ಕೆರ್ದು ಬೇತೆ ಭಾಷೆ ಪೆರವಲ್ಲ ತೆಪಂಡವು ನಮ್ಮ ಒಟ್ಟಿಗೆ ಬತ್ತನಂಚಿನ ಭಾಷೆ. ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೆಗೆ ಬೇರೆ ಬೇರೆ ಒಂಜೆ ದಿಡ್ಲೆ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೆಗೆ ಆ ಇರೆ ಗೊತ್ತಿಜ್ಜಿ ಸಂಘ ನಮ್ಮ ಬಣ್ಣ ತುಳುನಾಡದಕ್ಕಲ ಮನಸ್ಸು ಏತು ನಿರ್ಮಲ ಏತು ವಿಶಾಲ ಬಂಡ ಮಲ್ಲಿಗೆ ಮುತ್ತ ಲೆಕ್ಕ ಇಡ್ಲಿಗಳ ದೋಸೆಗಳ ಬಂದ ಒಂಜೆಗೆ ಅಂಡ ಇಡ್ಲಿದ ಬಂದ ಸಂಕುಚಿತವಾದಿಪ್ಪುಂಡು ಅಂಚ 5 ರೂಪಾಯಿಗೆ ಇಡ್ಲಿ ದಿಕ್ಕು ಅವೇ ಬಂದ ನಿಂಚ ಮೈತದ ಅಗೇಲ ಮಲ್ತದು ನಡುಟ್ಟು ಬಾಜಿ ಪಾಡ್ದು ಮಡಿತದ ಈತುದ್ದ ಮಲ್ತು ಕೊರ್ನ ಮಸಾಲೆ ದೋಸೆಗೆ 1 ರೂಪಾಯಿ ಪಂಡ ಮನಸ್ಸು ವಿಶಾಲವಾಯಿನಾತ ಬೆಲೆ ಜಾಸ್ತಿ ಐಕ ಅಪಗಪಗ ಅಡಿಗೆ ಕೊನೆಗಂತೆ ಪೋಂಡ ಇಂಚಿನ ವಿಷಯ ಗೊತ್ತಾ ಪೋತು ಜಾರಿ ಹಾ ನೆಟ್ ಏರ್ಲ ಪೋಪುಣೆ ಕಮ್ಮಿ ಅಂತ ಪಂಡ ದಿನಾಲ ಬ್ರಹ್ಮ ಕಲಸ ದಿಕ್ಕಂಡ ದಾಯ ಪೋ ಕಲಸ ದಿಂಜುಂಡೆ ಅಂಚಾದ ನಾನಾಡ್ಲಂತೆ ಪೋಪುಣ ಅಭ್ಯಾಸ ಮಲ್ಪ ಯಾನು ಪೋತೆ ಅಂಜಿ ಎರಡು ಸರ್ತಿ ಯಾನು ಒಂಜಿ ಎರಡು ಸರ್ತಿ ಪೋತೆ ಹೊರ ಚಾ ಮಲ್ಪೆರ ಪೋಯಿ ಚಾ ಎಡ್ಡಾರ ಚಾ ಆವನಾಡು ಚಾಗೆ ನೀರು ದೀದ್ದು ಪೊಡಿ ಬಾಡ್ದು ರಡ್ಡು ಸೆಕೊಂಡ್ ಆತು ಜೆಟ್ಟ ಪಾಠ ಯಾನಿಗಿರತ್ತೆ ಓಳು ಶಾರ್ಟ್ ಸರ್ಕ್ಯೂಟ್ ಅವೊಂದು ಅವು ತೂನಾಗ ಎನ್ನ ಒಂಜಿ ಮಿಸ್ಟೇಕ್ ಆಯ್ತು ಅವು ಯಾನ ದಾಸೆ ಮಿ ಪಾಡ್ನೆ ಬೇರೆ ಈ ಪೊಂಜನಕಲ್ಲ ಕೊಂಚ ಚೀಟ ಅಂಟ ಬೇರೆ ಅವಳ ಒಂಜಿ ನೂದು ಬಾಟ್ಲಿ ಕಿಚ್ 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 ಮಲ್ತದ್ದು ಬೊಕ್ಕಣ ಮನ ಆಡೋಡ ಹಾಂ ಆಯ್ತು ಚಾತ ವಿಷಯ ಮುಗಿಂದಾಡಿ ಬೊಕ್ಕ ಒಂಜಿ ದಿನ ಹೆಲ್ಪ್ ಮಲ್ಪೊಡು ನಮ್ಮ ಬಡದಿ ಬಡದಿ ನಮ್ಮ ನಮ್ಮ ಬಡಿದಿ ಹೆಲ್ಪ್ ಮಲ್ಪೊಡು ದಲ್ಲ ಬೇಲೆ ಒಡಗೆಂಡೇನ ಅಲ್ಲಿ ಬಂಡಲು ಒಂದು ಫ್ರಿಜ್ ಪೇರುಂಡು ಐನು ಬೆಚ್ಚ ಅನ್ಕೊಳ್ಳಿ ಹಾಂ ಎನ್ನ ಇಲ್ಲಲ್ಲ ಒಂಜಿ ಎಲ್ಲಿಯ ಫ್ರಿಜ್ಜು ಮಲ್ಲ ಮಲ್ಲ ಪುನಾದಿ ಪುನ ಎಲ್ಲಿಯ ಕೊತ್ತಂಬರಿ ಸೊಪ್ಪು ದೀಪ ಅಂಚ ಫ್ರಿಜ್ ಹಿಡಿದು ಪೇರು ಇದು ಸ್ಟವ್ ಬೊತ್ತಾದು ಅರ್ಧ ಗಂಟೆ ಅಂಡಲ್ಲ ಪೇರು ಉರ್ಕಾರು ಅರ್ಧ ಗಂಟೆ ತಾನು ಸಮಸ್ಯೆ ತಾನು ಸಮಸ್ಯೆ ಪೊಂದು ಜೋಯಿಸರಿಗೆ ಫೋನ್ ಅಲ್ಪುಗೊಂದು ಬಿದ್ದಾಡ್ನಾಗ ಎನ್ನ ಬಡದಿ ಬತ್ತ ಬಂಡಲ್ಲ ಉರ್ಕಾರುಜಿ ಉರ್ಕಾರುಜಿ ಬಂಡಾಗ ಕೇರ್ ಇಂಚಾಲ್ ಬೊಡೆದಿಡ ಏರಿಯರವಲ್ಲಿ ಒಂಜಿ ಹೆಂಡತಿ ಒಂಜಿ ಹೆಲ್ಮೆಟ್ ಮಂಡೆಡದಿನಾತ ಸೇಫ್ಟಿ ಜಾಸ್ತಿ ಐಕೆ ಹೇ ಹೇ ಅಂದು ಕೂತಾರವೆ ಹೇ ಹೆಂಡತಿ ಹೇ ಹೆಲ್ಮೆಟ್ ಅವು ಮಂಡೆಡ್ದು ತಿರ್ತದ ಇಯರ್ನೇ ಹೆಲ್ಮೆಟ್ ತಿರ್ತದಿಂದ ನಾಲ್ಕು ಕೂಜಾಲ ಅನ್ಲ ಪೋವು ಹೆಂಡತಿನ ತಿರ್ತಿಂಡ ಅಲಕ್ಕ ಪೋವು ಐಕೆ ಹೇ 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 ಅಂದು ಪುದಾರದೀನಿ ಒಕ್ಕಡೆ ಹೇ ಹೇ ಅಲ್ಪಣೆ ಹೆಂಡತಿಲ್ಲ ಹೆಲ್ಮೆಟ್ ಇಲ್ಲ ಮಂಡೆಡೆ ಅಂಚ ಓಡೆ ಬೋಣಗಳ ಕೆಲವು ದಕ್ಲು ಹೆಂಡತಿ ಹೆಲ್ಮೆಟ್ ಮಂಡೆಡೆ ಸೇಫ್ಟಿಗೋಸ್ಕರ ಉರ್ಕರುಜಿ ಬಂಡ ದಾನೆ ಉರ್ಕರುಜಿ ಗೆಂಡ್ಯಾನ ಉರ್ಕರುಜಿ ಬಂಡ ಉರ್ಕರುಜಿ ಬಂಡಲ್ಲ ಎಲ್ಲ ಉರ್ಕರುಜಿ ಬಂಡ ದಾನೆ ಉರ್ಕರುಜಿ ದಾನೆ ಉರ್ಕರುಜಿ ಬಂಡ ನೀರು ದೋಸದ ಬಂದದಿಂದ ಒಲ್ತು ಉರ್ಕರುಜಿ ಎಂಡ ಈ ಫ್ರಿಜ್ಜಿಡ್ ಒಂಜೇ ನಮಣದ ಟೋಪುಡು ನಾಲ್ ನಾಲ್ ಬೊಲ್ದುದೇನು ದೀನ ಮಾತೆಟ್ಟೊಂಜಿ ಪುದರ್ ವಾಡ್ನೆ ಅವು ಅಡಿ ಹಿಡ್ದೆ ಕರಂಚೊಂದು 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 ಮಿತ್ತು ಬರೋದು ಒಂದುಲೆ ದಾಯೇ ಈ ಉದಾಹರಣೆ ಬಂಡೆ ಬಂಡ ನಮ್ಮ ನೆಕ್ಸ್ಟ್ the ಜೋಕಲ್ನ ಕಾಲಗು ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳು ಮಣ್ಣದ ಸತ್ಯ ಕರೆಂಚರ ಒಂಜಿ ಬಗ್ಗೆ ಬಿಟ್ರವಲ್ಲಿ ನಮ್ಮ ಆಪಣದಂಡ ಪೇರು ಉರುಕಾರ ಲೆಕ್ಕ ಉರುಕಾರದು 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 ನಮ್ಮ ತುಳುನಾಡದ ಜೋಕುಲು ಜಗತ್ತದ ಓಡೆ ಬೋಂಡಲ ಯಾನು ತುಳುನಾಡದ ಪಂಡದು ಹೆಮ್ಮೆಡು ಬಂದ್ಪಡಂಚಿನ ಬೇಲೆ ಮಲ್ಪಡತ್ತಂದೆ ತುಳು ಭಾಷೆನ ತುಳು ಸಂಸ್ಕೃತಿನ ಇಜ್ಜಾನ್ ಲೆಕ್ಕ ಮಲ್ತದ ನಂಗೆ ಬೊಕ್ಕ ಒಂಜಿ ಬೊಡ್ಚಿ ಐಕ ತುಳುನಾಡದಕ್ಕಲ್ಲ ಮನಸ್ಸು ನಿರ್ಮಲ ಐಕ್ಕವರ ಬೆಟ್ಟಂ ಪಾಡಿಡ್ದು ತುಳುನಾಡು ನೋರ ಸುತ್ತದ ಬರ್ಕ ನಮ್ಮ ಈತ ದೇವಸ್ಥಾನದಲ್ಲಿ ರಜೆಟ್ಟು ಪೂರ ಪೋಪತ್ತ ಆ ಮನಸ್ಸು ಏತು ನಿರ್ಮಲ. ತುಳುನಾಡ ಪುಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿರಿನಲೆ. ತುಳುನಾಡ ಪುಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿರಿನಲೆ. ಮತದೇವಿರನಲೆ ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲಗೆ ನೀವರ ಪೋಲ. ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲಗೆ ನೀವರ ಪೋಲ. ಉಡುಪಿ ಕೃಷ್ಣನ ಪೊಲ್ಲು ತೂಲನ ರಕ್ತ ಪಾತಿರ ಬೇತೆ ಲೋಕಮೇ ಗೊತ್ತಿ. ಉಡುಪಿ ಕೃಷ್ಣನ ಪೊಲ್ಲು ತೂಲನ ರಕ್ತ ಪಾತಿರ ಬೇತೆ ಲೋಕಮೇ ಗೊತ್ತಿ. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ತೂತ ಮಾಲೆ ಮುಕ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿರನಲೆ. ಮತದೇವಿರನಲೆ ಆನೆ ಗುತ್ತಿದ ಗಣಪೆ ತೇನಿನ ಮಾತಾ ಕೃಪೆ. ಆನೆ ಗುತ್ತಿದ ಗಣಪೆ ತೇನಿನ ಮಾತಾ ಕೃಪೆ. ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಆಸಕ್ತಿ ಭಕ್ತ ಪೂರ್ಣನೆ ಮುಕ್ತಿ. ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳದ ಆಸಕ್ತಿ ಭಕ್ತ ಪೂರ್ಣನೆ ಮುಕ್ತಿ. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಕ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿರನಲೆ. ಮತದೇವಿರನಲೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಗದ ದುರ್ಗೆ. ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಗದ ದುರ್ಗೆ. ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟೆ ಚೆನ್ನೈರು ದಾರಿ ತುಗರುದ ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟೆ ಚೆನ್ನೈರು ದಾರಿ ತುಗರುದ ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಕ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿರನಲೆ. ಮನಸ್ಸು ನಿರ್ಮಲ ಮತದೇವಿರನಲೆ. ಅಯಲಾಟದ ಆನಲ್ಗೆ ತುಳುನಾಟಕದ ತಿಲ್ಗೆ. ಬಯಲಾಟದ ಆನಲ್ಗೆ ತುಳುನಾಟಕದ ತಿಲ್ಗೆ. ಬದಲೆ ಪಂಡದ ತೇರು ಒಯ್ತದ ದೇವಿ ಜಾತ್ರೆದ ಗೌರಿ. ತುಳು ಅವು ಪೆರುಮದ ಪೊಟ್ಟಿ. ಬದಲೆ ಪಂಡದ ತೇರು ಒಯ್ತದ ದೇವಿ ಜಾತ್ರೆದ ಗೌರಿ. ತುಳು ಅವು ಪೆರುಮದ ಪೊಟ್ಟಿ. ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ತೂತ ಮಾಲೆ ಮುಕ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತದೇವಿರನಲೆ. ಮುಕ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿಯನಲ್ಲಿ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದಲೆ ಮನಸ್ಸು ನಿರ್ಮಲವಾದ ಜೀವನ. ಈಗ ನಡತ ಜೋಕ್ಲೆಗೆ ಬಾಲ್ಯ ದಾಯ ಕೊಡ್ತೇವೆ ಅಂತ ಅರ್ಥ ಮಾಡ್ತಾರೆ. ದೇವೇರ್ ನಂಗೆ ಬಾಲ್ಯ ಅಂದ್ ಕೊಟ್ಟನೆ ದಾಯ ಪಂಡ ನಿನ್ನ ಬಾಲಲೀಲೆ ಅಂತ ತೋಜ್ಪಾದು ನಿನ್ನ ಅಪ್ಪ ಮಗ ಸಂತೋಷ ಕೊರ್ಲ. ಕಡೆ ಕನಕ ಹಾಕಲು ಬದುಕು ದಿಪ್ಪು ಗ್ಯಾರಂಟಿ ಇಜ್ಜಿ, ಈ ಬದುಕು ದಿಪ್ಪು ಅಂದಲ ಗ್ಯಾರಂಟಿ ಇಜ್ಜಿ. ಐಕ್ ಬೇಲೆಗೆ ಪೋಯಿ ನಂಚಿನ ಅಪ್ಪೆ ಬಾಲೆ ಇಲ್ಲ ತಿನ್ನದಾಂಡ ಬಯ್ಯಾಡು ಬತ್ತದು ಬ್ಯಾಗ್ ದಕ್ಕದಾಂಡ್ಲ ಆ ಬಾಲೆನೊಂಜಿ ತರ್ಕದು ಬತ್ತದು ಆ ಬಾಲೆದ ಒಂಜಿ ತೆಲಿಕೆ ತೂಜಿಂದಾಂಡ ಅಪ್ಪೆಗೆ ಸಮಾಧಾನ ಪೂಜೆ. ಅವೇ ಅಪ್ಪೆ ಪ್ರಾಯ ಬೋದಾನಗ ಬೈರಾಸಡ್ ಕಟ್ಟದು ಕಜೌದ ಬುಟ್ಟಿದ ಕೈತಲ್ ದೀಪುಣ ಸಮಾಜ ನಮ್ಮ ಸರಿಯಾ. ಹಚ್ಚಿದರೆ ಸಾಕೆ ಮಾಲಿಂಗೇಶ್ವರನಿಗೆ ಸಾವಿರಾರು ದೀಪ, ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಇಂದು ಈತ ನನ್ನಂತ ಜೋಕ್ಲಿಗೆ ಜವಾಬ್ದಾರಿ ಗೊತ್ತಿಪ್ಪುಡು. ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಈ ಭಾರತ ಮಾತೆ, ಮತ್ತು ನನಗೆ ಜನ್ಮ ಕೊಟ್ಟ ನನ್ನ ಧರ್ಮ. ಈ ಮೂಜೆಕ್ಲ ಎಪ್ಪಗಳ ಅನ್ಯಾಯ ಮಲ್ಪುಜಿಂದ ಏಪ ಜೋಕ್ಲಿಗೆ ತೋಜಿಂಡು ಆನಿ ಎಜುಕೇಶನ್ ತಿಕ್ಕಿನಂದ ಲೆಕ್ಕ. ಏಕೆ ಎಜುಕೇಶನ್ ಮಂಡ ನನ್ನಂತ ಕಾಲೋಡು ಅವು ಗೊತ್ತಾವು. ಐಕೆ ಎಡ್ಡೆ ಶಬ್ದಕ್ಕೆ ಏನ್ಪಾಲೆ ಎಡ್ಡೆ ಸ್ಪರ್ಶ ಕೊಟ್ಲೆ ಬಂಡೇರಿ ಇಂಚನೆ ಬತ್ತ ನೋಡಿಗೆ ಬಾಲೆ ಬಾಲೆ ನಪ್ಪೆ ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕಲ್ ಒಣಸಾದು ಪೋಯಿ ಇಂದು ಬತ್ತು ನೀ ಮಂಜಲ್ದಾಯ್ ಬತ್ತು ಬಗ್ಲೊಂದುಲ್ಲೆ ಮುಲು ನನ್ನ ಏತು ಪೊರ್ತು ಬಗ್ಲು ಬೆನ್ನ ಕರ್ಮ ಪೋಯಿ ಬಂಡ ಅಪ್ಪ ಬಣೊಂದುಲ್ಲೇರು ಕಾರ್ಯಕ್ರಮ ತೂದೆ ಬರ್ಪೆ ಈ ಬೋಡಂಡ ನಡತ್ತೊಂದು ಪೋಲಾಂದು ಬೆನ ಕರ್ಮಂಬಿ ಓ ಬೆನ ಮಂಜಲ್ ಸಿಕ್ಕು ಮಾತೆರೆಗಳ ಪಗಾರ್ದು ಉಡುಪೆ ಕರ್ಮ ಬೆನ ಅಂದು ಇಂಚನೆ ಬತ್ತ ನೋಡಿಗೆ ದಯಪಂಡ ಭಾವನಾತ್ಮಕ ಸಂಬಂಧ ಅಂತೀರಿ. ಇನಿ ಇಂದು ಕಮ್ಮಿ ಆತನಂತೆ ಪಂಡ ಜೋಕುಲ ಎಲ್ಲಿ ಅಪ್ಪಣಗ ಮಾತ್ರ ಪತ್ತೊಣ್ಣಿ ಬೊಕ್ಕ ಬಂಜಿಗಾತು ಪಾಡ್ದು ಆ ರೌಂಡ್ the ಕುರ್ಸಿಡ್ ನಡುಟು ಪಾಡ್ದು ಬಿಡ್ಪಣೆ ಅವು ಎಲ್ಲಿ ಅಪ್ಪಣಗ ಐಕ್ಕ ಅವಸ್ಥೆ ಮಲ್ಲ ಏನಿಡ್ದಕ ನಮ್ಮ ತುವಣಿಯರೇ ಇರಲ್ಲ ಅಜ್ಜಿ ಆಶ್ರಮಡ್ದ ಆಶ್ರಮಕ್ಕೂ ಆಶ್ರಮಡ್ದ ಆಶ್ರಮಕ್ಕೂ ಹೋಗೋಣ ಪರಿಸ್ಥಿತಿ ಬರ್ತದೆ. ಐಕೆ ಪೆತ್ತ ಕಂಜಿ ಬಾಡಿ ಬೆಟ್ಟಿಗೆ ಸುರುಕು ಕಂಜಿ ನಕ್ಕುಣೇವೆ ನಕ್ಕ ಲೆಕ್ಕನೆ ಕಂಜಿ ಸರ್ತ ಉಂಟುಂಡು ಅಪ್ಪನ ಗುರ್ತ ಬತ್ತುಂಡು ನರಮಣಿದ ಈ ಸರ್ತ ಉಂಟು ಲೆಕ್ಕನೆ ಅಪ್ಪ ಮಣ ಗುರ್ತ ಮರಪ್ಪು ಇಂದು ಆಯರಬಲ್ಲಿ ನಮ್ಮ ಸಮಾಜ. ಯಾಕೆ ಜೋಕ್ಲಿಗೆ ಇಂಚಿತನ ಜವಾಬ್ದಾರಿಗಳು ಪೂರ ಸಿಲೆಬಸ್ ಬರೋಡತ್ತ ಅಂದೆ ಒಟ್ಟು ಜೀವ ಕಳೆ ಉಣ್ಣಂಚಿ ನಾವು ಬತ್ತದ ದಾಲ ಪ್ರಯೋಜನ. ಯಾಕೆ ಎಲ್ಲಪ್ಪನ ಗೆಡ್ಡೆ ಸಂಗೀತಕ್ಕೆ ಏನ್ಪಂಡ ಜೋಕ್ಲೆ ಎತ್ತು ಹುಷಾರ ಪೆರುಗುತ್ತುಂಡ ಮರಡಂಜಿ ಅಪ್ಪನ ಒಟ್ಟಿಗೆ ಪಂತಿ ಪರ್ಯಾರವರಿಗೆ ಪೋದಿತ್ತೆ ತೋಟದವಳು ಗೊಬ್ಬೊಂದಿತ್ತೆ ಗೊಬ್ಬೊಂದಿಪ್ಪುನಾಗ ಒಂಜಿಕ ಆರು ಪತ್ತೊಂದು ಇಂಚ ಬತ್ತಿ ಪತ್ತೊಂಬ ಅಮ್ಮ ಅಂದು ಇಂಚಿನಾಗ ಎಂಡೆ ಚಿಟ್ಟೆ ತೂತ ಜನಂಬೈ ಚಿಟ್ಟೆ ತೂತೆ ಒಂದು ಚಿಟ್ಟೆಡ್ದು ದುಂಬು ಒಂದು ನಾಣ ಚಿಟ್ಟೆ ಆಪಣೆ ಚಿಟ್ಟೆಡ್ದು ದುಂಬು ನೆಕ್ಕ ಕಂಬಳಿ ಬುರಿಂದು ಬುದಾರ ಬಂಡೆ ನೆಕ್ಕ ಕಂಬಳಿ ಬುರಿಂದು ಬುದಾರ ಬಂಡೆ ಶುರು ಮಾಲ್ ಕಂಬೊಳಿ ಪೊರಿಯನ್ನ ಬಲತ ಕರಗ ಬರ್ತಂಡೆ ಕಂಬೊಳಿ ಪೊರಿಯನ್ನ ಬಲತ ಕರಗ ಬರ್ತಂಡೆ ಬರ್ತನ ಕಂಬಳಿ ಪೊಳಿ ಮಿತ್ ಮಿತ್ ಪರಪುಂಡು ಬರ್ತನ ಕಂಬಳಿ ಪೊಳಿ ಮಿತ್ ಮಿತ್ ಪರಪುಂಡು ಪರತಿನ ಜಾಗಡೆ ಚರ್ಮ ತಿರುಮುಂಡು ಪರತಿನ ಜಾಗಡೆ ಚರ್ಮ ತಿರುಮುಂಡು ಕಂಬಳಿ ಪೊಳಿ ಕಿರ್ಮುಂಡೆ ಅಮ್ಮ ಕಂಬಳಿ ಪೊಳಿ ಕಿರ್ಮುಂಡೆ ಅಮ್ಮ ಎಂಕೆ ಗೊತ್ತೇ ಚಂಡಮ್ಮ ಎಲ್ಲೆಡ್ದು ಬೊಕ ತೋಟಗು ಬರ್ಪುಜಮ್ಮ ನಿನ್ನ ಒಟ್ಟು ಗೆನ ತೋಟಗು ಬರ್ಪುಜಮ್ಮ ಪಂಡಜ ಪಂಡಜ ತೋಟೊಡು ಕಂಬೊಳಿ ಪುರಿ ಉಂಡೊಂದು ಪಂಡಜ ಪಂಡಜ ಓಡಿನೇ ತೋಟೊಡು ಕಂಬೊಳಿ ಪುರಿ ಉಂಡೊಂದು ಪಂಡಜ ಪಂಡಜ ಪಂಡಜ. ತುಲೆ ಏತು ಶೋಕದ ಪದ್ಯ నేను ಇತ್ತದ ಜೋಕ್ಲೆಗೆ ನಲಿಪಾರ ಮನ್ಲೆಗೆ ಸ್ಕೂಲ್ ಡೇಗೆ ಸ್ಟೆಪ್ ದಿಕ್ಕು ಅಂತಾರೆ ಇತ್ತದ ಸ್ಟೆಪ್ ಬಂಡ ಅವಳ್ತು ಸರಿ ಆಂಡು ಆಂಡು ಇಜ್ಜಿಂದ ಎಣ್ಣೆ ಪೂಜಾರಿನಲ್ಲೇ ತುಂಬೋಡ ಅದು ಇಂಚಿನ ಸ್ಟೆಪ್ ಅಂತ ಅರ್ಥ ಪೂಜಾಡಿ ಪಂಡ ಅಲ್ಲ ಇತ್ತು ನಡಿಗೆ ಒಂಜಿ ಶಾಕ್ ಆಗ್ಲೆ ಅಂಚ ಐಕ್ ಸ್ಟೆಪ್ ದಿಕ್ಕು ಜೀವನ ಪೇರು ಅಕ್ಲೆಗ ಇಟ್ಟು ಡಿ ಜೆ ಮಿಕ್ಸ್ ಆದ ವೆಸ್ಟರ್ನ್ ಸ್ಟೈಲ್ ಬರೋಡ ಹಕ್ಕಿರ್ ಮಿಂಗೆ ಹಕ್ಕಿರ್ ಮಿಂಗೆ ಆ ಲೆಫ್ಟ್ ಸೈಡ್ ಕಿರ್ಮಿಂಗ್ ಆ ರೈಟ್ ಸೈಡ್ ಕಿರ್ಮಿಂಗ್ ಆ ಕಂಬಳಿ ಪೂರಿ ಕ್ಲೈಂಬಿಂಗ್ ಕಿರ್ಮಿಂಗು ಓ ಕಿರ್ಮಿಂಗು ಆದಡಿಕೆ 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 ಕಂಡಾವಟ್ಟೆ ದಡಿಕೆ ಬೂರ್ದು ಚಡ್ಡಿಡು ಬೋಂಡೆ ಬಡಿಕೆ ಖುಷಿ ಮುಕ್ಕಾಲ್ವಾಸಿ ಜೋಕಲ್ನ ಮನಸಾಲ್ ಮಲ್ಪಣ ಇತ್ಯದ ಸಂಗೀತ ನಿಖಲ ಅಂದಿಂಡ ಒಪ್ಪುಲೆ ಅತ್ತಂಡ ಬಿಡ್ಲಿ ಗೌರವ ಬರೋಡತ್ತ ಒಂಜಿ ಸಂಗೀತಡು ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ತುಲೆ M U S I C M ಬಂಡ ಮೆಲೋಡಿ ಎಂ ದೆಪ್ಪುಲೆ ಹಿಡಿದು you ಸಿಕ್ ಈ ರೋಗಿಂದ ಅರ್ಥ. ಮಾನಸಿಕ ರೋಗಗಳ ಕಾರಣ ಅರ್ಧ ಸಂಗೀತ. ಐಕೋಸ್ಕರ ಎಡ್ಡೆ ಸಂಗೀತಕ್ಕೆ ಎನ್ಪಾಲೆ ವಂಡಿ ಶಬ್ದ ಸ್ಪರ್ಶ ಬೊಕ್ಕ ರೂಪ ರೂಪ ಬಂಡ ಎಡ್ಡೆ ಕಲೆ ಕಲ್ಪಾಲೆ, ಎಡ್ಡೆ ಕಲೆ ಕಲ್ಪಾಲೆ ಜೋಕ್ಲೆಗಿ. ಇನಿ ಆಲೋಚನೆ ಮಲ್ಪಲೆ ಬಂದುಲೆ 18 ಪೊಣ್ಣುಲು ಮುರಾಣಿದ್ವಕ ಡಿಸೆಂಬರ್ ಹಿಡಿದ್ವಕ ಆತ್ಮಹತ್ಯೆ ಮಲ್ತೊಂಡಿ. ಭಾರಿ ಮಾತಾ ಅಪ್ಪೆ ಸೀರಿಯಸ್ ಆದ ಆಲೋಚನೆ ಮಲ್ಪಡ ನಂಚಿನ ವಿಚಾರ. 18 ಪೊಣ್ಣುಲು ಆತ್ಮಹತ್ಯೆ ಮಲ್ತೊಂಡ ಕಾರಣ ಗೊತ್ತುಂಡ? ಅಶ್ಲೀಲ ಚಿತ್ರವನ್ನು ಅಪ್ಲೋಡ್ ಮಾಡ್ತೇನೆ ಹೇಳಿದ್ದಕ್ಕಾಗಿ ಆತ್ಮಹತ್ಯೆ. ಆಲೋಚನೆ ಮಲ್ತೊಂಡ್ಲೆ ನಮ್ಮ ಇನಿ ಮಾರ್ಕ್ ಫೀಸ್ ಮಾತ್ರವಲ್ಲ, ಅಶ್ಲೀಲ ಚಿತ್ರಲು ಅಪ್ಲೋಡ್ ಮಾಡ್ತೇನೆ ಹೇಳಿದ್ದಕ್ಕಾಗಿ ಆತ್ಮಹತ್ಯೆ ಅಂದಾಂಡ ಅಶ್ಲೀಲ ಚಿತ್ರಲು ಪೋಯಿನಿ ಒಲ್ಪಡ್ದು ಸ್ಯಾಟಲೈಟ್ ಹಿಡಿದು ಪೋಂಡ. ಪ್ರೈಮರಿ ಶಾಲೆ ಹಿಡ್ಕೊಂಡಾಗ ಸಿಟ್ಟ ಹಿಡ್ಕೊಳ್ಳೋದು ಓದು ಮಗ, ಜಗಲಿಡ್ಕೊಳ್ಳೋದು ಓದು ಮಗ ಪಣ್ಣ ಎಂಕಲ್ ಕೆಲವುದಕ್ಲು ಮಲ್ಲ ಕ್ಲಾಸ್ಗೆ ಬರ್ಪುಣಕ್ಕಡೆ ಓದ್ಯರ ಜಾಸ್ತಿ ಉಂಟು. ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದು ಮಗ, ಚಿಲ್ಕ ಪಾಡ್ದು ಓದು ಮಗ ಬಂಡ. ಕಾರಣ ಇಟ್ಟೇನೆ ಎಂಕಲ ಧಾರಾವಾಹಿಗಳ ತೊಂದರೆ ರಜ್ಜಿ, ನಿಕ್ಕಲ ಡಿಸ್ಟರ್ಬ್ ಆಯರಜ್ಜಿ. ಕೆಲವು ಜೋಕುಲು ಅಪ್ಪಮ್ಮನ ಜವಾಬ್ದಾರಿ ಚಿಲ್ಕ ಪಾಡ್ದು ಓದುದು ಎಡ್ಡ ಮಾರ್ಕದೆತ್ತ, ಕೆಲವು ಜೋಕುಲು ಫೋಟೋ ಕಡ ಪುಡಿಯ. ಎಂಕಲ್ನ ಇಲ್ಲಲ್ದ ಬಾಲದ ಗುಟ್ಟು ಏರ್ನನ ಒರಿಯನ ಮೊಬೈಲ್ಗೆ ಬೋದು ಸೇರ್ಂಡು ಒಂಜಾ ಲಕ್ಷ ಗಟ್ಲೆ ಕೊರು ಬಂಡೆ ಇಜ್ಜಿಂದ ನನೊಂಜಿ ರೀತಿ ನಿನ್ನ ದುರುಪಯೋಗ ಮಲ್ಪೆ ಅಂದ್ ಬಂಡೆ ಇಜ್ಜಿಂದ ಅಂಡ ಅಪ್ಲೋಡ್ ಮಲ್ಪೆ ಅಂದ್ ಬಣ್ಣಗ ಗಿಣಿತ ಲೆಕ್ಕ ಸಾಂಕಣ ನಮ್ಮ ಇಲ್ಲಲ್ದ ಜೋಕುಲು ಏರೇರಿಗೋಸ್ಕರ ಆತ್ಮಹತ್ಯೆ ಮಲ್ತೊಂದು ಗುವೆಲುಗಳಾಯ್ತೊಂದು ವಿಷಪರೊಂದು ಸೈತೊಂದುಲ್ಲ. ಜೋಕ್ಲೆಗಿಂದ ಕಟದಿನ ಕಾಸುನ ಜೋಕಲ್ನ ಪ್ರೇತ ಮೋಕ್ಷಕ ಖರ್ಚು ಮಲ್ಪುನ ಪರಿಸ್ಥಿತಿ ಅಪ್ಪ ಅಮ್ಮಗ ಬರೋಂದುಂಡು ಅಂಡ. ನಾನಲಾ ನಮ್ಮ ಎಚ್ಚರ ಆಯ್ಜಿಂದ ಅಂಡ ಬಕ ಏಪ ಎಚ್ಚರ ಪುಣೆ ಮಂಡಲಿ ಎಂಕ್ಲೆಗೆ ಇಪ್ಪುನ ಒಂಜಿ ರಡ್ಡು ಜೋಕುಲು, ಆ ಒಂಜಿ ರಡ್ಡು ಜೋಕ್ಲೆಗೆ ಜವಾಬ್ದಾರಿ ಇಜ್ಜಂದೆ ಚಿಲ್ಕ ಪಾಡ್ದು ಓದ್ಯರ ಬಣ್ಣಿನ ದುರುಪಯೋಗ ಮಲ್ತೊಂದು ನನ್ನ ಮೀಯರ ಪೋಣಗ ವೈರಸ್ ಕುರ್ತದ ಬೋಲ ಬಣ್ಪುಣಂಚಿನ ಪರಿಸ್ಥಿತಿ ಉಂಟು ಅಪ್ಪ ಅಮ್ಮಗ. ಕೇಸ ಪುಂಡ ತಿಕ್ಕದ ಬೂರ್ಬೇಣ ಬೇತೆ ವಿಷಯ, ನಮ್ಮ ಇಲ್ಲಲ್ದ ಜೀವ ಪೋಂಡತ್ತ ದಾಯ ಚಿಲ್ಕ ಪಾಡ್ದು ಓದಾವಡು ನಮ್ಮ ದಾಯ ಲಾಕ್ ಮಲ್ತದ ಎದುರು ದೀಪಾವಡು ಕಾಸು ಖರ್ಚು ಮಲ್ತದ ಎತ್ತು ಕೊರ್ನ ಅಪ್ಪ ಅಮ್ಮಗ ಜೋಕಲ್ನ ಮೊಬೈಲ್ ಎಂಚಿನ ಉಂಡು ತೂಪುಣ ಹಕ್ಕಿಜ್ಜಿಂದಾಂಡ ಐಕ್ ಲಾಕ್ ಆವಡ ಪಾಡ್ಲೆಕ್ಕನೆ ನಮ್ಮ ಜೀವನಲ ಲಾಕ್ ಆವೊಂದುಂಡು ನಮ್ಮ ಜೋಕ್ಲೆ ಗೊತ್ತಾವೊಂದು ಇಜ್ಜಿಂದಾಂಡ. ಆಲೋಚನೆ ಮಾಡ್ತಾ ನೋಡು ಬಂದುಲೆ ಬೇಜಾರಾಪ ನಮ್ಮ ಇಲ್ಲಲ್ದ ಜೋಕುಲು ಪೋಯಿನ ಪೋಯಾನೆ ಆಗ ಅಂಚಿನ ಕೆರ್ಪುಣನೆ ಬೇಲೆ ಪತ್ತಜಿ ಏತೋ ಜೋಕುಲ್ನ ಫೋಟೋ ಆಡೈಪು. ಇಂದು ನಮ್ಮ ಮಲ್ಲಕ್ಲು ಮಲ್ಪಡಾಯನಂಚಿನ ಜವಾಬ್ದಾರಿ ಪ್ರಥಮ ಕಾರ್ಯಕ್ರಮಡು ಮಾಲಿಂಗೇಶ್ವರನ ಸನ್ನಿಧಾನಡು ಪಣೊಂದುಲ್ಲೆ. ಈ ವಿಷಯಡು ನಮ್ಮ ಗಮನ ಕೊರ್ಜಿಂದಾಂಡ ನಮ್ಮ ಬಜಿ ಮಾರ್ಕದ ವಿಷಯಡು ಪೋಯಂದಾಂಡ ನನ್ನ ನಮ್ಮ ಜೋಕುಲು ಬದುಕದ ದಿಕ್ಕುಜಾ. ಐಕ್ ಕಲೆ ಕಲ್ಪಾವಡು ಬಣ್ಣೆ ಎಡ್ಡೆ ತಾಯೇ ಎಲ್ಲಿ ಅಪ್ಪುಣಗನೆ ಎಲ್ಲೆಲ್ಲಿ ಡ್ರೆಸ್ ಪಾಡ್ದು ನಲಿಪಾದ ನಮನೇ ಚಪ್ಪಾಳೆ ತಟ್ಟುಂಡ ಮಲ್ಲ ನಡೆದ ಕವೇ ಜೋಕ್ಲಿಗೆ ತೋಜು ಒಂತೆ ಕಮ್ಮಿ ಡ್ರೆಸ್ ಅಂತ ಫೋಟೋ ಕೇಂದೆ ಕಡಪುಡು ಬೇನ. ಐಕ್ ನಣತ ಜೋಕ್ಲಿಗೆ ಬನೋಡು ನಿಕ್ ವೇದಿಕೆ ತಿಕ್ಕದನಾಂಡ ಮಗ ನಿನ್ನ ಸಂಸ್ಕೃತಿದ ನಿದರ್ಶನ ಗತ್ತಂದೆ ಶರೀರದ ಪ್ರದರ್ಶನ ಗತ್ತಂದು ಪಂಡುದೆ ಅಪ್ಪಮ್ಮೆ ಕಡಪುಡು ಮಿತ್ತು. ಇನ್ನು ಕೆಲವು ದಿಕ್ಕಡೆ ತೂಲೆ ಮುಂದಿನ ನೃತ್ಯ ಮಾಡುವ ಮಕ್ಕಳು ಬಂಡದು ಪುದರ್ ಓದುದಾದು ಲೈಟ್ ಆಫ್ ಆದ ಆನ್ ಆನಗ ನಮ್ಮ ಬಾಲೆ ಉಂಡು ನಂಗೆ ಗೊತ್ತಿದೆ ಬಂಡ ಮೋಣೆ ಎದುರುಡಿಜ್ಜಿ. ಈತ ಜನ ಸೇರ್ನೆಂದೇನ್ರಿ ಯಾರನ್ನ ಐಕ್ ಬನೋಡು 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 ಒಟ್ಟು ಸ್ಟೇಜಿಗೆ ಕಡಪುಡ್ನೆತ್ತು ನನವರು ಇಂಚ ಬೆರಳ ದೋಜ್ಪಾದ ನಿಖಿಲ ಸಂಸ್ಕೃತಿ ಇಂದು ಅಂದ ಕೇಳು ಲೆಕ್ಕ ಮಲ್ಪೆರ ಬಲ್ಲಿ ನಮ್ಮ ನಮ್ಮ ಜವಾಬ್ದಾರಿ ಇಂದು ಸಂಸ್ಕಾರ ಐಕಿ ಎಡ್ಡೆ ಕಲೆ ಕಲ್ಪಾಲೆ ಬಣ್ಣೆ ಐಟಲ್ಲ ನಮ್ಮ ದಕ್ಷಿಣ ಕನ್ನಡದ ಕಲೆ ಪೂರ ಬತ್ತೇರೆ ಪೂರ ನಮ್ಮ ಕಲೆ ಅವಳ ಮೂರೈನಿ ನಟನ ವಿಶಾರದ ನಟಶೇಖರ್ ಯಕ್ಷಗಾನದ ಕಲೆ ಇತ್ತು ನಿದ್ರೆ ಬರೋದುಂಡು ಗೆಲವದಾಗ್ಲಿ ಲಕ್ಕದ ವಾಡ ಹೊಡಿತೆ ಆಗ್ಲಿ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಜಯ ಜಯ ಮನಂಗ ಮದಾಪಹಾರಂ ವಾರಾಣಸೀಪುರಪತಿಂ ಭಜ ವಿಶ್ವನಾಥಂ. ಗಜಮುಖದ ಬಗೆ ಗಣಪಗೆ ಚಲ್ವ ಜಗ ವಂದಿತನಿಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಗಜಮುಖದ ಬಗೆ ಗಣಪಗೆ ದೇವರ ದೇವ ಕೃಪಾಕರನ ಪಾವನ ಚರಿತ ಪುಣ್ಯೋದಯನ. ಆ ಆ ಆ ಆ ಆ ಆ. ದೇವರ ದೇವ ಕೃಪಾಕರನ ಪಾವನ ಚರಿತ ಪುಣ್ಯೋದಯನ. ಭಾವಯ ವಿಷಯಕ್ಕೆ ಸಿಲುಕದನ ಭಾವಜ ವಿಷಯಕ್ಕೆ ಸಿಲುಕದನ. ಕೋವಿದ ಗಿರಿಜಯ ವರಸುತನ ಭಾವಜ ವಿಷಯಕ್ಕೆ ಸಿಲುಕದನ. ಕೋವಿದ ಗಿರಿಜಯ ವರಸುತನ. ಶರಣು ತಿರುವಗ್ರ ಶಾಲಿ ವಾಹಿನಿ ಈ ಶರಣು ತಿರುವಗ್ರ ಶಾಲಿ ವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಹರಿರನ್ನ ಪೂರಿಣಿ ಶರಣು ಶರಣು. ಯಕ್ಷಗಾನ ಕಲೆ ಪಣಪುಣಂಚಿನ ಎಡ್ಡೆ ಕಲೆ ದೇವಿಮಾತ್ಮೆಗೆ ನಮ್ಮ ಮಸ್ತ್ ಪಾಪ ದೇವಿಮಾತ್ಮೆ ಅವಳ ಅವಳ ಆಪುಂಡು ಪರಕೆದ ದೇವಿಮಾತ್ಮೆಗೆ ಪೋದು ಬತ್ತದು ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಆಜಿನ ದಾನೆ ಪ್ರಯೋಜನ. ಕದಂಬವನ ಟಿಪ್ಪಣಂಚಿನ ಜಗನ್ಮಾತೆ ತರುಣಿಯಲ್ಲವಳ ಆದಿಮಾಯೆ ಎತ್ತು ಜನ ರಕ್ಕಸಿರುವತ್ತೇರು ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಎಂಕು ಒಲಿಯೋಡು ಏರೆಗಳ ಒಲಿಯಂದೆ ಬತ್ತನ ರಕ್ಕಸರಿನ ಪೂರ ಬಲಿಮಲ್ ಕುರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಬಂಡದು ಆರಾಧನೆ ಮಲ್ಪುನ ಅಂಚಿನ ದೇವಿಮಾತ್ಮೆನ ತೂದು ಬತ್ತದು. ನಮ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಗಡ ಪಾಡ್ನಂಚಿನ ಒಂಜಿ ಫೋಟೋಕ್ಕು ಏರಾವರಿ ಪುಗಾರ್ದು ನೂದು ಲೈಕ್ ಪಾಡಿ ಬೆಟ್ಟಿಗೆ ಏರುದಾನೆಂದು ಗೊತ್ತಿಜ್ಜಂದೆ ಸುರುಕಾಯಗ ಒಲಿಪುಣಿ ಅಪ್ಪ ಅಮ್ಮನ ಬುಡ್ದು ಬಲಿಪುಣಿ ಪೋದು ಫ್ರಿಜ್ ಇಡು 35 ಪೀಸಾದು ಕುಲೋನ್ ದಾನೆ ಪ್ರಯೋಜನ. ನಮ್ಮಡ ರಾಕ್ಷಸಿ ಪ್ರವೃತ್ತಿ ಬಣ್ಣಗ ನಮ್ಮ ದುರ್ಗೆ ತಿರಿಯೋಡು ನನ್ನಂತ ಜೋಕ್ಲಿಗೆ ಬರ್ಕತ್ರ ಮದ್ಮೆಗ ಯಾರಂಡತ್ತೆ. ಹಾರ ಹಾಕುವಾಗ ಕೈ ತಾಗಿದ್ದಕ್ಕೆ ಮುರಿದು ಬಿದ್ದ ಮದುವೆ ಕೋಸ್ಕ ಮಂಟ ಬಡೆ ಪೋಲಿದ ಮೊರನಂಜಿ ವಾಟ್ಸ್ಆಪ್ ಬರ್ತೀವಿ. ಮಂಟಪದಲ್ಲಿ ವಧುವಿಗೆ ಬಲವಂತವಾಗಿ ತಿನ್ನಿಸಿದ ವರ ಬೆ ಮೈಸೂರು ಪಾಕ್ ತಳ್ಳೊಂದುಳ್ಳಿ ಆಲೆಗೆ ಬೊಡ್ಚಿ ಮಾ ಕ್ಲಿಪ್ ಬಾರ್ದ ಏರೆ ಬೆ ತಳ್ಳೊಂದುಳ್ಳಿ ಡಿಬ್ಬದಿಯಲ್ಲ ಒಂಜಿ ಕೆಪ್ತಂಡಿ ಆ ಮದ್ಮೇಲೆ ಲೆಕ್ಕ ಗಟ್ಟಿ ಇತ್ತು. ಆಯಲ ಬಗ್ಗ ದೀದು ಬೆರಿ ಕೊಂಜಿ ಡಿಬ್ಬದಿ ಬತ್ತನ ಅರ್ಚಕೇರು ಮಾಂಗಲ್ಯ ಕಂತುನೆದಾಣೆ ನನ ಜೀವನ ಈತೇನ ಬಂಡೇರ್ ಆರತಿ ಬತ್ತುನ್ ಸೀದಾ ಹೋಯ್ ಬಂಡ ಮಾಂಗಲ್ಯಂ ತಂತುನಾನೇನ ಮಮ ಜೀವನ ಹೇತುನ ಬಂಡ್ರ ಮುಳ್ಕಂತೆರ ಶುರು ಆದಾತು ಮಂಟಪೊಡೆ ಪೆಟ್ಟಲು. ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ, ಕೆನ್ನೆಗೆ ಬಾರಿಸಿದ ವಧು ಅತ್ತು ಆ ಸವರಿಯರೆ ಆತ ಅಮಸರದ ವಾಲ್ದ ಬಾಡಿಗೆ ಕೊರ್ತಿಜಿ ಬಾಪೆತ್ತವಳು ಉಪ್ಪಾಡ್ಲದೀತಾತಿ ಬೇ ಸವಾರಿಯರು ಶುರು. ಎಂಚಿನ ಪರಿಸ್ಥಿತಿ ನಮ್ಮಲ್ಲ. ಮದುವೆ ಹಿಂಗೆ ಯಾವತ್ತಿದ್ದ ಹುಡುಗಿ ಮದುವೆ ಯಾವತ್ತು ನಾಪತ್ತೆ. ಸಾಲ ಮಲ್ತದು, ಹಾಲು ಬುಕ್ಕ ಮಲ್ತದು, ಜವಳಿ ದೆತ್ತದು, ನಟ ಮಧ್ಯಾಹ್ನ ಏರೇರ್ನ ಇಲ್ಲಡೆ ಕಾಕಾಜಿ ಕೊರ್ದು ಬತ್ತದು, ಅಡಿಗೆ ದಕ್ಕಲು ಬತ್ತು ಪೂರ ಒಗ್ಗರಣೆ ಪಾಡ್ದು ಅಪ್ಪಳ ಕಾಯ್ಪೆರ ಅನಗ ನಮ್ಮ ಬಲಿಪುವಣೆ ದೇವರೇ ಒಂಜಿ ರಡು ತಡ್ಪೆ ಹೋಳಿಗೆ ಪತೊಂದು ಬಲಿಪೆರ. ಇಂದು ಪೂರ ನಮ್ಮ ಅಪ್ಪೆ ಮಾಡ ಗೊಬ್ಬುನ ಎಜುಕೇಟೆಡ್. ಈ ಕಣ್ಣೀರ್ ಅಪ್ಪೆ ಮನ ಕಣ್ಣೀರು ದೆಕ್ಕೆರ ಏತ ಜನ ಮಾಡಿ ಬರ ಬರೋಡ ಅವು ನಮ್ಮ ಐಕ ಬಂಡ್ಪುಣೆ ಜವನಾಟಿಗೆ ದೇವೇರು ಕೊರ್ನೆ ಬದುಕು ಕಾಟೋಣ್ಯಾರ. ಜವನಾಟಿಗೆ ಏತಿ ಏನಂಕ ಲೈಫ್ ಇಡು 10 14 ವರ್ಷ 14 ವರ್ಷ 30 ವರ್ಷ ಮುಟ್ಟ ಮುಪ್ಪ I ಬೆಟ್ಟಕ್ಕೆ ಬಾಕಿ ದಾಖಲೆ ಕೇಂದ್ರ ಶುರು ಮಲ್ಪೇರು ದನಂಬೆ ಆಪು ಜನ ಮೊಕನಿಕ್ ಎಲ್ಲಿಯ ಬಣ್ಣು ದಿಕ್ಕಾಂದು ಆಪು ಜನ ಎಲ್ಲಿಯ ಬಣ್ಣು ದಿಕ್ಕಾಂದು. ಈ 10 14 ವರ್ಷದ ಜವನಾಟಿಗೆ ಆ ಮಾಲಿಂಗೇಶ್ವರ ದೇವಿಯರ ಕೊರ್ನೆ ಬೆನ್ಲ ಸಂಪಾದನೆ ಮಲ್ಪು ಶೋಕದ ಇಲ್ಲು ಕಟ್ಟು ಐಟ್ ನಿನ್ನ ಅಪ್ಪ ಅಮ್ಮನ ಕುಳ್ಳೋಡು ತೂವೊಂಡ್ಲ ಆಪುಣು ನಾಂಡ ವೇದಿಕೆಗೆ ಲೆತ್ತದು ನಿನ್ನ ಜವನಾಟಿಗೆ ಎಡ್ಡೆ ಬೇಲೆ ಮಲ್ತದು ಉಂತುದು ಮಾಲೆ ಪಾಡುನ ಬೇಲೆ ಮಲ್ಪಡತ್ತಂದೆ ಡ್ರಗ್ಸ್ ಗಾಂಜಾ ಪ್ರೀತಿ ಪ್ರೇಮ ಫೇಸ್ಬುಕ್ ఒక ಗುಡ್ಡೆಯಲ್ಲಿ ಅನ್ಯ ಕೋಮಿನೊಂದಿಗೆ ಪತ್ತೆ ಎಂದು ಪೂರ ತಿಕ್ಕದು ಬೂರ್ದು ಜೀವನ ಕಳೆ ಒಂದು ಜೆತ್ತನವಳು ಮಾಲೆ ಪಾಡುನಂಚಿನ ಬೇಲೆನ ವಾ ಇಲ್ಲದ ಜವನಿರ್ಲ ಜವಂದಿ ಎಲ್ಲ ಮಲ್ಪೆರವಲ್ಲಿ ಇದು ಧರ್ಮ. ಐಕೆ ಜವನಾಟಿಗೆ ಕೊರ್ನೆದ ಎಂದು ಗೊತ್ತಿತ್ತು. ಐಕೆ ನಮಡ ದುರ್ಗಾ ಶಕ್ತಿ ಜಾಗೃತಿ ಆವಡನಾಂಡ ಎಡ್ಡೆ ಸಂಗೀತ ಶಾರದಾ ಮಾತೆ ಏರವು ಏರು ಬತ್ತಿನ ಬ್ರಹ್ಮನ ಬ್ರಹ್ಮಣ ಆಲ್ ಎಕೋ ಹಾಕೋಣ ಅತಿ ಮೇರ ಅಮ್ಮಣ ಅಂದೊಂಡಿ ಬ್ರಹ್ಮನ ಬ್ರಹ್ಮಣ ವಾಲ್ ಸರಿ ಬ್ರಹ್ಮನ ಹೋಗ್ಲಿ ಹೋಗ್ಲಿ ಕಾಣಾದಿ ದೇವಿ ಬ್ರಹ್ಮನ ರಾಣಿ ಆ ಆ ಓಂ ದಿನ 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 ತದೈದಿನದ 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 ಮೀನಾಕ್ಷರಸಿ ಬರುವಳಲ್ಲ ವಿಮಾನಿನಿಯಾರು ಶಿವನೇ ಬಲ್ಲ. ಅದಕ್ಕೋಸ್ಕರ ಯಕ್ಷಗಾನ ಎಡ್ಡೆ ಕಲೆ, ಅಂಚಿನ ಎಡ್ಡೆ ಕಲೆ. ಕಲೆ ಮನಸ್ಸನ್ನು ಅರಳಿಸಬೇಕೇ ಹೊರತು ಮನಸ್ಸನ್ನು ಕೆರಳಿಸುವ. ಹಿಂಗೆ ಸುಮಾರು ಜನ ಪಂಡೇರಿ ಇರ್ನ ಹೆಚ್ಚಿನ ಕಾರ್ಯಕ್ರಮದ ಪೂರ ಆಂಜನಕಲ ಸಂಖ್ಯೆ ಕಮ್ಮಿ, ಪೊಂಜನಕಲ ಸಂಖ್ಯೆ ಜಾಸ್ತಿ. ಅದಕ್ಕೆ ಕಾರಣ ತಾನೇ ಗೊತ್ತುಂಡಾಗಿ ಏನು ಬಂಡೆ ಆಂಜನಕಲು ಸಾಮಾನ್ಯ ಇಲ್ಲಿ ಕಾಪೇರೆ ಇಲ್ಲ ಅಲ್ಲಿ ಇಪ್ಪುವೇರು ಒತ್ತು ಬಂಡೆ ಇರು ಒಂಜರ ಗಂಟೆ ಕಾರ್ಯಕ್ರಮ ಮಲ್ಪುವರು 10 ನಿಮಿಷ ಒಂಜೆ ಅಮ್ಮೆರ್ನ ಬಗ್ಗೆ ಪಣ್ಪುಜಾರತ್ತ ವಿಷಯ ಸರಿಯೋ ಸರಿಯೋ. ಎಂಕ ಅಮ್ಮೆರ್ನ ಬಗ್ಗೆ ಪನ್ನೊಂದು ಭಾರಿ ಆಸೆ ಎಲ್ಲ ಇತ್ತು. ಆಂಡ ಡೌಟ್ ಇತ್ತಿನ ಈತೆ ಅಪ್ಪನ ಕಂಡನೆಗಳ ಅಪ್ಪ ಅಂದ ಬುದಾರು ಆ ಗುಂಡಿ ಗುಂಡಿದ ಒಂಜಿ ಕಾವಲಿಡು ಚುಂಜ ಒಂಜಿ ತಿಂಡಿ ಮಲ್ಪೇರತ್ತ ಐಕ್ಕಲ ಅಪ್ಪ ಅಂದ ಬುದಾರ ಅವು ದಾಯ ಒಂಜೇ ನಮ್ಮನೆ ಅಪ್ಪ ಅಂಡು ಅಂತ ಇಲ್ಲಿ ಒಂಜಿ ದಿನ ಇತ್ತು ಅಪ್ಪ ತಿರ್ಗಾ ತಿರ್ಗಾ ತುಯಿ ಆಣಿ ಗೊತ್ತಾಂಡೆ ಇಂಕ ಅಪ್ಪನ ಕಂಡನಿಗೆ ಅಪ್ಪ ಅಂದ ಬುದಾರದ ಇದೆ. ಈ ಅಪ್ಪ ಏಪಲ ಅಡಿಗರೆಂಚೊಂದು ಇಪ್ಪು ಅಡಿಗರೆಂಚಂದನ ಅಪ್ಪ ಇಂಕ ದಿಕ್ಕಿದಿಚ್ಚಿ ಎಲ್ಲ ಬಾಲೆಗೆ ಪೀಸಾವಡು ಶ್ವಾಸಾಯಕ ಕಾಸಾವಡು ಇಲ್ಲಡೆ ಗ್ಯಾಸ್ ಆವಡು ಅಮ್ಮೇರೆ ಕರೆಂಚುನ ಬೊಡೆದಿಗೆ ಗೊತ್ತಾ ಇರಲ್ಲ, ಜೋಕ್ಲೆಗೆ ಗೊತ್ತಾ ಇರಲ್ಲ. ಕೆಲವಿಲ್ಲಲ್ಲಿ ATM machine ಹಿಡಿದ ಕಡೆ ಅದು ಮಂಟಪಡು ಮಾತ್ರ ಎದುರು ಬೊಕ ಜೀವಮಾನ ಇಡಿ ಬಿರಾವಡಿ. ಕೆಲವಿಲ್ಲ ದಯಮಲ್ತದು ಅಮ್ಮೇರ್ನ ಬಗ್ಗೆ ಎಲ್ಲ ಒಂಚೂರು ಜೋಕ್ಲೆಗೆ ಗೊತ್ತಿಪ್ಪು. ಬಂಗ ಬರೊಂದಿಪ್ಪುವರು ಪಾಪ ಹೊಡೆದಿಗೆ ಕೇಳ್ನಾಥ್ ಸಾವಿರದ ಡ್ರೆಸ್ ಜೋಕ್ಲೆಗೆ ಕೇಳ್ನಾಥ್ ಸಾವಿರದ ಡ್ರೆಸ್ ದೆತ್ತು ಕೊರ್ದು ಈರೆಗೆ ದಾಯ ದೆತ್ತನು ಜರ ಬಣ್ಣಗ ಯಾನ್ ಮುರಾಣಿ ದೆತ್ತನ ರಡ್ಡೇ ಸರ್ತಿ ಪಾಡ್ನೆಯ ಐದೇ ಇಸ್ತ್ರಿ ಪಾಡೊಂದು ಬರ್ಪೆ ಪಣ್ಪುಣ ಒಂಜಿ ತ್ಯಾಗ ಜೀವಿ ಇಲ್ಲ ಉಳ್ಳೆರನಾಂಡ ಅವು ಅಮ್ಮೆ ಮೂಲ ಕಂಡನಿ ಬಿಡದಿ ಒಟ್ಟಿಗೆ ಬತ್ತನಕ್ಲೆಗೆ ಕಂಡನೆಗೆ ಚಪ್ಪಾಳೆ ತಟ್ಟೆರ ಆ ಪೂಜಿಂದಲ ಇಂಕ ಗೊತ್ತು. ಚಪ್ಪಾಳೆ ತಟ್ಟರೆ ಪೋಡ್ಚಿ ನಿಖಲ್ನ ಸೇಫ್ಟಿನ್ ತೂವೊಂಡ್ಲಿ ತಟ್ಟ್ಯಾರು ತಿರ್ತು ಜತ್ತದ ಬೋಣಕ ಪಣ್ವೇರು ಪೋಲೇಂದುಂಡೆತ್ತ ಮಂಜಲ್ದ ನೊಟ್ಟುಗು ಬಾರಿ ತಟ್ಟು ಅಂತಾರೆ ಪೋಲೇಂದು I ಉಣ್ಣುಪ್ಪು ಪಾಡಬಿ ಪೋಲೇಂದು ನಿಕ್ಕಲ್ನ ಜಾಗ್ರತೆ ನಿಕ್ಲಿ ಯಾನ್ ಪಣ್ಪುಣ ವಿಷಯ ಎಂಜಿನ ವಂಡ ಒಂತೆ ಅಪ್ಪೆಮ್ಮನ ಆರ್ಥಿಕ ಪರಿಸ್ಥಿತಿನ ಮೀರ್ನೇನು ಜೋಕುಲಿಗೆ ನೆರವಲಿ ಬೋರ್ಡೈನ ಕಾಸಿತ್ತನಕ್ಲೆ ಎಂಚಿನ ಬೋರ್ಡನ್ಲ ಮಲ್ಪಡಪ್ಪ ಸ್ವಾಸಹಾಯ ಗುಂಪುಡು ಲೋನ್ ಮಲ್ತದ ಕೂಜಲ್ ಸ್ಟ್ರೈಟ್ನಿಂಗ್ ಮಲ್ಪುಣ ಅಗತ್ಯ ಉಂಡ, ಫೇಸಿಯಲ್ ಮಲ್ಪುಣ ಅಗತ್ಯ ಉಂಡ. ದುಂಬು ತುಲೆ 14 ವರ್ಷಕ್ಕೆ ದುಂಬು ಪೂರೇರ್ನ ಜನನ ದಿನಾಂಕ ತುಲೆ ಜೂನ್ 1 15 ತುಲೆ ಆಜಿನೂದು ಜೋಕ್ಲು ಸಾಲೆಡ್ ಪುಟ್ಟುದಾತು ದಾಯೆ ಅಮ್ಮೇರು ಸಾಲ ಸೇರ್ ಸೇರ್ ಸಾರ ಬೋಪುಣಿ ಅಮ್ಮೇರು ಮಾಸ್ಟರ್ ಕೇಳು ನಿಂಬೆ ಏಪ ಪುಟ್ಟುನಿ ಅವು ಎಂಕ್ಲೆ ಬಜ್ಜೆ ದೆತ್ತನ ನೀ ಪುಟ್ಟುನಿ ಏಪ ಬಜ್ಜೆ ದೆತ್ತನ ಮಾಸ್ಟರ್ ಇದ್ದಾನೆ ಹೊತ್ತು ಬಜ್ಜೆ ಉಣುಗಾದ ಮಾರ್ದಾತು ಅಪ್ಪೆ ಸೇರ್ ಸಾರ ಬೋಪುಣಿ ಅಪ್ಪಡ ಕೇಳುನಿ ಏಪ ಅಂಬಾಳು ಪುಟ್ಟುನಿ ಅವು ಯಾನು ಪೆದ್ದನೆಲ್ಲ ಪೆತ್ತ ಕಂಜಿ ಬಾಡ್ನೆಲ್ಲ ಒಂಜೇ ದಿನ ಅನ್ಪೇರು ಈ ಮಾಸ್ಟರ್ ಪೆತ್ತ ನಾಡೊಂದು ಒಡೆಗೆ ಹೋಗುನಿ ಯಾಕೆ ಬತ್ತನ ತಾರೀಕಿನ ಪಾಡ್ದು ಉಡ್ಪೇರು ಐಡ್ದು ಬೊಕ್ಕ ಡೇಟ್ ಆಫ್ ಬರ್ತ್ ಶುರುವಾಂಡು ಬರ್ತ್ಡೇ ಶುರುವಾಂಡು ಇತ್ತ ಬರ್ತ್ಡೇ ಬಣ್ಣಾಗ ಮರ್ಯಾದೆ ಬರ್ಡೇ ಬರ್ಡೇ ನಂಕೆ ಬಂಗ ಅಜ್ಜಲ್ ಒನ್ ಪೇರಿ ಎಲ್ಲ ಪುಳ್ಳಿನ ಬಡ್ಡೆ ಪುಳ್ಳಿ ಬಡ್ಡೆನಾ ಪುಳ್ಳಿನ ಬಡ್ಡೆನಾ ಇಂಚಿನ ಅರ್ಥ ಅಕಲ್ಲ ಕಲ್ತದೆ ಇರುತ್ತೆ. ಎಂಕ್ಲೆಗೆ ಮಾತ್ರ ಈ ಕೆಕ್ಕಿಲು ಪೂರ ಬರ್ಡೇ ನನ್ನ ಒಂತ ಸಮಯ ಡೇ ಪೋಪು ಇದು ಪೂರ ಎಲ್ಲಿ ಎಲ್ಲಿ ಆಯ್ತು ವಿಷಯ ಪೂದಾರ್ಲ ಎಲ್ಲಿ ಕುಪ್ಪಳ್ಳಿ ವೆಂಕಟಪ್ಪ ಪುಟ್ಟಪ್ಪ ಅಂಬಿಕಾ ತನಯ ದತ್ತ ಅಂದ ಪೂರ ಇತ್ತು. ಯಾನ ಪುಟ್ಟನ ಕಡೆ ಮೂಜಿ ಅಕ್ಷರಕ್ಕೆ ಬತ್ತನು ವಿಟ್ಟಲ ಮುರಳಿ ತೇಜಸ್ ಅರೆ ಒಂಚೂರು ಗಡ್ಡ ಎತ್ತು ನಡೆದವರ ಶಿವಗಿರಿ 4 ಅಕ್ಷರ. ಇತ ಪೂರ ಎಲ್ಲೆಲ್ಲ ಜೋಕಲ್ನ ಬುದರ್ಲ ರಡ್ಡೆ ಅಕ್ಷರ ಅಪ್ಪನ ಬುದರ್ದ ಒಂಜಿ ಅಕ್ಷರ ಅಮ್ಮೆರ್ನ ಬುದರ್ದ ಒಂಜಿ ಅಕ್ಷರ ಅಪ್ಪನ ಬುದರ ಪೂರ್ಣಿಮಾ ಅಮ್ಮೆರ್ನ ಬುದರ ಕಿಶೋರ್. ಓ ಇರ್ಬಾಳದ ಪುದರ್ ಪಂಡದೇವಿ. ಬಾರಿ ದಿನ ಸ್ಟಾಕ್ ಆಯ್ ನಾವು. ಆ ಹಾರ್ಮೋನಿಯರ ಸರ್ವಿಸ್ ಅಪ್ಪನ ಬುದರ ಪೂರ್ಣಿಮಾ, ಅಮ್ಮೆರ್ನ ಬುದರ ಕಿಶೋರ್. ಆ ಬಾಲ್ಯದ ಎಲ್ಲೆ ಬರ್ ಕ್ಲಿಯರ್ ಮಲ್ಪೊಡ್ಚಿನ್ ಬಂದ್ಪಡೆ. ಈತೆ ಸಾವಿರದ ಡ್ರೆಸ್ ಬೋರ್ಡ್ ಅಪ್ಪ ಅಮ್ಮನ ಕಣ ನಿರ್ಪಾಡ್ಪಾವನಕಲು ಐತ ಬಗ್ಗೆ ಮಾತ್ರ ನಮ್ಮ ಸಮಸ್ಯೆ. ಎರ 5,000 10,000 ಡ್ರೆಸ್ ಬಾಡಿ ಬಂಡದು ಎಂಕಲ ಆತೆ ಆವೋಡು ಬಂದ್ಪುಣ ಹಿಡ್ದು ಅಮ್ಮ ನಿಖಲ್ ಸಾಲ ಮಲ್ತದ ಬರ್ತ್ಡೇ ಮಲ್ಪುಣ ಅಗತ್ಯ ಅಜ್ಜಿ ದಾಲ ಅಜ್ಜಿ ನಾಂಡ ಬರ್ತ್ಡೇ ದಾನಿ ಮಾಲಿಂಗೇಶ್ವರ ಕ್ಷೇತ್ರಕ್ಕೆ ಹೋದೊಂಜಿ ರುದ್ರಾಭಿಷೇಕ ಮಲ್ಪಾದ ಬರ್ಕ ಯಾವೊಂದು ನಮ್ಮ ಜೋಕಲ್ನ ಬಾಯಿಡ್ದು ಬರ್ತಾನೆ ನಾನು. ಆ ಜೋಕಲ್ಲ ಬದುಕುವ ಒಂದುಲೆ ಅಪ್ಪ ಅಮ್ಮನಲ ಬದುಕ. ನಂಗೆ ಗೊತ್ತುಂಡು ಬರ್ತ್ಡೇ ದಾನಿ ದೆತ್ತನಂಚಿನ ಡ್ರೆಸ್ 4 ಸರ್ತಿ ದೆಚ್ಚ ಪಾಡಿಯರ ಆಪುಜಿ ಪಾಡ್ನಾಣಿ ಬರ್ಕತ್ ನಡಪೆರ್ಲ ಆಪುಜಿ. ಎಂಜಿನ ಭಜನಾ ಕಮ್ಮಟನ ಪಂಡ ಭಜಕ್ರ ವಿದ್ಯಾರ್ನೇ 4 ಜನ ಬೋಡ ಆಪುಂಡು ಆತ್ ಅಗೆಲ ಪಾಡೋಡಪ್ಪ ಅಂಡ ಅಪ್ಪಮ್ಮನ ಒಂತೆ ಅರ್ಥ ಮಲ್ತು ನೋಡಿ. ಇತ್ತಿತ್ತುಲೆ ಕಾರ್ಯಕ್ರಮ ಪೊರ್ಲುಡೆ ಅವಡು ಜನರೇಟರ್ ಆಫ್ ಆವಡು 6 ಬಲಿಪೇರು ಆರಿಗೆ 4 ನೇರ್ಪೇರು ನಿಖಲು ಪಗೆಲ ನೆಟ್ಟು ಮೆಲ್ಲ ಲಕ್ಕದ ಪೋವಾರ ರಾತ್ರಿ ಅಂಡ ಮೊಬೈಲ್ ದೆಪ್ಪುವಾರ. ಬಾಬಾ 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 ಬೇನೆದ ಕಾರಿಗೆ ದೊಂಕಿ ಸಣ್ಣಿ ಮೀರ್ದು ಪೋಯಾರ ನಿಕ್ಕ ಗೊತ್ತಿಜ್ಜ. ಆಮೇಲೆ ಕಣ್ಣು ಕೊಟ್ಟವತ್ತ ನಿನ್ನ ಸಣ್ಣಿ ಮೀರಿಯಾರ ನಿನ್ನ ಕಣ್ಣು ಬುಡಾಡು ಪೋಯಾರ ಅನ್ಬ ನಮ್ಮ ಬಾಬಾ ಆಮೇರ್ಲ ಇಲ್ಲಡೆ ಒಂಜಿ ಜನರೇಟರ್ ಇತ್ತಿಲಕ್ಕನೆ ಇಲ್ಲಲ್ಲ ಬೆಂದದ ಪಾಡೊಂದು ಗುಡು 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 ಮಲ್ತದ ಇಡೀ ಇಲ್ಲಿಗೆ ಬೊಲ್ಪು ಕೊರೊಂದಿಪ್ಪೇರು. ಒಡೆದಿ ಜೋಕುಲು ಆತ್ಮವಿಶ್ವಾಸ ಬಣ್ಪುಣಂಚಿನ ಡೀಸೆಲ್ ಅಮ್ಮೇರ ಬಣ್ಪುಣಂಚಿನ ಜನರೇಟರ್ ಮೈತೋಂದಿಪ್ಪೋಡು. ಆ ಇಲ್ಲ ಲಂಚ ಉಂಡು ನಂಕ ದಾಳಜ್ಜಿ ಎಂಕ ಸೌಂಡ್ ಸಿಸ್ಟಮ್ ದಾರ್ನ ಪ್ರಪೋಸಲ್ ಬತ್ತಿತ್ತುಂಡು ಯಾನ್ ಆರೇನೆ ಆತುವೆ ಖಾಲಿ ತಿರ್ಗಾವನ ಬೇಲೆ ಈರೆ ನನ್ನ ಒಂಜಿ ಗೊಡ್ಡ ತಿರ್ಗಾವ್ ಜಾರು ಇಂದಕ್ಕೆ ಇಜ್ಜಾಂದನೆ ಕಿರಿಕಿರಿ ಪಾತೆರ್ಂಡ ಇಲ್ಲಲ್ಲ ಬಡದಿ ಜೋಕುಲು ಡೀಸೆಲ್ ಡೀಸೆಲ್ ಬಂಡ ಪಾಸಿಟಿವ್ ಎಡ್ಡೆ ಪಾತೆರಲೆ ಪಾತೆರ್ಜಿಂದಾಂಡ 6 ಡೀಸೆಲ್ ಮೈತೊಂದೇ ಇರ್ತೀನಿ ಬಣ್ಣ ಅಚ್ಚ ಡೀಸೆಲ್ ಮೈತೊಂದೇ ಇರ್ತೀನಿ. ಐಕ್ಯ ಬಣ್ಣ ಬಂದುಲೆ ಸಾಂಸಾರಿಕ ಬಂಧನಡು ಗಂಡನ ಪ್ರಾಮುಖ್ಯತೆ ಗೊತ್ತಿಪ್ಪುಡು ಗಂಡನನ್ನು ತಂದೆಯನ್ನು ಜೋಪಾನ ಮಾಡಬೇಕಲ್ಲ. ಒವ್ವೇ ವಸ್ತು ನಂಗೆ ಇಪ್ಪುಣಗ ಗೊತ್ತಾಬುಜಿ. ಕೆಲವು ದಕ್ಲಕ್ಕೆ ಗಾಂಧಿ ಜಯಂತಿ ದಾನಿ ಬೊಲ್ಪುಗು ಮಂಡ ವೆಚ್ಚಾಪಣೆ ಓ ದೇವರೇ ಇನಿ ಬಂದತಾಯ ಕೋಡನೆ ದೆತ್ತಿತ್ತುವೇನೆ ರಾಜೇಶ ಪೋಂಡ ನೆಂಪುಲ ಮಲ್ತು ಜಾನೆ ರಾಜೇಶ ಇನಿ ಗಾಂಧಿ ಜಯಂತಿ ಆತಾಯ ಇನಿ ಬಂದಿಯ ಇನಿ ದಿಕ್ಕುಜಿಯ. ಹೂವೇ ವಸ್ತು ಇಪ್ಪುಣಗ ಗೊತ್ತಾಪುಜಿ ಇಜ್ಜಾಂದನ ಪಗ ಗೊತ್ತಾಪುಣಿ ಮಾಂಗಲ್ಯ ಬಂಡ ಇಂಚಿನ ಆ ಕಂಡರಿನ ಸ್ಥಾನ ಇಂಚಿನ ಆ ಅಮ್ಮೇರ್ನ ಸ್ಥಾನ ಇಂಚಿನ. ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಮನೆಯ ದೇವರು ಕಣವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಮನೆಯ ದೇವರು ಕಣವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಅರಶಿನ ಕುಂಕುಮ ನಿನಗೊಂದು ತಾನವವ್ವ ಅರಶಿನ ಕುಂಕುಮ ನಿನಗೊಂದು ತಾನವವ್ವ ಅಸ್ಥಾನ ಹೋದ ಮೇಲೆ ದೇವತನ ಯಾಕವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಗಂಡನ ಜೋಪಾನ ಮಾಡಿ ನನ್ನವ್ವ ಪರಿಮಣಿ ಮಾಂಗಲ್ಯ ಹೊನ್ನಿನ ಕೊರ್ಲೆ ಬಂಧುಲೈಕೋಸ್ಕರ ಮಾನವೀಯ ಸಂಬಂಧ ಎಡ್ಡೆಡಿಪ್ಪಾಡು ಏಪ ಇಲ್ಲು ಗಟ್ಟಿ ಹಾಕೊಂಡ ಆನಿ ಭಾರತ ವಿಶ್ವಗುರು ಹಾಕೊಂಡು ದುಂಬು ಪುರ 10 ಏತೋ ವರ್ಷಕ್ಕೂ ದುಂಬು ಇಲ್ಲಾಡೆ ಓಡೆ ಪೋಪೆ ಓಳ್ತು ಬರ್ಪೆ ಪಣ್ಪುಣಂಚಿನ ಒಂಜಿ ಪಂಡದು ಪೋಪುನ ಅಭ್ಯಾಸ ಇತ್ತು. ಇತ್ತೆ ಪಂಡದು ಪೋಪುನ ಬಾರಿ ಕಮ್ಮಿ ಆತ. ಅರ್ಧ ಗಂಟೆ ನಮ್ಮ ಜೋಕುಲು ಸಾಲೆಡ್ದು ಬರ್ಪುಣ ಹೆಚ್ಚು ಕಮ್ಮಿ ಆನದಾಂಡ ಅಪ್ಪೆ ಅಮ್ಮೆ ಪರಕ್ಕೆ ಪಣ್ಪುಣಂಚಿನ ಪರಿಸ್ಥಿತಿ ಉಂಡಿ ಹೊರಬತ್ರ ಅಡಿಲ್ಲಾಡಿ ಇಂಚಿನ ಕೊರ್ಪೆ ತಮ್ಮಂಡ ಕಾಲ ಆ ನಮನೆ ಅದು ಪೋತು ಅಂಚ ಆಯರ ಬಲ್ಲಿ ಒಂಜಿ ಇಲ್ಲಲು ಡಿನ್ನರ್ಗಲೆ ತಂದು ಪೋತೀರು. 4 ವರ್ಷದ ಆಣು ಬಾಲೆ ಅಪ್ಪೆ ಅಮ್ಮೇರು ಒಟ್ಟಿಗೆ ಡಿನ್ನರ್ಗೆ ಪೋತೀರು. ಅಪ್ಪೆ ಅಪ್ಪೆ ನಾತೆಗೆ ಅಮ್ಮೇರ ಅಮ್ಮೇರ ನಾತೆಗೆ ಬಾಲೆ ಬಾಲೆ ದಾತೆಗೆ ಅರ್ಧ ಗಂಟೆ ಕರಿದು ಬತ್ತದು ಬಾಲೆ ಬಲ್ತೋಂದು ಬತ್ತದು ಅಪ್ಪೆನ ನಡೂ ಬೆರಿ ಕೊಂಜಿ ಡಿಬ್ಬ ಆಹಾ ಹಿಡ್ದು ಕಾಯಿಡ್ದು ಡಿಬ್ಬ ಐಕ್ಕ ಪಣ್ಪುಣಿ ನಡು ಬೆರಿಟ್ಟು ಜಾಗೆ ಬುಡೊಡ್ಚಿ ಜೋಕುಲಾಕ ಬಾ ನಡು ಬೆರಿಟ್ಟು ಜಾಗೆ ಬುಡೊಡ್ಚಿ ಜೋಕುಲಾಕ ಬಾ. ಕೆಲವು ದಕ್ಲು ನಡು ಬೆರಿಟ್ಟು ಏತು ಜಾಗೆ ಬುಡುಪೇರು ಪಂಡ ಏಲೆನ್ಮ ಜೋಕುಲು ಹಾಕೋಲಿ ಆತು ಜಾಗೆ ಬುಡುಪೇರು. ಮೂಲು ಜಾಗೆ ಬುಡ್ದು ವ್ಯಾಕ್ಸಿನ್ ಬತ್ತಂಡು ನನ್ನ ಅವಳು ದಾಳ ಬತ್ತಂಡ ಫ್ಲೆಕ್ಸೇ ಪಾಡುಡಾವು ಡಿಬ್ಬ ಹಾಕಣಗ ಅಪ್ಪೆ ಹಬ್ಬ ಅಂಡಿ ಅಡಿಗದಾಗಿ ಹಾಕಿಯ ಬೊಕ ಅವಳೇ ಜಾಗೆ ಬುಡ್ಡ ಓಡೆ ಹಾಕುನೆ ಎಂಜಿನ ನಿನ್ನ ಸಮಸ್ಯೆ ಎಂಕ ಪಡ್ಕೆ ಹಾರ್ಕೊಂಡು ಭಾಷೆ ಕೆಟ್ಟನೆ ಈತ ಜನ ತೆದ್ರು ಪಡ್ಕೆ ನಾನಾ ವರ ನಿನ್ನ ಬಾಯ್ದು ಪಡ್ಕೆ ಬರೋಡು ಶಬ್ದ ಶಬ್ದ ಪಡಿಕೆ ಬತ್ತನ ಒಂಜಿ ವೇಳೆ ಅಮ್ಮ ಎಂಕ ಗುಟ್ಟು ಪಣ್ಣಿಯಾರ ಉಂಡು ಬರ ಪಡಿಕೆದ ಬದಲು ಪಡಿಕೆಯನ್ನು ನಿಷೇಧಿಸಲಾಗಿದೆ, ಗುಟ್ಟನ್ನು ತರಲಾಗಿದೆ. ಆಂಡು ಡಿನ್ನರ್ ಮುಗಿದು ಕತ್ತಲೆ ಅದು ಇಲ್ಲಾಡ್ಬೋದು ಜೆತ್ತೊಂಡಿರು ಬಾಲೆ ಗ್ರಾಚಾರಗ ಅಮ್ಮೇರ ನೊಟ್ಟಿಗೆ ಜೆತ್ತು ಅಮ್ಮೇರೆಗೊಂದು ಗೊತ್ತಿಚ್ಚಿ ಈ ಒಪ್ಪಂದ ಆಯ್ನ ಗೊತ್ತಿ ಪುಲ್ಯಕಾಂಡೆ ಮೂಜೆ ಮುಕ್ಕಾಲಕ್ಕೆ ಬಾಳೆ ಅಮ್ಮೇರೆ ಲಕ್ಕದಪ್ಪ ಅಪ್ಪ ಎಂಕ ಗುಟ್ಟು ಅನ್ನೋಡು ಮುಸುಂಟು ತೊರತೆ ñಕ್ಕಾವಡು ಮುಸುಂಟು ಭಾಷೆಗೆ ಗುಟ್ಟು ಪಣಿಯರೆ ಪೊರ್ತೆ ನಿದ್ರೆಡು ಲೋಕಜ್ಜಿ ಮುಳು ಜೆಪ್ಪು ಅಂಡಿರು ಮೇ ಒಂಜರ ಲೀಟರ್ ಸ್ಪ್ರೈಟ್ ಬರ್ತಿ ಓಟೆ ಜೆಪ್ಪು ನೀ ಅಪ್ಪೆ ಪಣ್ತೀರ ಆ ಶಬ್ದನೇ ಹಿಡ್ದೊಕ್ಕ ಬಾ ಹಿಡ್ದು ಬರಿಯರ ಅಲ್ಲಿ ಅಪ್ಪ ಇಂಕ ಇತ್ತೇನೆ ಬನ್ನೋಡು ಇತ್ತೆ ಬೊಡ್ಚಿ ಮಗ ಎಲ್ಲ ಬಲ್ಪು ಕೇನ್ ಬ್ಯಾನಿ ಕೇಣ್ಣಗ ಪಂಡ್ಲ ಇಂಕ ಇತ್ತೇನೆ ಬನ್ನೋಡು ಅಂಚಲ ಪಣ್ ಪಂದಂಡ ನಿಕ್ಕ ಬಾಸೆ ಕಿಟ್ನಾಯ ಮೆಲ್ಲ ಎನ್ನ ಕೆಬಿಟ್ಟು ಪಣ್ಲ ಬೇ ಒಂಜರ ಲೀಟರ್ಲ ಕೆಬಿಟ್ಟು ಪಂಡೆ ಅಮ್ಮೆ ರಿಕ್ಷಾ ತಂದು ಕೆಬಿತ್ತ ಡಾಕ್ಟರ್ನಾಗ ಆಯ್ತಲ್ಲ ಚೆಂಬುದಿ ಒಂದು ಬೋದು ಇಲ್ಲಲ್ಲಿ ಒಂಜಿ ಸಂಸಾರ ಅಂದ್ ಪಣ್ಣೆಡ್ದೊಕ್ಕ ಕೆಲವು ವಿಷಯ ಒಪ್ಪಂದ ಅವಡಾಪ ಜೋಕುಲ್ನ ಸಂಸ್ಕಾರದ ವಿಷಯ ಕೆಲವು ಇಲ್ಲಲ್ಲ ಅಮ್ಮೆ ರತ್ನ ಅಪ್ಪೆ ಪಣ್ಪೆ ರೀತಿಯಲ್ಲೇ ಪ್ರಯೋಗ ಮೊಬೈಲ್ ಪೂರ ಕೊರಡ್ಚಿ ಆತ ಹೊರತು ಕೊರಡ್ಚಿ ಇಪ್ಪಡು ನೋಟ್ಸ್ ಬರೆಯರಿಗೆ ಇಪ್ಪಡು ಮಲ್ಲ ಹಿಡ್ದೊಕ್ಕ ಈತೆ ಬೊಕ ಮದ್ವೆ ಹಿಡ್ದೊಕ್ಕ ಈತಿಂದೆ ಉಂಡತ್ತ ಕರ್ಮ ಯಾನ್ ಅನುಭವಿಸವನ ಗೊತ್ತಾ ಪೂಜಾ ಪಾಪ ಹಿಡ್ದುಂಬು ಅಂತೆ ಗಮ್ಮತ್ತು ಇಪ್ಪಡು ಬಾಲೆ ಜೋಕ್ಲಿಗೆ ಲೈಸೆನ್ಸ್ ತಿಕ್ಕೊಂಡು ಅಪ್ಪಡತ್ತನ ಅಮ್ಮೆರಡ ಓಪನ್ ಚಾಲೆಂಜ್ ಬೇರೆ ಇದೆತ್ತು ಕೊರ್ಜಾಂಡದಾನೆ ಅಂడి ಎಂಕ ತಿಕ್ಕುಣ ತಿಕ್ಕಂಡತ್ತ ಅಂಡ ಎಲ್ಲೆ ಅಕ್ಕಲು ಮಲ್ಪಾಂದನ ಬೇಲೆ ಮಲ್ತದ ತರೆದಗ್ಗ ಅಣಗ ಮಾತ್ರ ರಡ್ಡು ಜನಲ ತರೆದಗ್ಗವು ಐಕೆ ಕೆಲವು ವಿಷಯಗಳು ಸ್ಟ್ರಿಕ್ಟ್ ಆದಿಪ್ಪೋಡು ನಮ್ಮ ನಮ್ಮ ಹಿರಿಯಕ್ಲು ಸ್ಟ್ರಿಕ್ಟ್ ಆದಿತ್ತಿನಟ್ಟ ನಮ್ಮ ಈತಾಣಲ್ಲ ಉಳ್ಳ ಓಳು ಲೂಸು ಬಿಡೋಡ ಅವಳು ಲೂಸು ಬಿಡೋಡು ಓಳು ಪತ್ತೋಡ ಅವಳು ಪತ್ತು ಜಿಂದಾಂಡ ನನತ್ತ ಕಾಲೋಡು ಬಂಗ ಉಂಡು ದಯಪಂಡ ಆತ್ತ ಹಾಳು ಮಲ್ಪಣಂಚಿನ ವ್ಯವಸ್ಥೆಲು ಬಿದಾಯುಡು ಐತ ಎಡೆಟ್ ನಮ್ಮ ಬದುಕೋಡು ನಮ್ಮ ಜೋಕು ಐಕೋಸ್ಕರ ಐಕ್ ಮೂಲ ಕಾರಣ ಏನು ಪಂಡ ಜೋಕುಲ್ಡ ತಾಳ್ಮೆ ಹೆಜ್ಜಿದಾಯಿ ಅಪ್ಪ ತಾಳಬೇಕು, ಮಗ ತಾಳಬೇಕು, ಗಂಡ ತಾಳಬೇಕು, ಹೆಂಡತಿ ತಾಳಬೇಕು. ಎಲ್ಲರೂ ಮನೆಯಲ್ಲಿ ತಾಳಬೇಕಾದ್ರೆ ಮನೆಯಲ್ಲೊಂದು ತಾಳಬೇಕು. ಭಜನೆ ದೂರ అయినನೇ ಸಮಸ್ಯೆ. ರಡ್ಡೇನ ಸೇರ್ಸವನ ತಾಳ ಬುಡ್ದು ನಾಳೆನ ಕೆರ್ಪುಣ ಪಬ್ಜಿ ಗೇಮ್ದ ಮೊಬೈಲ್ ತಿಕ್ಕಂಡತ ನಮ್ಮ ಜೋಕುಲ್ನ ಕೈಕ್ ನೆಟ್ ಜವನಾಟಿಗೆಲ್ಲ ಹಾಳಾಂಡು ಬಾಲ್ಯಲ ಹಾಳಾಂಡು ಎಲ್ಲಿ ಎಲ್ಲೆ ಪ್ರಾಯಡು ಸೈಪುಣೆಂಚ ಅಂದಲ ಗೊತ್ತಾಗ. ಐಕ್ ಯಾವ ಮನೆಯಲ್ಲಿ ಭಜನೆ ಆಗ್ತದೆ ಆ ಮನೆ ವಿಭಜನೆ ಆಗುವುದಿಲ್ಲ. ದಯಮಲ್ತು ತಾಳೋಗಿ ಏತು ಶಾಕ್ ಎಂಕಿನಿ ಮುಲ್ಪಡದ ಲೊಕೇಶನ್ ಕಡಪುಂಡ ನಮಗಿರತ್ತ ದೇವಸ್ಥಾನ ಪ್ರಾರ್ಥನೆ ಮಲ್ತದ ಪೋಯಿ ಪೆಟ್ಟಿಗೆ ಆ ಸೇವೆ ಮಲ್ಪದ ಪೋಯಿ ಪೆಟ್ಟಿಗೆ ದೇವರ ನಮ್ಮನ್ನು ರಕ್ಷಣೆ ಮಲ್ಪುವೇರು ಮಲ್ಪುವೆ ಅಂಡ ಇಲ್ಲಲಾಯನ ಸಮಸ್ಯೆಗೆ ಪಿರ ಪ್ರಾರ್ಥನೆ ಮಲ್ಪರ ಇಡಿಗೆಯವರು ದಯಪಂಡ ಲೊಕೇಶನ್ ಕಡಪುಂಡ ಮುಲ್ಪಾಡ್ದು ಇಲ್ಲಲಡ್ದು ದೇವರಿಗೆ ಲೊಕೇಶನ್ ಕಡಪುಡ್ದು ಇಲ್ಲಲ ದೇವರ ಮ್ಯಾಪ್ ನಾಡೊಂದು ಬರಡುಂದಾಂಡ ಏಕೈಕ ಸಾಧನ ಕಲಿಯುಗೊಟ್ಟಿಪ್ಪುಣೆ ಭಜನೆ. ಆತನಗ ತಾಳಕೇನಾಡೆಗೆ ದೇವೇರು ಬರ್ಪೇರು. ಆ ಎಂಕ್ ಬತ್ತನೆ ಲೊಕೇಶನ್ ಮುಲ್ಪಾಡ್ದು ಯಾಕೆ ದಯಮಲ್ತದು ಈ ವರ್ಧಂತ್ಯೋತ್ಸವದ ಪ್ರಯುಕ್ತ ಅಂಡಲ ಪ್ರತಿ ಇಲ್ಲಲು ಇನ್ನಿಡದೆ ಪ್ರಾರಂಭ ಮಲ್ಪುಲಿ ಬೊಲ್ಪುಗು ಬೈಯಾಡೊಂಜಿ 4 ಸರ್ತಿ ತಾಳ ಬೊಟ್ಟುದೊಂಜಿ ದೇವೇರ್ನ ಕೈತಾಡು ದೀಪುನಂಚಿನ ಪ್ರಯತ್ನ ಮಲ್ಪುಗ ಮಾತೆ ಇಲ್ಲಲ್ದ ಸಮಸ್ಯೆಗೆ ದೇವೇರು ಇಲ್ಲಡೆ ಬರ. ಐಕೆ ಇನ್ನು ಅಮೆಝಾನ್ ಆಫರ್ ದಿಕ್ಕಣ ನಂಗೆ ಗೊತ್ತಾಪು, ಫ್ಲಿಪ್ಕಾರ್ಟ್ ಆಫರ್ ದಿಕ್ಕಣ ನಂಗೆ ಗೊತ್ತಾಪು, ದೇವೇರು ಕೊರ್ನಂಚಿನ ಆಫರ್ ಇಂಚಿನ ಇಡೀ ದಿನ ಭಜನೆ ಮಲ್ಪೊಡೊಂದು ಪಂತು ಜೇರ ಜೆತ್ತದ ಭಜನೆ ಮಲ್ತುಂಡ ಯಾವ ಮಲಗಿ ಪರಮಾದರದಿ ಪಾಡಲು ಜೆತ್ತದ ಭಜನೆ ಮಲ್ತಂಡ ಎನ್ನ ಆಫರ್ ಕುಳಿತು ಕೇಳುವ ಕುಲ್ಲ ಒಂದು ಕೇಳುವ ಕುಳಿತು ಪಾಡಲು ನಿಲ್ಲುವ ಕುಲ್ಲೊಂದು ಭಜನೆ ಮಲ್ತಾರ ಲಕ್ಕದುಂಟು ನಿಂತರೆ ನಲಿವ ಲಕ್ಕದುಂಟು ಭಜನೆ ಮಲ್ತಾರ ನಲಿಪ್ಪೆ ನಲಿದರೆ ನಲಿತ್ತೊಂದು ಭಜನೆ ಮಲ್ತಾರ ನಾಂಡ ಒಲಿವೆನೋ ನಿಮಗೆಂಬ ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ. ಆ ವಿಚಿತ್ರ ಒಂಜಿ ವಾದ್ಯ ಎತ್ತದು ಬರುತ್ತದು ನಮ್ಮ ಬೇತೆ ಬೇತೆ ವೃತ್ತಿಡೇ ಇಪ್ಪಾಡು ನಮ್ಮ ವೃತ್ತಿ ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು ಮಧುಮನಾಭನ ಪಾದ ಮಧುಮನಾಭನ ಪಾದ ಮಧುಮ ಮಧುಕವೆಂಬ ಮಧುಕರ ವೃತ್ತಿ ಎನ್ನದು ಬಲು ಚೆನ್ನದು ಮಧುಕರ ವೃತ್ತಿ ಎನ್ನದು. ಕಾಲಿಗೆ ಹೆಜ್ಜೆ ಕಟ್ಟಿ ಕಾಲಿಗೆ ಹೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಕಾಲಿಗೆ ಹೆಜ್ಜೆ ಕಟ್ಟಿ ನೀಲವರ್ಣನ ಗುಣ ಆಲಾಪಿಸುತ್ತ ಬಲು ಓಲಗ ಮಾಡುವಂತ ಮಧುಕರ ವೃತ್ತಿ ಎನ್ನದು ಬಲು ಎನ್ನದು ಮಧುಕರ ವೃತ್ತಿ ಎನ್ನದು. ರಂಗನಾಥನ ಗುಣ ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ ರಂಗನಾಥನ ಗುಣ ಹಿಂಗದೆ ಪಾಡುತ್ತ ಶೃಂಗಾರ ನೋಡು ಕಂಗಣ ಆನಂದವೆಂಬ ಮಧುಕರ ವೃತ್ತಿ ಎನ್ನದು ಬಲು ಎನ್ನದು ಮಧುಕರ ವೃತ್ತಿ ಎನ್ನದು. ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಇಂದಿರಾಪತಿ ಪುರಂದರ ವಿಠಲ ಇಂದಿರಾಪತಿ ಪುರಂದರ ವಿಠಲನಲ್ಲಿ ಚಂದನ ಭಕ್ತಿಯಿಂದ ಆನಂದ ಪಡುವಂತ ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು ಮಧುಕರ ವೃತ್ತಿ ಎನ್ನದು. ಅದಕ್ಕೋಸ್ಕರ ಭಜನೆ ಪಡಿಲ್ಲ ಮಧುಕರ ವೃತ್ತಿ ಅಂಚಾದು ವಿಠಲ್ ನಾಯಕಿಯರನ್ನು ನಿಕ್ಲೆತ್ತಾರೆ. ವಿಠಲ್ ನಾಯಕಿಯರ ಮಲ್ಲ ಜನ ಮಲ್ಪೊಡ್ಚಿ ಈ ತಂಡದ ನಾಯಕರು ವಿಠಲ್ ನಾಯಕಿರ ವಿನಾಯಕಿ ಆರು ಮಲ್ಪ ಒಂದುಲ್ಲೇರು ನಮ್ಮ ಮಲ್ತೊಂದುಲ್ಲ ಯೂಟ್ಯೂಬ್ ಲಕ್ಷ ಜಗಟ್ಲೆ ಜನ ಈ ಟ್ಯೂಬ್ ಸರಿದೀಪುಣೆ ದೇವಿರತ್ತೆ ಈ ಟ್ಯೂಬ್ ಬೋಂಡ ಯೂಟ್ಯೂಬ್ ಬೋಂಡ ಅದಕ್ಕೆ ಕೆಲವು ಸರ್ತಿ ದೇವರೆಡ ನಂಗೆ ಇಂಚಿನಕ್ಕೆ ಏನು ಗೊತ್ತಾ ಬುಜ್ಜಿಗೆ ಒರಿಬೋದು ಇಂಚನಕ್ಕೆ ಎಂಡಕ್ಕೆ ದೇವರೇ 1,000 ರೂಪಾಯಿ ರಸೀದಿ ಬರೆಪ್ಪ ಎರಡ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಟುಂದಾಂಡ ಎನ್ನಡ ಏರ್ಲ ಕಾಸಿಗೆ ನೇರ ಅಲ್ಲಿ ಪೂರ ಎಂಕ ಕೊರಡು ಉಳ ಹಿಡಿದು ತಾತ ಅಸ್ತು ಅಂಟಿರ್ ದೇವಿ ನೆಕ್ಸ್ಟ್ ಜನ್ಮಡು ಪುಟ್ಟನಾಗನೆ ನಟುನಕಲ್ನ ಕಾಲೋನಿ ಇಡುಲಿ ಏರ್ಲ ಕೇನಿಯರಜ್ಜಿ ಕೊರ್ಪುಣೆ ಮಾತ್ರ. ಬೊಕ್ಕರಿ ದೇವರಡೆಗೆ ಎಂಡೆಗೆ ದೇವರೇ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಟು ದಾಂಡ ಅಕಲ್ನಕಲ್ನ ಬೇಲೆ ಅಕಲಕಲಿ ಮಲ್ಪಡು ಎಂಕ ಕಾಸು ಮಾತ್ರ ತಿಕ್ಕು ತಾತಾಸ್ತು ಬಂಡ. ನೆಕ್ಸ್ಟ್ ಜನ್ಮಡು ಸುಲಭ ಶೌಚಾಲಯ ಕಾಸು ದೇತುಣ್ಯರೆ ಅಕಲ್ನಕಲ್ನ ಬೇಲೆ ಮಲ್ತು ನೀರು ಬಾಡ್ದು ಬರ್ಪೀರ 5 ರೂಪಾಯಿ ಕೊರ್ನ. ದೇವರಡ ಈತೇಕೆ ನೋಡಿಗೆ ದೇವರೇ ಈ ಒವ್ವೆಂಕ ಕೊರ್ತು ಜನ ಐತ ಬಗ್ಗೆ ಮಂಡೆ ಬೆಚ್ಚ ಮಲ್ಪ ಅಂದ ಲೆಕ್ಕ ಮಲ್ಪು, ಈ ಒವ್ವೆಂಕ ಕೊರ್ತನ ಐತ ಬಗ್ಗೆ ಅಹಂಕಾರ ಬರದ ಲೆಕ್ಕ ಮಲ್ಪು. ಇನಿ ಸಮಸ್ಯೆ ರಡ್ಡಿ ಕೊರನೆತ್ತ ಬಗ್ಗೆ ಮಂಡೆ ಬೆಚ್ಚಲ, ಕೊರ್ನೆತ್ತ ಬಗ್ಗೆ ಅಹಂಕಾರ. ಕೆಲವು ದುಡ್ಡು ಚೂರಾಯಿ ಬೆಟ್ಟಿಗೆ ಮೂಳು ರಡ್ಡು ಕುರಿಲ ದುಡ್ಡು ಇಜ್ಜಿಂದ ಬಿಮ್ಮಗ ಸೂತಾಗನೆಟ್ಟ ಬೀಡಿ ಒಯ್ಪು ಚೂರು ದುಡ್ಡಾಯಿ ಪೆಟ್ಟಿಗೆ ಸಿಗರೇಟ್ ಈಡೆಗೆ ಬರ್. ಅದಕ್ಕೋಸ್ಕರ ದೇವರೆಗೊಂಜಿ ಕ್ಷಣ ಒಂಜಿ ಕ್ಷಣ ಪೂರಾ ಈ ಕೋರ್ನ ದೇವರೇ ಐಕ್ ಬಂಗಾರಕ್ಕೆ ಪವನಿಗೆ ತುಂಡಿ ಎಂಬೆರೆ 52,000 ರೂಪಾಯಿ ಬಂಗಾರಕ್ಕೆ ಪವನಿಗೆ ಇತ್ತಿನಲ್ಲ ಮೂಸು ತೂದು ಬಂಗಾರಕ್ಕೆ ಬಣಿಯರ ಅಪ್ಪಜಿ ದಯಪಂಡ ಐಕ್ ಕಮ್ಮೆನ ಕಮ್ಮೆನವಿನೇ ಇತ್ತದು ನಮ್ಮ ಮದ್ವೆದ ಮಂಟಪಡ ಕುಲ್ಯರ ಆತು ಬಂಗಾರಕ್ಕೆ ಕಮ್ಮೆನ ಇಜ್ಜಿ ಬೊಲ್ಪುಗು ಪುಟ್ಟದ ಬಯ್ಯಾಡ ಸೈಪುಣಂಚಿನ ಪೂಕಾಂಡಲ ಕಮ್ಮೆನುಂಡು 52,000 ಬಂಗಾರಕ್ಕೆ ಕಮ್ಮೆನ ಇಜ್ಜಿ. ನೆಕ್ಕು ವಾಸ ಬೆಟ್ಟು ಪೊಂಜನಕಲು ಚಪ್ಪಾಳೆಲ್ಲ ಪಡುಜಿ ದವಂಡ ಹಾಕ್ಲಿಕ್ಕೆ ಡೌಟ್ ಒಳಂಡ ಆಂಜನ ಹಾಕ್ಲಿಕ್ಕೆ ಏಂಡೇರ್ನ ತುಕ ಕಮ್ಮೆಣ ಅಜ್ಜಿ ಕೊರು ಏನ ಕಮ್ಮೆಣದ ಬತ್ತೊಂದು ಅರ್ಪೆ ಮಲ್ಲಿಗೆ ಮಲ್ಲಿಗೆ ಇಂಚಕ್ಕೆ ತೋಜ್ಪಾಯಿ ಬೆಟ್ಟಿಗೆ ನಿಕ್ಲಿ ಎಲ್ಲಿ ಅದಲ್ಲ ಮಂಡೆಗೆ ಹೋಗು ಅಣ್ಣ ಮಲ್ಲ ಮಲ್ಲನೇ ಮಂಡೆಗೆ ಹೋಗ್ಪುಣ ಈತ ಎಲ್ಲಿ ಅಲ್ಲಿ ಆತಂಡ ಅವಲ್ಲ ಮೊರಂಗೆ ಬೋಡು ಬೋಡು ಬಂಗಾರ ಬೋಡು ಬಂಗಾರ ಮಲ್ಪಾನಕ ಪ್ರತಿ ಊರಿಲ್ಲ ಪಣ್ಪುಣೆ ಆಪತ್ಕಾಲವು ಬಂಗಾರ ಏಪ ಬೋಡು ಆಪತ್ಕಾಲ ಪಂಡ ಕಂಡನೆ ಹುಷಾರಿಜ್ಜಿಂದ ಐನು ಸೊಸೈಟಿ ದೀದು ಆ ಕಾಸು ಡಿಸ್ಚಾರ್ಜ್ ಮಲ್ತದು ಇಲ್ಲಡೆ ಬತ್ತದಾರ ಜೆತ್ತದಿಪ್ಪುಣಗ ಪ್ರತಿ ಸರ್ತಿದ ಮಾತ್ರೆ ಕೊರ್ನಾಗಲ್ಲ ಬಂಗಾರ ಪೂರ ಬ್ಯಾಂಕ್ ಬಂಗಾರ ಪೂರ ಬ್ಯಾಂಕ್ ಜನ್ಮಗೂ ಸರಾಪುಜ ಜೋರ್ ಜೋರೆ ಬೊಕ ಕೆಬಿತ್ತೆಂದೀದು ಪಿರ ಡಿಸ್ಚಾರ್ಜ್ ಮಲ್ತದು ಕೆಬಿಟ್ಟು ತುಳಸಿದ ಕಡ್ಡಿ ಮಾತ್ರೆ ಬಂಗಾರ ಪೂರ ಬ್ಯಾಂಕ್ ಇಂದು ಆಪತ್ಕಾಲದ ಬಂಗಾರತ್ತು ಇಂದು ಪೋಕಾಲದ ಬಂಗಾರ ಕಂಡನ್ ಲಜ್ಜಿ ಬಂಗಾರ ಆರು ಪೂರ್ತಿ ಹುಷಾರಾಯಿನೆಟ್ಟ ಕಾಪು ಪೂರ್ತಿ ಹುಷಾರ ಅದು ಆಜಿ ತಿಂಗಳ ಕೇನುಡು ಬಂಗಾರು ಹುಷಾರ ಆತರ ಬಂಗಾರು ಬಗದಾನೆ ಆ ಗಡ್ಡ ದೆಪ್ಪ ಅಂದನೆ ಬಂಗಾರು ಹುಷಾರ ಆತರತ್ತ ಬಂಗಾರು ಈರೇ ಎನ್ನ ಬಂಗಾರು ಅಂಡ ಈರು ಮಲ್ಪಾಯಿನ ಬಂಗಾರು ಬ್ಯಾಂಕ್ಡುಂಡತ್ತೆ ಬಂಗಾರು ಪಂಡ ಅದಕ್ಕೋಸ್ಕರ ಆ ಮಾನವೀಯ ಸಂಬಂಧಲು ಎಡ್ಡೆಡಿ ಪಡಬಂದುಲೆ ಆ ಮಾಲಿಂಗೇಶ್ವರನ ಕೃಪೆ ಬಂಡ ಇಂಚಿನಂದು ಬಂಗಾರಕ್ಕೆ ಕಮ್ಮೆನ ಒತ್ತಲ ಕಮಲ್ತನೆ ಇರಂದು ಬಂಡ ಒಂಜಿ ಈತು ಪೊರ್ತು ಸಾಮಾನ್ಯ ಮಧ್ಯಂದಕ ಜನ ಉಂತುಜಿ ಈತು ಪೊರ್ತು ಕುಳ್ಳುನಂಚಿನ ಸಜ್ಜನ ಸಭೆ ನಿಕ್ಕಲ್ನಲ್ಲ ಒಂಜಿ ಆ ಸೌಂಡ್ ಸಿಸ್ಟಮ್ ದಾರಲ್ಲ ಬಂಗಾರಕ್ಕೆ ಕಮ್ಮೆನ ಒತ್ತಲ ಕಮಲ್ತಾರೆ ನಿಕ್ಕಲಿ ನಿತ್ತ ಕಾರ್ಯಕ್ರಮ ಐಕ ಮಾಲಿಂಗೇಶ್ವರನ ಒಂಜಿ ದಯದುಲೆ ಸುರುತ್ತ ಕಾರ್ಯಕ್ರಮ ದೇವರು ಏಪ ಓಡಿ ಲೆಪ್ಪೋಡು ಆರ್ನ ತೀರ್ಮಾನ ಸಂಯೋಗ ವಿಯೋಗ ಇದು ಸಂಸಾರ ಅಡ್ಲ ಸಮಾಜ ಅಡ್ಲ ಇತ್ತು ನಮಗೆ ಏತ ಸಮಯ ಏರು ಏರ್ನೊಟ್ಟಿಗೂ ಸಂಯೋಗ ಇಪ್ಪೋಡು ಏತ ಸಮಯ ವಿಯೋಗ ಅವು ಅವು ಇತ್ತು ನಾವು ಐಕ ಮಾತೃ ವಿಯೋಗ ಪಿತೃ ವಿಯೋಗ ಪುತ್ರ ವಿಯೋಗ ಅಂತ ಬರಬ ಅಂಚಾದು ಇನಿತ್ತ ಒಂಜಿ ಕಾಲುಡು ಆ ದೇವರಿಗೆ ಆರ್ನ ಒಂಜಿ ಚರಣ ಸನ್ನಿಧಿ ಎಂಕಲ್ನ ಒಂಜಿ ಕಾರ್ಯಕ್ರಮ ಮಲ್ತದು ಈತು ಜನ ಅನ್ಲ ಕುಳ್ಳುದಾರತ್ತ ಕುಲ್ಲಂದ ನಕಲಿಗೆ ಮನಸ್ಸಿಜ್ಜಿಂದ ಪಾಪ ಅಕಲ್ನ ಇಲ್ಲ ಅಲ್ದ ಬೇಲೆ ಕೃಷಿ ಇತ್ತಂಡ ಪೆತ್ತ ಇತ್ತಂಡ ಪೂರ ಇಪ್ಪುಡು ಆಂಡಲ ಈತು ಪೊರ್ತು ನಿಕಲು ಕುಲ್ಲುದು ಎಂಕಲ್ನ ಕಾರ್ಯಕ್ರಮದ ಉದ್ದೇಶ ಈತೇ ನನತ್ತ ಜೋಕುಲು ಸಾಧಿತ ಪೆರಬಲ್ಲಿ ಪುನಃ ಅದು ನಡುಪ್ರಾಯಡು ಸಯ್ಯರ ಬಲ್ಲಿ ಫೇಸ್ಬುಕ್ದ ಪಿರವಡಿ ಬಲಿತೊಂದು ಹೋದ ಅಪ್ಪೆ ಮಗ ದ್ರೋಹ ಮಲ್ಪೆರ ಬಲ್ಲಿ ಆಪುಣು ನಾಂಡ ಎಡ್ಡೆಡು ಬದುಕು ಕಟ್ಟೋ ನೋಡು ಒಂದು ಓಲ್ಲ ನಮ್ಮ ಸಿಲೆಬಸ್ ಈ ವಿಷಯಲು ಇಜ್ಜಿ. ಸಿಲೆಬಸ್ ಇಜ್ಜಾಂದ್ರೆ ಜೋಕುಲಿ ನೀ ಕಲ್ಪುಜ. ಪರೀಕ್ಷೆಗೆ ಬರ್ಪುಣಿನ ಮಾತ್ರ ಕಲ್ಪುಣೆ ತಂದೆ ಪರೀಕ್ಷೆಗೆ ಅವು ಬರ್ಪುಜಿ ಇಂದು ಪಂಡ ತುಲೆ ಅಂಚಿ ಮುಸುಡು ತಿರ್ಗ ತೂಪುಜಿ. ಅಂಡ ಜೀವನದ ಪರೀಕ್ಷೆಗೆ ಇಂದು ಪೂರ ಬೋಡ. ಆ ಜೀವನದ ಪರೀಕ್ಷೆನ ಎದುರಿಸಾಯರಗೋಸ್ಕರ ನಮ್ಮ ಸಾಹಿತ್ಯ ಸಂಭ್ರಮದ ಮೂಲಕ 4 ಜನಕ್ಕೆ ಎಣ್ಣೆ ಎಣ್ಣೆನೆ ಬಂಟೆ ಏನನ್ನು ಮಾರ್ಕ ತೂದು ನಿಕ್ಕಲ್ ಎತ್ತನೆ ಎತ್ತು. 10ನೇ ಕ್ಲಾಸ್ ಪ್ರಿಪರೇಟರಿ ಗಣಿತ ಪರೀಕ್ಷೆ ಎಂಕ್ 108 4. ಆ ಮಾಸ್ಟರ್ ಇನಿಕ್ಲ ನೆಂಪು ದೀಪೆ ಅರೆ ಗಾಣಿಯೇ ಗೊತ್ತಿತ್ತು ನಿಮ್ಮೆ 4 ಜನ 11 ಕಾರ್ಯಕ್ರಮ ಅಂಚ ನಾಲಿಯ ನಾಟಕ ವಿನಿತ್ತದು ನಮ್ಮ ಮುಪ್ಪ ಕೊಡ್ತೀವಿ ದಯವಿಟ್ಟು 30 ಜನ ಕೊಡ ಈ ಕಾರ್ಯಕ್ರಮಕ್ಕೆ ನಾಲಿಯ ಒಂದು 4 ಕೊಡ್ತೀವಿ. ಅಂಚ ಅದು ಮಾರ್ಕ್ ಮುಖ್ಯ ಅತ್ತು ರಿಮಾರ್ಕ್ ಬರೋದ್ ಲೆಕ್ಕ ನಮ್ಮ ಜೀವನದ ಪುಣ ನನತ ಜೋಕ್ಲೆ ಕಲ್ಪಾವಡಾತನ ಬಂದುಲೆ. ಐಕೋಸ್ಕರ ಈ ಒಂಜಿ ಪುಣ್ಯ ಮಣ್ಣಡು ಈ ಪ್ರಥಮ ಸಭಾಭವನಡು ನನ್ನ ಮೂಲು ಆಪುಣ ಪ್ರತಿ ಕಾರ್ಯಕ್ರಮ ಅಲ್ಲ ಭಾರತೀಯ ಸಂಸ್ಕೃತಿದ ಆಧಾರದ ಆವಾಡು ನಮ್ಮ ತುಳುನಾಡದ ಮಣ್ಣದ ಕಲೆನ ತೆರಿಪಾವಣಂಚಿನ ಕಾರ್ಯಕ್ರಮಗಳು ಈ ವೇದಿಕೆ ಆವಾಡು. ಐಕ್ಯ ಬೋರ್ಡ್ ವ್ಯವಸ್ಥೆನ ಸಂಘಟಕರ ಮೂಲ ಆಯೋಜನೆ ಮಲ್ಪುಣಗನೆ ಪ್ರಥಮವಾದಿ ಐಕ್ ನೋಟಿಸೇ ಪಾಡ್ದು ಇಂಥ ಕಾರ್ಯಕ್ರಮಗಳಿಗೆ ಮಾತ್ರ ಇಲ್ಲಿ ಅವಕಾಶ ಮಂಡ ದಯಪಂಡ ಒಂದು ಸನ್ನಿಧಿ ದೇವರನ್ನ ಕೈತಲ್ ಆಪುಣಂಚಿನ ಕಾರ್ಯಕ್ರಮಗೂ ಅಲ್ಪಾಡ್ದೇ ಆರ ಕಲಾವಿದರಿಗೆ ಆಶೀರ್ವಾದ ಕೊರೊಂದಿಪ್ಪು. ಅಂಚಾದು ಅಂಚಿತನ ಕಾರ್ಯಕ್ರಮಗಳು ನಡತದು ಇಡೀ ಬೆಟ್ಟಂಪಾಡಿ ಊರಿಗೂ ಒಂಜಿ ಸಾಂಸ್ಕೃತಿಕ ಕೇಂದ್ರವಾದ ಈ ಸಭಾಭವನ ಮೂಡುದು ಬರಡು ಪಣ್ಪುಣಂಚಿನ ಆಶಯ ದೊಟ್ಟುಗು ಈ ಕಾರ್ಯಕ್ರಮ ಮಲ್ಪರೆ ಅವಕಾಶ ಮಲ್ತ ಮಾತ ದೇವಸ್ಥಾನದ ಆಡಳಿತ ವರ್ಗದ ಕ್ಲೆಗ್ಲ ಲೆತ್ತನ ಕ್ಲೆಗ್ಲ ಮಾತೆರೆಗ್ಲ ವಿಶೇಷವಾದ ಸೌಂಡ್ ಸಿಸ್ಟಮ್ ದಾರೆಗ್ಲ ಕೃತಜ್ಞತೆ ಸಲ್ಲಿಸ ಒಂದು ಈತು ಪೊರ್ತು ನಿಕ್ಲು ಕುಲ್ಲುದು ಸಾಕಾರ ಕೊರ್ನ ನಿಕ್ಲೆಗ್ಲ. ವಿಠಲ್ ನಾಯಕರನ್ನು ಮರಪುಲೆ ಮರಪುಲೆ ವಂಡ ಓಂ ಶಾಂತಿ ಇಂದು ಪಾಡು ಅದು ದಯ ದಯ ಬಂಡೆ ವಂಡ ಕರಿನ 22ನೇ ಇಸ್ವಿ ಮೇ 18 ಮೊಗೆ ಆನ ವಾಟ್ಸಾಪ್ ಸೈತಿತ್ತು. ವಾಟ್ಸಾಪ್ ಬತ್ತನೇನು ಪೂರ ನಂಬೇರವಲ್ಲಿ ಅನ್ಕೊಳಕ್ಕೆ ಬಂದ್ಕುಲೆ. ಕರಿನ ಮೇ 18ನೇ ತಾರೀಕು ವಿಠಲ್ ದಾಸ್ ಬಣ್ಪುಣಾರು ಕೊರೋನಾಡು ತೀರ್ದಿತ್ತೇರು ವಿಠಲ್ ನಾಯಕ್ ಇನ್ನಿಲ್ಲ. ಓಂ ಶಾಂತಿ. ಐಡ್ದಲಾ ಗಮ್ಮತ್ತು ಎಂಕೆ ಫೋನ್ ಈರು ಪೋಯಾರಿಗೆ ಅತ್ತ ಅಗಲಿಗೆರೆ ಪುಣತ್ತ ನಾಳೈದು ಅಡಿಟ್ಟು ಸಿಮ್ ದೀತೇರಿ ಐಕ್ಕು ವ್ಯಾಲಿಡಿಟಿ ಉಂಡತ್ತ ಐತ ರೀಚಾರ್ಜ್ ಉಂಡತ್ತ ಯಾನ್ ಸೈತನ್ಲ ಅಂಚ ದೆಪ್ಪೆರ್ಲ ಯಾರು ಫೋನು ವಾಟ್ಸಾಪ್ ಬತ್ತ నేను ಪೂರ ನಂಬೊಡ್ಚಿ ಐಕ್ವಣ್ಣೆ ವಿಠಲ್ ನಾಯಕ್ ಮರತು ಬಿಡ್ಲೆ ಪಂಡ ಅಂಚತ್ತು ಪಣ್ಣ ವಿಷಯ ಅಂದ ಅತ್ತ ಒಂಚೂರು ವಿಮರ್ಶೆ ಮಲ್ಪುಲೆ ಅಂದಂದಾಂಡ ಎಪ್ಲೈ ಮಲ್ಪುಲೆ ಪೊಕ್ಕಡೆ ನಮ್ಮ ಸಮಾಜ ಸರಿ ಇಜ್ಜಿಂದ ಮಲ್ತಂಡ ಆಪುಜಿ ನಮ್ಮ ಓಡೆ ಮುಟ್ಟ ಮೈಪು ಸೂಡಿದ ಕಡ್ಡಿ ಆಪಣ ಆಡೆ ಮುಟ್ಟ ನಮ್ಮನ್ನು ಪುಲಿಪುವೇರು ನಮ್ಮ ಏಪ ಮೈಪು ಸೂಡಿ ಆಪಣ ಆಣಿ ಕಜ ಉಂದೆತ್ತದಕ್ಕೆರ ಬಜಿ ಕಡ್ಡಿ ಮಾತ್ರ ನಮ್ಮ ಇತ್ತಿನ ದಂಡ ದಾಯ್ತಾನಂತಾರಲ್ಲ ಮೈಪು ಸೂಡಿ ಆಪುನ ಕಲ್ಪುಗ ಆತನಕ ಕಜಾವು ದೆಪ್ಪೆರ ಅಕ್ಕ ಅವಕಾಶ ಆಪು. ಐಕ್ಕೋಸ್ಕರ ಈತ ಅವಕಾಶ ಕೊರ್ನಂಚಿನ ಪ್ರತಿಯೊರಿಯಕಲ ಕೃತಜ್ಞತೆ ಸಲ್ಲಿಸ ಉಂಡು ಎಂಚಿನ ಅಣ್ಣ ಎಂಕೆಂಚಿನ ಸಾಲ್ವಾಡ್ರ ಉಂಡ ಆತ ಆರು ಪಂಡಿತ್ತೇರು ಲಾಸ್ಟ್ ಗಾನಗ ಜನ ಉಂತುಜೇರು ಸರ್ ಅಂಚೆ ಇರಿಗೆ ಸುರುಕಿ ಪುರ ದಾಲಜಿ ಎಂಕ್ ಉತ್ತನ ಈತ ಜನ ಯಾವ ಈ ಮಾಲಿಂಗೇಶ್ವರನ ಸನ್ನಿಧಿ ನಿಖಿಲ್ ಓಲಿ ಎಂಚಿನ ಕೊರ್ಂಡಲ ಒಂದು ಪವಿತ್ರದ ಮಣ್ಣೆ. ಐಕ್ಕೋಸ್ಕರ ಅಣ್ಣ ಎಂಚಿನ ಪುರ ಕೊರಿಯರ್ ಆರೊಂಜಿ ಕೊರ್ದಾಯನೇಟ ಕುಲ್ಲುಲೆ ದಯಮಲ್ತು ದಯಪಂಡ ಅರೆ ಕೊಂಚ ಆತಂಕ ಉಂಡು ಕೊರ್ನಗ ಜನ ಉಂತು ಜೇರಂದು ಈತು ಪೊರ್ತು ಕುಲ್ಲುದಾರಿಗೆ ನಿಖಿ ಎಂಕೊಂಜ ಆ ಸಾಲ್ ಅಂದುಲ ಓಶ ಎಂಕೆ ಆದಿಪ್ಪುಂದು ಎನ್ನ ಮನಸ್ಸು ಅತ್ತಂದಾಂಡ ಬುಡ್ಲೆ. ಎಲ್ಲ ತಂಡದ ಕಲಾವಿದರಾದ ತೇಜೇಶ್ ಕಲ್ಲುಗುಂಡಿ, ಶಿವಗಿರಿ ಕಲ್ಲಡ್ಕ, ಮುರಳಿ ವಿಟ್ಲ ಎಂಗಲ ಒಂಜಿ ಎಲ್ಲಿಯ ತಂಡ ಬಂದುಲೆ ಮಾತೆರೆಗಳ ಮಾಲಿಂಗೇಶ್ವರ ದೇವರು ಸುಖ ಶಾಂತಿ ನೆಮ್ಮದಿ ಕೊರಡು ಪಣಪುಣ ಪ್ರಾರ್ಥನೆ ದೊಟ್ಟುಗು ಕಾರ್ಯಕ್ರಮದ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ ಸರ್ವೇರೆಗಳ ಸೊಲ್ಲೆ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.